ಈ ಲೈಫ್ ಪಾರ್ಟ್ನರ್ ಸೆಲೆಕ್ಷನ್ ಇದು ಸೋತದರಗೇನು ಏನು ಸೋತಿದೆ ನಾನು ಕಂಪ್ಲೀಟ್ ಸೋತಿದೆ ಆಯೇ ತಮಿಳು ನಮ್ಮ ಸ್ವಂತ ಇಲ್ಲ ಮಾರ್ಕ್ ಈಗ ಮದುವೆ ಮಾಡ್ಕೊತೀನಿ ಪ್ರೆಗ್ನೆನ್ಸಿ ಆಯ್ತು ಟೈಮ್ ಇಲ್ಲ ಆಯೇ 2 ಲಕ್ಷದ ದುಡ್ಡು ಇಂಚಿನ ಒಂದು ಸಿಚುವೇಶನ್ ಇದೆಲ್ಲ ತೂದಿಪ್ಪೆ ಫ್ಯಾಮಿಲಿ ಒಂದು ಸೊಸೈಟಿ ಅಂತ ಮಾಡ್ತಾರೆ ಯಾನ್ ಬಂದ್ಬಿನಿ someone deserves better ಬರ್ಬೇಕು ನಮ್ಮ ಬೇಂದನ ನಮ್ಮ ಸೊ ಅಂಚು ಪುನಃ ನಮ್ಮ ಬೇತೆ ಅಂದ್ರೆ ವರಿ ಮಾಡ್ತಾ ನೋಡು ಬೇತೆ ಕೊರೆತೊಂದೆ ಉಪ್ಪೆ ಬರಿಟೆ ಉಪ್ಪೆ ಅವದನ್ನ ಮಾತ್ರ ಸಾಧ್ಯ ಹೆಚ್ಚು ನಮ್ಮ ಜೀವನ ಒಂದಿನ ಬೆಳಕು ಬರ್ತದೆ ಬರ್ತದೆ ನಮಸ್ಕಾರ ಮಾತರಿಗಳ ಹೊಸ ವರ್ಷದ ಹೊಸತನದ ಹೊಸ ಬೇಕಿಗಟ್ಟು ಬೈದ ಒಂದು ಸಾಲಕೆರೆ ಕಲ ಇನಿತ ಎಗೆಗೆ ಸಾಲಕೆರಾದು ತುಳು ರಂಗಭೂಮಿಡು ಅಂಚನೆ ಚಲನಚಿತ್ರೋಡ್ಡ ಹೊಗಲ್ತೆಲೆ ಪಡೆಯಿನ ಪೆರುಮೆದ ಕಲಾವಿದೆ ಶ್ರೀಮತಿ ಪಿಂಕಿ ರಾಣಿ ನಮ್ಮೊಟ್ಟಿಗೆ ಮೇಡಮ್ ವೆಲ್ಕಮ್ ಟು ಶೋ. ನಮಸ್ತೆ ಸರ್ ಹೊಸ ವರ್ಷದ ಶುಭಾಶಯಗಳು. ಥ್ಯಾಂಕ್ ಯು ಸೋ ಮಚ್. ಇನ್ನ ಜೀವನ ಒಂಜಾತ್ ಇನ್ನ ಡ್ರೀಮ್ಸ್ ಉಪ್ಪು ಆ ಡ್ರೀಮ್ಸ್ ಪೂರ ನೆರವೇರುದು ಇನ್ನ ಜೀವನ ಮಸ್ತ್ ಖುಷಿ ನೆಮ್ಮದಿ ಅಂಚನೆ ಐಶ್ವರ್ಯ ಆರೋಗ್ಯ ಕುರಿತು ದೇವನ ಕಾಪಾಡ ವಿಶ್ವಾಸ ಒಂಜಾತ್ ಪಾತ್ರಗತ ಮಲ್ಕೊಡು ತುಂಬು ವಿಶ್ ಯು ಹ್ಯಾಪಿ ಬರ್ಡೇ. ಥ್ಯಾಂಕ್ ಯು ಸೋ ಮಚ್. ಆಕ್ಚುಲಿ ನಾನು ಫಸ್ಟ್ ವಿಶ್ ಮಾಡ್ಬಿಟ್ಟಿದ್ವಿ ಶಾಕಿದೆ ಮಾಡ್ತಾರೆ ಎಡ್ಡ ದಿನ ತಾನೇ ನಮ್ಮ ಶೂಟ್ ಮಾಡಿದ. ಸೊ ನಮ್ಮ ಓವೆ ಒಂಜಿ ಕಂಟೆಂಟ್ ಅಥವಾ ಓವೆ ಒಂಜಿ ಗೆಸ್ಟ್ ಲೆಪ್ಪು ನಂಗೆ ಸೊ ಇಂಕೊಂಚ ಅಭ್ಯಾಸ ಉಂಟು ಅಕಲ್ನ ಚೈಲ್ಡ್ಹುಡ್ ದ ಬಗ್ಗೆ ಒಂಚೂರು ನೆನಪು ಮಾಡ್ಕೊಂಡು ನಂಚಿನ ಒಂಜಿ ಅಭ್ಯಾಸ ದಾಯಪಂಡ ಎಂಕಲ್ ತೂತಿನ ಚೈಲ್ಡ್ಹುಡ್ ಇಲ್ಲ ಈ ತೂತಿನ ಚೈಲ್ಡ್ಹುಡ್ ಮಸ್ತ್ ವ್ಯತ್ಯಾಸ ಉಂಟು. ಸೊ ಐಕ್ಬೋರ್ಡ್ ಅದಕ್ಕೆ ಏನೊಂದಿಲ್ಲ. ಸೊ ಮಸ್ತ್ ಕ್ಯೂರಿಯಾಸಿಟಿ ಇರುತ್ತೆ ಮೇಡಮ್ ನಿಮ್ಮ ಚೈಲ್ಡ್ಹುಡ್ ದ ಶುರು ಅಂತ ಎಕ್ಸ್ಪ್ಲೇನ್ ಮಾಡಿ. ಚೈಲ್ಡ್ಹುಡ್ ಏನಿಲ್ಲ ಮಸ್ತ್ ಪಾಪ ಬಾಲೆ ಮಸ್ತ್ ಇನ್ನೋಸೆಂಟ್ ಬಾಲೆ ಅಂಚನೆ ಶಾಲೆಡ್ಲ ಅಂಚನೆ ಟೀಚರ್ಸ್ ನಗ ಮಸ್ತ್ ಒಂಥರ ಎಂಚಿನ ಬಂದ್ಪೆ ಪೆಟ್ ಅಂತ ಬಂದ್ಬರದ ಟೀಚರ್ಸ್ ಪೆಟ್ ಅಂಚ ಮಸ್ತ್ ಪ್ಯಾಂಪರ್ ಮಾಡ್ಕೊಂಡು ಸೊ ಅಂಚ ಬೊಕ ಲೀಡರ್ಶಿಪ್ ಎಲ್ಲ ಮಸ್ತ್ ಉಂಟೆ ಬಟ್ ಆದ್ರೆ ಉಲಾಗಿದ್ದು ಪೋಕರ್ಲ ಐತೆ ಬಟ್ ಅವಿಂದು ಜಾಬ್ ಚೆಂಡು ಹೋಗಲ್ಲ ಅವಂಚೆ ತಿನ್ಮಂಡ ಆಲ್ಮೋಸ್ಟ್ ಇಂಕ್ ಇನ್ನ ಇಲ್ಲಿಯ ಬಾಲ್ಯ ಜೀವನದಲ್ಲಿ ಇಡೆ ಮುಟ್ಟಲ್ಲ ಇಂಕ ಫ್ರೆಂಡ್ಸ್ ಹೈಯೆಸ್ಟ್ ರೂಪನ್ ಬಾಯ್ಸ್ ಅದಾದಂಗೆ ಗೊತ್ತಿಜ್ಜಿ ಇಂಕ ಫ್ರೆಂಡ್ಸ್ ಆಪುಲ ಜಾಸ್ತಿ ಆಪುಲೆ ಸೊ ಆ ಮೂಡುಡೆ ಯಾನ್ ಅಂಜುಕುಲ್ ಒಟ್ಟು ವಿತ್ತಿನ ಹಿಡ್ದಾದ್ರ ಅಂಜುಕುಲ್ ಒಂದು ಬುದ್ಧಿ ಉಂಟು ಈಗ ಗೊತ್ತಪ್ಪು ಟೀಚರ್ ನಗ್ಲಾದ್ರು ಮಸ್ತ್ ಸಮಾಧಾನಗಳು ಮಸ್ತ್ ಎಡ್ಡೆಡ್ದು ಹೋಜಾರ ಅವರೇ ಪೋ ಟೀಚರ್ ಅಂಜಿ ಪೋಯ್ಲಕ್ಕಂದ ಸೊ ಅವೇಗ ಏನಾಗ್ಲಿ ಒಟ್ಟಿಗೆ ಇತ್ತಿನ ಹಿಡ್ದಾದ್ರ ದಪ್ಪಣ ಯಾನ್ ಲಾಸ್ಟ್ ಬೆಂಚ್ ಸ್ಟೂಡೆಂಟ್ ಎಲ್ಲ ಹೈಟ್ ಜಾಸ್ತಿ ವೆಯ್ಟ್ ಆಲ್ಮೋಸ್ಟ್ ತುಂಬಾನೇ ಜಾಸ್ತಿ ಬಂದಿವೆ ಸೊ ಅಂಜೊಟ್ಟಿಗೆ ಇತ್ತಿನ ಹಿಡ್ದು ಬೊಕ ಸ್ಕೂಲ್ ಟು ಬೆಸ್ಟ್ ಇದೇ ನಮ್ಮ ಪಂಪ ಕೆಲವೇನೆ ನಮ್ಮ ಇದು ನಮ್ಮ ಕೆಲವು ಸ್ಟೂಡೆಂಟ್ಸ್ ಓಲಾಂಡ ಸ್ಕೂಲ್ ತಿಕ್ಕುವ ಓಲಾಂಡ ಒಂಜಿ ಜಾಗ ತಿಕ್ಕುವ ತಿಕ್ಕದಾಗ ಪಂಪ ಯಾನ್ ಒಂದು ಶಾಲೆ ಕಲ್ತಿ ನೀರೇನ ಬ್ಯಾಚ್ ಇರ್ತಾರೆ ಯಾನ್ ಪಿಂಕಿನ ಬ್ಯಾಚ್ ಇರುತ್ತೆ ಪಂಡೆ ಸೊ ಅಂಚ ಒಂಜಿ ಫ್ಯಾಮಿಲಿ ಇತ್ತಲ್ಲ ಆಲ್ಮೋಸ್ಟ್ ಪ್ರೈಮರಿ ಅವಾರ್ಡ್ ಹೈಸ್ಕೂಲ್ ಅವಾರ್ಡ್ ಕಾಲೇಜ್ ಅವಾರ್ಡ್ ಪ್ರತಿಯೊಂದು ಫ್ರೆಂಡ್ಸ್ ಪುನಃ ಪಿಂಕ್ ಇದೆ ಪಂಡ ಪ್ರತಿಯೊಂದು ವಿಷಯ ಇಲ್ಲ ಸ್ಪೋರ್ಟ್ಸ್ ಅವಾರ್ಡ್ ಕಲ್ಚರಲ್ ಆಕ್ಟಿವಿಟೀಸ್ ಅವಾರ್ಡ್ ಇಂಚಿನ ಪೋಖರಿ ಬುದ್ಧಿಡ ಅವಾರ್ಡ್ ಅದನ್ನ ಲೀಡರ್ಶಿಪ್ ಅವಾರ್ಡ್ ಅದನ್ನ ಹೋಯ್ತಲ್ಲ ಪಿಂಕಿ ಬಣ್ಣ ಒಂಜಿ ದೊಡ್ಡ ಒಂಥರ ಫೇಮ್ ದುಂಬುಡ್ದೆ ಸ್ಕೂಲ್ ಹೊಡ್ದೆ ಬರ್ತೀನಿ ಒಂದಿಟ್ಟು ರಂಗಭೂಮಿ ಒಂದಿಟ್ಟು ದುಂದಾತು ದುಂಬುಡ್ದಿಂದೇನೆ ಪಿಂಕಿ ಬಣ್ಣ ಒಂದಿ ಈ ರೀತಿ ಸ್ಕೂಲ್ ಬಂದ ಕಾಲೇಜ್ ಬೆಸ್ಟ್ ಫ್ರೆಂಡ್ ಅದು ಏರಿತ್ತು. ಸೊ ಕಾಲೇಜ್ ಆಕ್ಚುಲಿ ದಾದ ಪಂಡ ಯಾನಪೆ PU ಮಲ್ದೆ PU ಆಕ್ಚುಲಿ ಅನ್ನ 9th ಪಾಸ್ 10th ಅನ್ನಗನೆ ಯಾನ್ ರಂಗಭೂಮಿ ಬತ್ತನೆ ಹೇಳ್ದಾದ್ರ PU ಮಲ್ಪರ್ ಲ್ಯಾಂಗ್ವೇಜ್ ಮಂಗ ಒಂದಿದ್ದು ನಡೆದು ಪೂರ ಮಂದಿ ಕರೆಸ್ಪಾಂಡೆನ್ಸ್ ಸೊ ಅಂಚಡ್ದಾತ್ರ ಇಂಕ್ ನಾರ್ಮಲ್ ಕಾಲೇಜ್ ಡೇಸ್ ದಾದೊಂದು ಸ್ವೀಟ್ ಮೆಮೊರೀಸ್ ಅಂಚಿನ ಪೂರ ದಾರಜಿ ದೇಪಣ ರಾತ್ರಿ ಡ್ರಮ್ ಹೋಗಿತ್ತೆ ಬರೋದಿತ್ತೆ ಜೊತೆಗಿತ್ತೆ ದೇಪಣ ಕಾಲೇಜ್ ಲೈಫ್ ಬಿಡಿ ಎಲ್ಲ ಎಂಜಾಯ್ ಮಾಡ್ತಿತ್ತನ ಏನ ರಂಗಭೂಮಿ ಎಂಜಾಯ್ ಮಾಡಿ ಫಾರ್ ಎಕ್ಸಾಂಪಲ್ ಇದೆ ಕಂಟ್ರೋಲ್ ಇದೆ ಪ್ರೈಮರಿ ಸ್ಕೂಲ್ ಇತ್ತು ಸೊ ಅವೊಂಜಿ ಮಸ್ತ್ ಏತೆ ಒಂಜಿ ಹೈ ಲೆವೆಲ್ ಹೋದೆ ಅವೊಂಜಿ ಮೆಮೊರಿ ಆಗಿತ್ತು ಆ ಟೈಮ್ ಒಂಜಿ ನೆನಪು ಮಾಡ್ತಿತ್ತು ನನಗೆ. ಸೊ ಎಂಚೆತ್ತು ಒಂಜಿ
ಆ ಟೈಮ್ದು ಗೊಬ್ಬು ಆ ಟೈಮ್ದು ಒಂಜಾತ್ ಇದೆప్పుడు ನಾವು ಏರಿಲ್ಲ ಮದ ಬರಬ್ಜಿ ಇವನ್ ನಮ್ಮ ವಾ ಫ್ರೆಂಡ್ಸ್ ನಕ್ಲೆ ಮದದಿಲ್ಲ ಪ್ರೈಮರಿ ಫ್ರೆಂಡ್ಸ್ ಇಟ್ಸ್ ಲೈಕ್ ಒಂದು ಬೇರೆನೆ ಒಂದು ಪ್ಲೇಸ್ ಉಂಡಟ್ಲೆ ಫ್ಯಾಕ್ಟರ್ ಅವು ಇತ್ತೆಲ್ಲ ಇಂಕುಲ್ ಮಾತೆಲ್ಲ ಕಾಂಟ್ಯಾಕ್ಟ್ ಉಡುಪ ಲೇಡೀಸ್ ಅದು ಪಡು ಮೇಲ್ಸ್ ಅದು ಪಡು ಮಾತೆಲ್ಲ ಬಟ್ ಇಂಗ್ಲಿಗೆ ಅವದಾದ ಪಂಡ ಅವಿನ ಇಂಕುಲು ಕೂಡ ಅವರ ಇಂಚನೆ ಪಾತಿರ್ನ ಇಂಕುಲ್ ಪಾತಿರ್ವ ಬಟ್ ಆ ಲೈಫ್ ಕೂಡ ಬರ್ಪುಜಿ ಬಂದು ಇದು ಇಂಕುಲ್ 30+ ಇಲ್ಲ ಸೊ ಇಂಕುಲ್ 20 years ಬ್ಯಾಕ್ ಹೋಂಡ ಲೈಕ್ ನಿಂಗಲು ಪನ್ಪಿನವಳು ಇಂಕುಲ್ ಕೆಲವೊಂದು ಎಲ್ಲೆಲ್ಲೆ ವಿಷಯಗಳು ಮಕ್ಕರ್ ಮಲ್ದಿನವಳು ಕೆಲ ಎಲ್ಲೆಲ್ಲೆ ವಿಷಯಗಳು ಲಡಾಯಿ ಮಲ್ದಿನವಳು ಸಿಲ್ಲಿ ಮ್ಯಾಟರ್ಸ್ ಎಂಗ್ಲಿಗೆ ಇತ್ತಿನಾಗ ಮಸ್ತ್ ಒಂಥರ ಅವು ಜೀವನ ಉಂಟದೆ ಬಟ್ ಇಂಗು 90s ಕಿಡ್ಸ್ ಆಬ್ವಿಯಸ್ಲಿ ಇಂಗ್ಲು 90s ಕಿಡ್ಸ್ ಹೇಗೆ ಮೊಬೈಲ್ ಅವು ಜಮಾನ ದಾಲತ್ ಡಿಕ್ಷನರಿ ದ ಜಮಾನ ಅಂಡ್ ದೆನ್ ಇಂಗುಲು ಪಂಡ ಓವಿತ್ತಿನ ನಂಗಲ ಕ್ಯಾಲ್ಕುಲೇಟರ್ ಲಜ್ಜಿ ನಮಕ್ ಹೋಗೋದಂದ್ರೆ ಗುಣಿಸುನ ಪಂಡಲವೇ 22 ಗುಣಿಸು 22 2 4 2 4 ಐದು ಇಲ್ಲಿಂದ ಒಂದು ಮೇಲೆ ಒಂದು ಹಾಕು ಅಲ್ಲಿಂದ ಒಂದು 2 ಈಚೆ ಹಾಕು ನಮ್ಮ ಸಮಾನ ಇದ್ದೀನಿ ಸೊ ಅವಿನ ಪೂರ ಏನಾಗ ಇತ್ತೆ ಎಂಕುಲ್ನ ಜೋಕುನ ಬಗ್ಗೆ ಎಂಕುಲ್ ಪಾಡ್ತಿರುವ ಕೆಲವರು ಅವಾಗ ಎಂಕುಲ್ ಒಂದು ವರ್ಷ ನಮ್ಮ ಪೂರ ಇಂಚಿತ್ತಿದ ನಮ್ಮ ಮಮ್ಮಿ ಡ್ಯಾಡಿ ನಕುಲ್ ಪನೊಂದಿದ್ದೇರಿ ಎಂಕುಲು ಚಿನ್ನದ ಬಲ್ಪುಳು ಓದೊಂದಿದ್ದ ದಪ್ಪ ಎಂಕುಲ ಪನೊಂದಿತ್ತಾವು ಇಂಚಿನ ಮರಣಿಗ್ಲ ಟ್ಯೂಬ್ ಲೈಟ್ ದಬ್ಬಿರ ಅದು ಪನ್ನಲ್ ಪನ್ಪೇರಿ ಎಂಕುಲು ಸ್ಟ್ರೀಟ್ ಲೈಟ್ ದಾಡಿ ಕುಂತುದು ಓದೊಂದಿತ್ತ ಅಂಚ ಓದೋದಿತ್ತ ಇಂಚು ಅಪ್ಪ ಪೂರ ಎಂಕುಲು ಮಕ್ಕಳು ಮಲ್ಕೊಂದಿತ್ತ ಸೊ ಇದು 30+ ಬಂದಾಗ ಎಂಕುಲ ಜೋಕಿ ಸೇಮ್ ಪನೊಂದಿದ್ದ ಎಂಕುಲು ಏತದೋರು ಇತ್ತೆ ಪೂರ ಜಸ್ಟ್ ಒಂದು ಬಸ್ ಬರ್ತಲ್ಲ ರಜೆ ಕೊಟ್ಟೆ ಆಲ್ಮೋಸ್ಟ್ ಉಳ್ಳು ರಜೆ ಸೊ ಯಾಕೆಲ್ಲ ಮಗಳೆಲ್ಲ ಬಂದ್ವಿ ಅವರ ಎಂಕುಲ್ ಗೊತ್ತಿಲ್ಲ ಏತು ಬೊಲ್ಲಡ್ ಪೂರ ಬೋದಿತ್ತ ಅವು ಪನ್ನಗೊಂಡ ಹೊರತೆಗಿಂಗೆ ಅವು ಎಂಕ್ಲೆ ಏ ಜಾಂಡ ಮಂದಿ ಮನಸ್ಸು ಮಾಡ್ಕೊಂಡು ಮಗುಂಜಿ ಓ ದೇವರೇ ಎಂಕುಲ ಮಮ್ಮಿ ಡ್ಯಾಡಿ ಲಗರೆ ಪಂದ್ರ ಶುರು ಮಾಡ್ತಾರೆ ಅದೆಲ್ಲ ಹೋಗ್ಬಿಡು ಅವಾಗ ಅಕ್ಕಲ್ ನಂಕ ಬಂತು ನಮ್ಮ ಅದಾಗ ಕೇರ್ ಮಾಡ್ತು ನಿಜ ನೈಲ್ ಬೋನ್ ಇತ್ತೆ ಬಣ್ಣ ಎಂಕುಲು ನಿಜವಲ್ಲ ನಮ್ಮ ಬೊಲ್ಲದ ಟಾಂಡಿ ಸ್ಕೂಲ್ ಹೋತಾ ನಮ್ಮ 90 ಕಿಡ್ಸ್ ನಮ್ಮ ಹೋತಾ ಸೊ ಐನ ನಮ್ಮ ಜೋಗ್ಲಡ ಬಂದಾಗ ಇನ್ನ ಮಗೇನೆ ಕನ್ಪೆ ಎಂಚಿನ ಮಲ್ಲ ಬೊಲ್ಲಡ್ ಬೋಪುನಿ ಎಂಚಿನ ಒಬ್ಬರ ಸೀನರಿ ಟೀಸಿಗೆ ಬಂದ್ರ ಜೋಗ್ಲಿತೆ ಟೀಸಿ ಫೋನ್ ಮಾಡ್ತೆ ಸರ್ ರಜೆ ಬೇಕಂತೆ ಸರ್ ವಾಟ್ ಅಬೌಟ್ ದ ಲೀವ್ ಅಂಚನ್ ಕೇಳ್ಬೇರಗಳು ಸೊ ಎಂಕು ಮುರಣಿ ಏನ್ ಮಗಳ ಬಂದಾಗ ಎಂಕು ಫೋನ್ ಇತ್ತ ಬಂದಾಗ ಐ ಥಿಂಕ್ ಬ್ಯಾಕ್ ಕೇಳ್ವೈ ನಿಕ್ಕದೆ ಗಪ್ಪಗನಿಕ ಟೀಸಿ ನಿಗೆ ಫೋನ್ ಅಲ್ಪರಾತು ನನಗಿನ ಪ್ರಿನ್ಸಿಪಲ್ ನಿಗೆ ಕಾಲ್ ಎಂಗುಲು ಪ್ರಿನ್ಸಿಪಲ್ ದ ಪಾತೆರೆ ಪೋಡಿ ಒಂದಿತ್ತ ಆಬ್ವಿಯಸ್ಲಿ ನಮಗೆ ಪೋಡಿ ಒಂದಿತ್ತ ಮಾತೆಲ್ಲ ಎದುರು ಉಂಟಲ್ಲ ಡಿ ಪ್ರಿನ್ಸಿಪಲ್ ಬುಡ್ಲೆ ನಮಗೊಂದು ಸ್ಕೂಲ್ ಒಂಗಿ ಮಸ್ತ್ ಜೋರ್ದ ಟೀಚರ್ ಉಪ್ಪೇರು ಆ ಟೀಚರ್ ಎದುರು ಎಂಗುಲು ಇಂಚ ಪೋನಗಳ ಪೋಡಿ ಒಂದಿತ್ತ ಇತ್ತೆ ನಾವು ಪೋಡಿಕೊಂಡ ಅವೇ ಟೀಚರ್ಸ್ ನಗುಲು ಎಂಗುಲು ಇತ್ತೆ ದಿಕ್ಕಿನಿಂದ ಅದೆಲ್ಲ ನಮ್ಮ ಅವೇ ರೆಸ್ಪೆಕ್ಟ್ ಉಪ್ಪ ಬಟ್ ಏನ ಮಗೆ ಏನ ಮಗೇನ್ ಪನ್ಪಿನದು ಇತ್ತದ ಜೋಕುಲು ಪ್ರಿನ್ಸಿಪಲ್ ನಕುಲ ಎದುರು ಉಂಟು ಆತೆಡ್ ಬಾತೇವೆ ವಾಟ್ ಇಸ್ ಮೈ ಪ್ರಾಬ್ಲಮ್ ಜಸ್ಟ್ ಈ ಜಕುಲು ಪಣ್ಣಿನಾಡ ಜಸ್ಟ್ ಲೆಟ್ ಮೀ ನೋ ವಾಟ್ ಐ ಹ್ಯಾವ್ ಡನ್ ಇಂಚೆ ಕೇಳಿ ಇಂಚ ಕೈ ಕಟ್ಟೋದು ಎಂಗುಲು ಕೈ ಕಟ್ಟ ನಿಂಚ ಅಂತ ಇಂಚ ತರದಂತ ನಿಂತ ಸೊ ಅವೇ ಆ ಒಂಜಿ ಚೈಲ್ಡ್ಹುಡ್ ಒಂದೊಂದು ಚೈಲ್ಡ್ಹುಡ್ ತೂನಾಗ ನಮಗ್ ದಾದಾಪನ್ ಪಂಡ ಈ ಕರ್ಮ ರಿಟರ್ನ್ಸ್ ಮಾಡ್ಬೇಕದ ನಮ್ಮ ಮಮ್ಮಿ ಡ್ಯಾಡಿ ನಗರು ಪಂಡಾಗ ಮಕ್ಕಳು ಮಾಡ್ತೊಂದಿತ್ತಿನ ಇತ್ತೆ ನಮ್ಮ ಪಂಡಾಗ ನಮ್ಮ ಜೋಗಲ್ ಮಕ್ಕಳು ಮಾಡ್ತು ದಟ್ಸ್ ಇಟ್ ಇತ್ತೆ ಇದು ಪಂಡದಿತ್ತೆ ಜೋಗಲ್ನ ವಿಷಯ ಮಸ್ತ್ ಬರ್ತಿದೆ ಆಕ್ಟಿವಿಟೀಸ್ ವಿಷಯ ಸೊ ಇದು ಒಂಚಿ ಕಲ್ಚರಲ್ ಆಕ್ಟಿವಿಟೀಸ್ ಒಂಚಿ ಕಾಲೇಜ್ ಏನ್ ಚೈತದೆ ನಿಮ್ಮ ಸ್ಕೂಲ್ ಏನ್ ಆಕ್ಟಿವ್ ಆಗಿತ್ತು ಯಾನ್ ಪಂಡ ಏನು ಮಮ್ಮಿನ ಡ್ರೀಮ್ ಆಕ್ಚುಲಿ ನನ್ನ ಮಮ್ಮಿ ನಿಕ್ಲೆ ಗೊತ್ತುಪ್ಪು ನಮ್ಮ ಮಮ್ಮಿ ನಕ್ಲೆ ಪೂರ ಮಸ್ತ್ ಪೊಳ್ಳೆ ಪುಣ್ಣುಲ್ ಬಣ್ಣ ಇಂಚರಿ ಉಪ್ಪುನು ಈತೆ ಪಿದೈ ಪೋಡು ಬರೋಡು ಇಂಚಿನ ಪೂರ ಚೌಕಟ್ಟು ತಾಂಡೆ ಸೊ ನಮ್ಮ ಮಮ್ಮಿ ಮಲ್ಲ ಎಡ್ಡೆ ಡ್ಯಾನ್ಸರ್ ಮಮ್ಮಿ ಮಸ್ತ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಅಡೇ ಪೋದಿತ್ತೇರೆ ಬಟ್ ಆಕೆ ಒಂದು ಮೆಚುರಿಟಿ ಬಂದಾಗ ಅವೇ ಗೋರ್ಚಿ ಮಾಡ್ತಾರೆ ಇಲ್ಲದಕ್ಕೆಲ್ಲ ಅವಾಯ್ಡ್ ಮಾಡ್ತಾರೆ ಸೊ ಮಮ್ಮಿಗೆ ಡ್ರೀಮ್ ಇತ್ತೀನಿ ನನ್ನ ಮಗಲ್ ಪೊಣ್ಣು ಮಗಲ್ ಕೂಡ ಭಾರಿ ಮುಖ್ಯ ಮಗ ಆಕಿನ ಸೊ ಆ ಮಗಲೇನು ಯಾನ ಪೂರ ಆಕ್ಟಿವಿಟೀಸ್ ಎಲ್ಲ ಕೊರೋಡ್ ಬಂದಿನ ಮಮ್ಮಿ ನಡ್ರಿ ಸೊ ಮಮ್ಮಿ ದಾದ ಮಲ್ತಿರ್ಕೊಂಡ ಓಲು ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟೇಷನ್ ಬರ್ಕೊಂಡು ಏನ ಮಗಳು ಅಂತ ಎಂಟಕ್ಕೇನು ಜೇರ್ ಎಂಟೇನಿ ಉಂಟ ಮಮ್ಮಿಗೆ ಏನ್ ಜೇರ್ ಕುದರ್ಕೊಂಡು ಆರಾಧೆ ಹೋಗಿ ಪಂಡ ಡೈಲಿ ಏನ ಮಮ್ಮಿ ಪಿಕಪ್ ಡ್ರಾಪ್ ಏನ ಮಮ್ಮಿ ಅವ ಆಕ್ಚುಲಿ ಏಪಲ್ ಸೊ ಅಂಚಾದ ಏನ ಮಮ್ಮಿ ಕುದರ್ ಕೊರ್ಬಿನಿ ಓಲ್ ಪೊಂಡಲ ಅಲೆನ್ ಕೊರ್ ಸೊ ಒಂದು ದಾದ ಅನ್ಪಂಡ ಬೊಕ್ಕ ಒಂದು ಇದು ಕೆಜಿ ಸ್ಕೂಲ್ ಮಲ್ತೊಂದಿತ್ತಿನ ಬೊಕ್ಕ ಅನ್ನೋ ಟೀಚರ್ ನಕ್ಲಿಗೆ ಅವು ಒಂಜಿ ಬಾಲೆ ನೋಟೆಡ್ ಹಾಕೊಂಡು
ಬಟ್ ಆ ಬಾಲೆನ ಅಂಚನೆ ಕಾಣಪೇರು ಸೊ ಹಿಂಗೊಂದು ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಹುಡುಕನಾಗ ಒಂದು ಕಿತ್ತೂರು ರಾಣಿ ಚೆನ್ನಮ್ಮ ನಾಟಕದ ಯಾರು ಮಲ್ಪಡಾಯಿನ ಕ್ಯಾರೆಕ್ಟರ್ ಅದು ಒಂದು ಪೊಣ್ಣು ಮಲ್ಪಡಾಯಿನ ಕ್ಯಾರೆಕ್ಟರ್ ಅಲ್ಲಿಂದ ಅದನ್ನ ಒಂಚೂರು ಹೆಲ್ತ್ ಅಪ್ಸೆಟ್ ಆಂಡ್ ಆ ಕ್ಯಾರೆಕ್ಟರ್ ಸೂಟ್ ಆಪುಜಿ ಬಂದು ಟೀಚರ್ನಾಗ ಏನಾದ್ರು ಹೆಂಗೆ ಮಲ್ತೀವಿ ಸೊ ಅಲ್ತರದ್ದು ಸ್ಟಾರ್ಟ್ ಆಯ್ನ ಜರ್ನಿ ಮಾತಾಡಿಲ್ಲ ಗೊತ್ತಾದ ಪಂಡ ನಾವು ವಾಯ್ಸ್ ಹಾಕೋದೇ ಮಸ್ತ್ ಲಾವ್ ಸೊ ಆ ಒಂಜಿ ವೇರಿಯೇಷನ್ ಟೀಚರ್ ಆಗ್ಲೇ ಗೊತ್ತಾಪುಂಡು ಭಗವದ್ಗೀತೆ ಕಂಠಪಾಠ ಇತ್ತಲ್ಲ ಪಿಂಕಿ ಅಂಡ್ ಬೊಕ ಓಲ್ ಲೊಕೇಶನ್ ಕಾಂಪಿಟೇಷನ್ ಭಾಷಣ ಸ್ಪರ್ಧೆ ಇತ್ತಲ್ಲ ಪಿಂಕಿ ಪಿಕ್ ಅಂಡ್ ಸ್ಪೀಚ್ ಇತ್ತಲ್ಲ ಪಿಂಕಿ ಸೊ ಇಂಚನೆ ಕೊರೋನ್ ಬರ್ತಾರ ಅವು ಆಕ್ಟಿವಿಟೀಸ್ ಅಲ್ಲಿ ಇಂಚನೆ ಬಿಳಿಯನ್ ಬರ್ತಾನೆ ಹೈಸ್ಕೂಲ್ ಅಂಚನೆ ಪೌರಾಣಿಕ ನಾಟಕ ನಾನು ಆನಂದಾಶ್ರಮ ಹೈಸ್ಕೂಲ್ ಕಲ್ತೀನಿ ಸೊ ಅಲ್ಪ ಪೌರಾಣಿಕ ನಾಟಕ ವೆರಿ ಫೇಮಸ್ पण ಆನ್ಯುವಲ್ ಡೇ ಸೊ ಐಕ್ ಟೀಚರ್ಸ್ ನಕಲ್ ಮೇನ್ ಅದು ಭೀಮನ ದುರ್ಯೋಧನನ ಇಂಚಿನ ಪೂರ ಪಾತ್ರ ಮಲ್ಪರೆ ಏನೋ ಚೂಸ್ ಮಾಡ್ಕೊಂಡು ಆ ಪರ್ಸನಾಲಿಟಿ ಅಂಚನೆ ಬೊಕ ಪಂಡ ಆ ಕ್ಯಾರೆಕ್ಟರ್ ಕೊಂಡ ಫಿಕ್ಸ್ ಪಿಂಕಿ ಮಲ್ಪಲ್ ಪಂಪಿನ ಕ್ಲಿಯರ್ ಗೊತ್ತು ದರ್ಪಣ ಬಾಯಟ್ಲ ಮಲ್ಪಲ್ ಆಕ್ಲ ಮಲ್ಪಲ್ ವೇರಿಯೇಷನ್ ಲ ಕೊಡ್ ಪಲ್ಪಲ್ ಸೊ ಒಂಜಿ 3 years ಆಫ್ ಫಿಕ್ಸ್ ಆಂಡ್ ಸೊ ಒಟ್ಟಿಗೆ ಈ ಡ್ರಾಮಾ ಒಂದು ಪೂರ ಮಲ್ಕೊಂಡು ಬಂದಾಗನೆ ಈ ನಮ್ಮ ಪೋದು ಕಾಪಿಗಡ್ಸದ ನಾಟಕದ ಗೊತ್ತುಂಟು ಕಾಪಿಗಡ್ಸದ ನಾಟಕ ಗೊತ್ತಿಂದ ಓಲ್ಲ ಬದುಕುಲ್ದೆ ಅವಾಗ ಮಲ್ಲ ಕುದರ್ಪಂಡ ಚಾಪಾಕ ಜಾಬರ್ಕ ಪಂಡದು ಐದು ಮುಂಚಿಕೆ ಈತ್ ಕಾಲೇಜ್ ಮಸ್ತ್ ಆಕ್ಟಿವಿಟೀಸ್ ಇರ್ತಾರೆ ಕಲ್ಚರಲ್ ಪ್ರತಿಯೊಂದು ವಿಷಯ ಎಂತ ಕಂಪ್ಲೀಟ್ ಕೂಡ ಕಲ್ಪುರಿಲ್ಲ ಎಡ್ಡೆ ಸ್ಟೂಡೆಂಟ್ ಅಂಚದ ಸ್ಕೋರ್ ಎಡ್ಡೆ ಮಂತೊಂದಿತ್ತೆ ಈವನ್ ಸ್ಪೋರ್ಟ್ಸ್ ಇರ್ಲೈತೆ ಯಾ ನ್ಯಾಷನಲ್ ಲೆವೆಲ್ ಕಬಡ್ಡಿ ಪ್ಲೇಯರ್ ಲ ಸ್ಟೇಟ್ ಲೆವೆಲ್ ಕಬಡ್ಡಿ ಪ್ಲೇಯರ್ ಲ ಸೊ ಅಂಚಾದ ಎನ್ನ ಪ್ರತಿಯೊಂದು ಆಕ್ಟಿವಿಟೀಸ್ ಲ ಎನ್ನ ಮೂಲ ಕಮ್ಮಿ ಆತಜಿ ಇಫ್ ಇನ್ ಕೇಸ್ ಎನ್ನ ಎಜುಕೇಶನ್ ದ ಟೈಮ್ ಒಂಚೂರು ವೇರಿಯೇಷನ್ ಆದಕ್ಕೂ ಏನ್ ಡ್ರಾಮಾ ಕೂನಕ ಪಣ್ಣಿನಾಡ ಎನ್ನ ಇಲ್ಲದ ಫೈನಾನ್ಷಿಯಲಿ ಒಂಜಿ ಪರಿಸ್ಥಿತಿ ಇರೋದಾದ್ರ ಆದಿಪ್ಪು ಬಟ್ ಅವು ಬ್ಯಾಕಪ್ ಆಂಡ್ ಅವು ಪ್ರಾಬ್ಲಮ್ ಆಯ್ತು ಬಟ್ ವಾಟ್ ಎವರ್ ಯಾನು ಒಂಜಿ ಇತ್ತೆ ಪನ್ಪಿನಿ ಶಾಲೆ ರೆಡ್ ಜೋಕುನ ಮಾತ್ರ ನೆನೆ ಪೋಪುಂಡು ಟೀಚರ್ಸ್ ನಗೆ ಒಂಜಿ ಬ್ರಿಲಿಯಂಟ್ ಸ್ಟೂಡೆಂಟ್ ನ ಬೋಡನ ಮರತು ಬೋಲುಪೆ ಸೆಕೆಂಡ್ 1 year ಉಪದ್ರಯ ಜಾಸ್ತಿ ಮಾಡ್ಸೆ ಹೋಗ್ರಿ ನೀನ್ ಇದ್ಯಾ ಇನ್ನು ಸಹ ಟೀಚರ್ ಎಲ್ಲಿ ಹಾಳಾಗಿ ಹೋಗಿದ್ಯಾ ನೀನು ಅವಾಗೇನ ಆಯೇ ನಿಜವಾದ ಎಟ್ಟೆ ಸೆಟ್ಲ್ ಆಗುತ್ತೆ ಹೋಗ್ರಿ ಎನ್ನ ಒಂದು ಇದ್ನಿಡ್ತುಂಡ ಹೋಗ್ರಿ ಮಂದಿನ ಪ್ರತಿಯೊಂದು ಎನ್ನ ಫ್ರೆಂಡ್ಸ್ ನಾಗಲ ಮಹಾ ಪೊಸಿಷನ್ ಸೆಟ್ಲ್ ಆತೆ ಸೊ ಗಾಡ್ ವಿಲ್ಸ್ ಅಗಲ ಎಡ್ಡ ಆವಡ ಆಕ್ಚುಲಿ ದಾದ ಪಣ್ಣ ಇರುತ್ತೆ ಏರು ಸ್ಕೋರ್ ಬಿದ್ದಿತ್ತು ಎಡ್ಡೆ ಫಸ್ಟ್ ಕ್ಲಾಸ್ ಫಸ್ಟ್ ರ್ಯಾಂಕ್ ಅಂಚೆ ಕೂಡ ಬರ್ತದೆ ಆಗ ಈ ಪುಸ್ತಕ ಮಾತ್ರ ಸೀಮಿತ ಎಸ್ ಏರು ಜಸ್ಟ್ ಪಾಸ್ ಆಗಿತ್ತು ಐ ಸೋಷಿಯಲ್ ನಾಲೆಜ್ ಇಟ್ಕೊಂಡು ಮಸ್ತ್ ಕಮ್ಯುನಿಕೇಶನ್ ಇಟ್ಕೊಂಡು ಸೊ ತೂಲೆ ಗೋಡನ ಇತ್ತ ಎಡ್ಡೆ ಸ್ಕೋರ್ ತೆಗಿನ ಅಂತಂದ್ರೆ ಲಾಸ್ಟ್ ಬೆಂಚ್ ಅಂತಂದ್ರೆ ಕಂಪೇರ್ ಮಾಡ್ತೀವಿ ಒಂಜಿ ಲೆವೆಲ್ ನಿಕ್ಕಿನ ಮಾತ್ರ ಲಾಸ್ಟ್ ಬೆಂಚ್ ಇದೆ 100% ಆಕ್ಚುಲಿ ಯಾನೆ ನಮ್ಮ ಎಗ್ಗಿಗ್ಲ ಒಂದು ಎಕ್ಸಾಂಪಲ್ ಕೊರ್ಪೆ ಮಸ್ತ್ ಅಂಜೋಕ್ಲೆಗೆ ಎಕ್ಸಾಂಪಲ್ ಕೊರ್ಪೆ ಅಂಜೋಕ್ಲ ನನಗೆ ಗೊತ್ತೋಪು 60% ಜಾಸ್ತಿ ಪೋಯಿನಿಂದ ಮಲ್ಲ ವಿಷಯ 60% ಮಾರ್ಕ್ ತೆಕ್ಕೋನ ಇಜಿನ 35 ಬತ್ತನ 35 ಕೊಂಡಾಗಿನ ಖುಷಿ ಅವು ಖುಷಿ ಜೋಕ್ಲೆ ಗೊತ್ತನತ್ತೆ ಸೊ ಅವು ಇಂಚಾಕೊಂಡು ಬಂದು ಇಲ್ಲಡಂಗಿ ಅಕ್ಕ ಒಪ್ಪುನ ಕಾಲೆಡ್ಡೆ ಕಲ್ಪೋಲ್ ಮೆಗ್ಗಿ ಒಂಜಿ ಕಲ್ಪದಿನ ಬಗ ಅವು 12 ನಕ್ಕಂತೂಲ ಟೀಚರ್ಸ್ ನಕಲ್ಲ ಕಂಪೇರ್ ಮಾಡ್ತಾರೆ ನಿನ್ನ ಅಕ್ಕ ಒಳ್ಳೆ ಕಲಿತಿದ್ಲು ಮಾರಾಯ ನೀನೆಂತ ಅವಳ ಮಲ್ಪೆ ಏನಪ್ಪ ಬೇಡ ಪನ್ಪೆ ತುಲ ಎನ್ನ ಫ್ರೆಂಡ್ ಸರ್ಕಲ್ ಡಿ ಅಂತ ತೂತಿನ ಎಕ್ಸಾಂಪಲ್ಸ್ ಉಂಡು ಏರು ವರ್ಸ್ಟ್ ಸ್ಟೂಡೆಂಟ್ ಆದಿತ್ತೆ ಇನಿ ಆಯ ಟಾಪ್ ಉಡಲೆ ಇನ್ನ ರೆಡ್ ಫ್ರೆಂಡ್ಸ್ ನಗಳು ಕೆನಡಾ ಉಳ್ಳೇರು ಐದು ಬೊಕ್ಕ ಕನ್ನಡ ಮೀಡಿಯಂ ಕಲ್ತಿನ ಇಂಗ್ಲಿಷ್ ಮೀಡಿಯಂ ಮತ್ತು ಕನ್ನಡ ಮೀಡಿಯಂ ಕಲ್ತಿನ ಮಲ ಪೊಸಿಷನ್ ಸೆಟ್ಲ್ ಆದುಲ್ಲೇರು ದುಬೈ ಉಳ್ಳೇರು ಕತಾರ್ ಉಳ್ಳೇರು ಓಲ್ಲ ಎಡೆಡ್ಡೆ ಜಾಬ್ ಸೆಟ್ಲ್ ಆದುಲ್ಲೇರು ಸೊ ಅವು ನಮ್ಮ ಮೂಲದಾದ ಬರೆದು ಅವೇ ಆಗಿ ಅವು ಅವತ್ತೆ ಬೊಕ್ಕ ಯಾನ್ ಕಲ್ಪನೆ ಇಜ್ಜಿಯಲ್ಲಿ ಇಂಚಿನೇ ಜೀವನದ ಬಗ್ಗೆ ಆಸಕ್ತಿ ಇಜ್ಜಿನ ಪಂತಿನೇ ಮೂಲೆ ಗುಂಪಾತಿನಲ್ಲ ಉಂಟು ಬಟ್ ಅವೇನ್ ಪನ್ಪುಜಿ ಬಟ್ ಕಲ್ಪ ಅಂದೆಲ್ಲ ಛಲ ಬರ್ತದೆ ಇಲ್ಲದ ಕಷ್ಟಗೋಸ್ಕರ ಏನು ಸ್ಪಂದಿಸೋಡು ಪಂತಿನ ಏತೋ ಫ್ರೆಂಡ್ಸ್ ನಗಳು ಮಲ್ಲ ಲೆವೆಲ್ ಸೆಟ್ಲ್ ಆದಿನೇ ಅಂತಂದೆ ಏನು ಏರೆಗ್ಲ ಜೋಗ್ಲಿ ಪಂಪಿನ ಆತೆ ನಿಕುಲು ಮಾರ್ಕ್ ಕಮ್ಮಿ ಆಂಡ್ ಇಂಕ ಅವು ಆಂಡ್ ಒಂದು ಆಂಡ್ ಬಂದು ನಿಕುಲು ಪಿರಜಾರು ಹಿಡ್ದು ಬೇತೆ ನಿರ್ಧಾರ ನಿಕುಲು ಬೆಪ್ಪುಲೆ ಹಿಡ್ದು ಯೋಚನೆ ಮಲ್ಪುಲವರ ಪಿರದುರ್ಗು ತಿರ್ಗದು ಇದೆಲ್ಲ ಸೀನಿಯರ್ಸ್ ನಕ್ಲೇನ ಆತನ ಬೇತೆ ಏರೇನ ಓಲಕ್ ಹೋದ್ರೆ ಈಚ ಆಗುತ್ತೆ ಇನ್ನೊಂದು ಫ್ರೆಂಡ್ ಇತ್ತೆ ಐ ಡೋಂಟ್ ವಾಂಟ್ ಟು ಟೆಲ್ ಹಿಸ್ ನೇಮ್ ಬಟ್ ಐ 0 3 ಇಂಚಿನ ಮಾರ್ಕ್ಸ್ ತಂದಿತ್ತೆ ఆయన ಮೂಜಿ ಅಕ್ಕನ ಕೊಲಿತ್ತೆ ಏನ ಇಲ್ಲಾರ್ದು 4 ಕಿಲೋಮೀಟರ್ ದೂರದ್ದು ఆయన ಇಲ್ಲಿತ್ತೀರಿ ఆయన ಅಕ್ಕನకు ಮಸ್ತ್ ಡೆಗಲ್ ತಂದಿತ್ತಿರು ಬಟ್ ಮಸ್ತ್ ಏಜ್ ಗ್ಯಾಪ್ಸ್ ಲಾಕ್ಲೇಕು ಒರಿಯ ಬಿಗ್ಗೆ ಲಾಸ್ಟ್ ದೆ ಇಮ್ಮೆ ಮಸ್ತ್ 0 ಮಾರ್ಕ್ ಬೊಕ ಇಂಕು ಕ್ಲಾಸ್ ಮಕ್ಕರ್ ಮಲ್ಪುನ ಅಂಚನೆ ಆಯ್ ಪೆದ್ದ ಅಂಚ ಮನೋನಿತ್ತೆ ನೀ ನಮ್ಮನ ನಂಪ್ಲೆ ಬುಡ್ಲೆ ಆಯ್ ಡಾಕ್ಟರ್ ಕಲ್ತೆ
ಅವು ಇಂಗ್ಲಿಗೆ ಇಂಚ ಗೊತ್ತು ಏತಿಡ್ದು ಬೊಕ್ಕ ಪಿಕಪ್ ಆಯ್ತು Okay. ಏತಿಡ್ದು ಬೊಕ್ಕ ಪಿಕಪ್ ಆದ ಅದು ಕಲ್ಪನೆ ಎಡ್ಡೆ ಕಲಿತೆ 10th ಬೊಕ್ಕ ಮಾರ್ಕ್ಸ್ ಎಡ್ಡೆ ತೊಂಡೆ ಸೈನ್ಸ್ ಗೆ ತೊಂಡೆ ಇದು ಡಾಕ್ಟರ್ ಆಗಿದೆ ಸೊ ಟರ್ನಿಂಗ್ ಪಾಯಿಂಟ್ ಲೈಫ್ ಏರಿಗೆ ಇಂಚ ಬರ್ಕೊಂಡು ಸ್ಪರ್ಧೆ ಸಾಧ್ಯ ಐತಿ ನಮ್ಮ ಕಂಪನಿ ಆಲ್ ಕಲ್ತೊಂದುಲ್ಲ ಇನ್ನೊಟ್ಟಿಗೆ ಅವೇ ಹೈಯೆಸ್ಟ್ ಮಾರ್ಕ್ ತೆಗೊಂದಿನಕಲು ಊರುಡೆ ಕುಂದಿನಕಲು ಮಸ್ತ್ ಜನ ಓಲಾಡ ಎಲ್ಲಿ ಬೇರೆ ಇಟ್ಟೆಲ್ಲ ಟೈಪಿಸ್ಟ್ ಆಗ ಅದನ್ನ ಓಲಾಡ ಕಂಪ್ಯೂಟರ್ ಸೆಂಟರ್ಡ್ ಇಂಕ್ ಬೇಜಾರ ಈಗ ಬೋರ್ಡ್ ರೀಸೆಂಟ್ ಆಗಿ ಒಂಜಿ ಬೋರ್ಡ್ ನೀವು ಸರ್ವೆ ಮಾಡ್ಕೊಳ್ಳಿ ಇದು ಹೈಯೆಸ್ಟ್ ಇದಕ್ಕೆ ಸೂಸೈಡ್ ಅಟೆಂಪ್ಟ್ ಮಾಡ್ತೀನಿ ನಾನೊಂಜಿ ಅಡ್ಡ ಸಾಧಿ ಬರ್ತೀನಿ ಆಲ್ಮೋಸ್ಟ್ ಹೈ ಎಜುಕೇಟೆಡ್ ಇಂಜಿನಿಯರಿಂಗ್ MBA ದಯಪಂಡ ಒಂಜಿ ಮ್ಯಾಟರ್ ಆದ ಪಂಡ ಐತೆ ಒಂಜಿ ಸ್ಕೋರ್ ಬತ್ತಿಜಿಂದ ಅಕ್ಲಿಗೆ ಒಂಜಿ ಮೈಂಡ್ ನಾವು ಯಾನ್ ಇದು ಕಲಿತೆ ಯಾನ್ ಇಂದಿನ ಎಂಟು ತಿಕ್ಕಿಸಿ ಸೊ ಮೈಂಡ್ ಡಿವೈಡ್ ಆಗುವುದು ಸೊಸೈಟಿ ನೆಕ್ಸ್ಟ್ ಒಂಜಿ ಇಂಜಿನಿಯರಿಂಗ್ ಪಂಡ ಹೈ ಕ್ಲಿಯರ್ ಮಾಡ್ದೆ ಅಕ್ಲಿಗೆ ಸೊ ವಿಷಯ ಇದು ಇನಿತ್ತ ಒಂಜಿ ಸಿಚುವೇಶನ್ ದೂರ ಪಂಡ ಅಕ್ಲ ಎಷ್ಟು ಅಂಚೆ ಮಾಡ್ತೀನಿ ಸೊಸೈಟಿ ಅವೇ ಜಸ್ಟ್ ಪಾಸ್ 10th ಪಾಸ್ ಆತೀನಿ ಕಲ್ಲಿ ಬಂದಿ away one being 35 पंपीन आपले को only precious marks when we are studying enkul our places rupnaga enkle actually 89 98 battini nanala 2 marks kamme and engul tonda so away and lokolo 35 inchina mariti dayabul enna friends age inch cheer up panpini ಅದು ಪರಮಲ್ಲ ವಿಷಯ ಅತ್ತು 2 ಮಾರ್ಕ ತಾಂಡಿ ಎಂಕುಲ್ ಪಾತಿರುವ ಬಯ್ಯ ಬಂದಾಗ ಏನಂಗಿ ಕಪ್ಪಿ ಸೈನ್ ಇತ್ತು ಮಸ್ತ್ ಅವಂಗಿ ಬಂದಾಗ ಉಂಟು ಅವು ಪಿಂಗಿಗೆ 2 ಮಾರ್ಕ್ ಕಮ್ಮಿ ಆತ ನಾವು ಹಾಕೋಚಾವೆ ಅಂತ ಅವು ಬರ್ಬಿಂಗಲ್ಲ ಸೈನ್ ಮಾಡ್ಬೋದು ಇವರು ಬಂತಾವ ಈ ಹಾಕುವ ದೇವಡ ಆಕ್ಚುಲಿ ಮಮ್ಮಿಗೆ ಮೇರೆ ನಿನ್ನೆ ಕಮ್ಮಿ ಮಾರ್ಕ್ ಆಕ್ಚುಲಿ ಅಲ್ಲ ಅಮ್ಮನಲ್ಲ ಪೂರ ಗೊತ್ತುಂಟು ಯಾರು ಪಾಸಿ ಮಮ್ಮಿಗೆ ಮೇರೆ ನಿನ್ನ ಮಾರ್ಕ್ ಎಷ್ಟು ಬಂದೆ 35 ಅಂಚದ ಮುಪ್ಪಾಸತೆ ಆಂಟಿ ಅನ್ಪಾಸತೆ ಪಾಸತೆ ಇಲ್ಲ ನೆನಪು ನೋಡಿದ ಬಟ್ ಅವೇ 90 ಇರ್ತದೋ ನಾ ಯಾನು ಇಂಚನೇ ಉಪ್ಪೆ ಆರಾಟ ದಿನ ಮೂಜಿ ದಿನ ಅವೇ ಮೋಡು ಉಪ್ಪೆ ಬಟ್ ಕೆಲವರು ಆಪು ನಿಮ್ಗೆ ಏನು ನಂಗ ಅಪ್ಪ ಅಕುಲ್ ಪೊರಿತೆ ಎಡೆಡೆ ಸೆಟ್ಲ್ ಆದುಲ್ಲೇ ಬಟ್ ಎಂಗದಾದ ಖುಷಿ ಪಂಡ ಆ ಒಂಜಿ ವಿಷಯನ ಬುಡ್ದು ನಮ್ಮ ಸೊಸೈಟಿ ಒಂಜಿ ಪಿದೈ ಬರೋಡು ದಯಪಂಡ ಮಾರ್ಕಿಗೆ ಜೋಕ್ಲೆನ್ ಸೀಮಿತ ಮಲ್ಪ ಅಂದ್ರೆ ನಿಕುಲ್ನ ಇಷ್ಟ ಇದು ಯಾನಿ ನಮ್ಮ ಮಗನ್ ಫೋರ್ಸ್ ಮಲ್ಪರ ಜಿ ಇನ್ನೇನೆ ಮನ್ ಕೊಡ್ ಬಂದಿನಿ ಎನ್ನ ಮಮ್ಮಿ ಡ್ಯಾಡಿ ನೆವರ್ ಫೋರ್ಸ್ ಮೀ ಟು ಡು ದಿಸ್ ಫಸ್ಟ್ ಬಕ್ಕೊಂಜಿ ಪೇರೆಂಟ್ಸ್ ಒಂಜಿ ಥಿಂಕ್ ಮಾಡ್ಬೋದು ಅದಪಂಡ ಖಾಲಿ ಮಾರ್ಕ್ಸ್ ಸೀಮಿತ ಆದಿ ಪರವಾಗಿ ಮಾರ್ಕ್ ಕಾರ್ಡ್ ಅವಳ ಸ್ಕೋರ್ ಒವೆ ಜೋಕ್ಲ ಸೀಮಿತ ಆದಿ ಬಟ್ ಅಕಲ್ ದಾದ ಟ್ಯಾಲೆಂಟ್ ಉಂಡು ಅವೇನ್ ಫೋಕಸ್ ಮಾಡ್ಬೋದು ಅವೇನ್ ಒಂಜ ಕಾಲೇಜ್ ಟೀಚರ್ಸ್ ಇಜಿನ ಇಲ್ಲಡ್ ಪಪ್ಪಮ್ಮ ಇಜಿನ ಸಿಸ್ಟರ್ ಜಸ್ಟ್ 100% ವೈಟ್ ಆಂಡ್ ಲವಿ ಪೂರೆ ಒಂಜ ಸ್ಪೋರ್ಟ್ಸ್ ಇಜಿನ ಕ್ಯಾಲ್ಕುಲೇಟ್ ಇಜಿನ ಓಡಲ್ ಆಕ್ಟಿವಿಟೀಸ್ 100 ಈ ಟೈಪ್ ಒಂಜಿ ಕೊರ್ಪೆರೆ ದೇವೆ ಖಂಡಿತ ಅವು ಏರೆಗ್ಲ ಆತೆ ದಾಳಿ ಗೊತ್ತು ಕೆಲವರಿಗೆ ಗೊತ್ತೇ ಉಪ್ಪುಚಿ ಹಿಡನ್ ಟ್ಯಾಲೆಂಟ್ಸ್ ಮಸ್ತ್ ಉಪ್ಪುಂಡು ಸೊ ಅಕ್ಲ ಅವೇನು ನಾಡೊಂದು ಪೋಯಿರುನಾಂಡ ಓಲ ರೀಚಾರ ಒಂಜಿ ಜೀವನ ಒಂದೇ ವಿಷಯ ತುಪ್ಪುಂಡು ಕಲ್ತಿನ ಏನೇ ಮಾರ್ಕ್ ದೆತ್ತೊಂದು ಪೋದು ಇದು ನಮ್ಮ ಪನ್ ಐಟಿ ಕಂಪನಿ ಕಾರ್ಪೊರೇಟ್ ಜಾಬ್ ದಾದ ನೆಮ್ಮದಿ ಉಂಟು ಅಟ್ಲೀಸ್ಟ್ ದಾಲಜ್ ಆಸ್ ಅ ಆರ್ಟಿಸ್ಟ್ ಲೈಫ್ ಉಡ್ಲ ಇಂಗಲ್ ಕುಂಕುನು ಅವ್ರ ಪೊಲಿಟಿಕ್ಸ್ ಉಂಡು ಅವು ಉಂಡು ಅವ್ರು ಇಂದುಂಡು ನಥಿಂಗ್ ಪೂರ ಕಡೆಟ್ಲ ಉಂಡು 5 ಲಕ್ಷ ಸಂಬಳ ದಿತ್ತು ಒಂಜಿ ಐಟಿ ಎಂಪ್ಲಾಯ್ಡ್ ಅಕ್ಕೇಲಿ ನೆಮ್ಮದಿರುಲ್ಲ ನಂದಾಯ ಪಂದಿನ್ನು ಊರು ನೆಮ್ಮದಿ ನಿದ್ರೆ ಇಜ್ಜಿ ಸರಿ ಕಟ್ಟಡ ಅವು ಇಜ್ಜಿ ಮುಂದೆ ಇಜ್ಜಿ ದಾಳ ಇಜ್ಜಿ ಒಂಜಿ ಅಂಗಡಿ ಇಡ್ಬೋದು ಕಟ್ಟದು ಮುನ್ನರಡಕ್ಕೆ ಇಲ್ಲೇ ಮಾಮ ನಮ್ಮದಿಲ್ಲ ಮಮ್ಮಿರೇ ಆರ್ ಪಂಪೇರಿ ಇಂಕು ದಾಳ ಇಜ್ಜಿ ಹಂಗ್ ಬಯ್ಯ ಬೇಲೆ ಅರ್ಪೆ ಕೋಪೆ ಒಂಜಿ ಕಟಿಂಗ್ ಪಾಡ್ವೆ ಉಗ್ಗ ಉಂಪೆ ಜೆಪ್ಪೆ ಅಡೆ ಕಾಣ ಏನೇ ಮದಿಲ್ಲ ಸೊ ಅವೇ ಲೈಫ್ ಬೋಡಿಪ್ ನಾವು ಗೊತ್ತಾಗ್ತದೆ ಗೊತ್ತಂడి ನಮ್ಮ ಕಾಸು ಪ್ರೊಫೆಷನ್ ನಮಕ್ ಅಂತಸ್ತು ಇಂಚ ನಮ್ಮ ನಾಡೋನ್ ಪೋನಾಗ ನಮಕ್ ಅವು ಮಾತ್ರ ನಮಕ್ ಆಮೇಲೆ ಫೋಕಸ್ ಮಾಡಿದ್ರೆ ನಮ್ಮ ಐತ ಉಲೈ ಕೋಪದ ಚಕ್ರವ್ಯೂಹದ ಅಪ್ಪಗ ನಮಕ್ ಗೊತ್ತಾಗುದು ನಮ್ಮ ಇನ್ನೊಂದು ಆಗೋದು ಚಕ್ರವ್ಯೂಹದ ಪೋನೆಟ ನಮ್ಮ ಎನ್ನುವ ಓಕೆ ಹಿಂಗ್ ತಿಕ್ಕೊಂದು ಬಂದು ಹಿಂಗ ಅಲ್ಪ ಏನಲ್ಪ ಅದನ್ನ ತಿಕ್ಕೊಂದು ಗಳಿಸೋದಿಲ್ಲ ಬಂದು ಬಟ್ ಅಲ್ಪ ನೆಮ್ಮದಿ ಜನ ಅಪ್ಪಗನೆ ಗಳಿಸಿನ ವೇಸ್ಟ್ ಇರ್ಬೋಡನ್ನ ಮುಲ್ಪನೆ ಫಾರ್ ಎಕ್ಸಾಂಪಲ್ ಇರುತ್ತೆ ದುಬೈ ಎಸ್ ಕೇಳಿ ಅದನ್ನ ಎಂಪ್ಲಾಯ್ ಕೇಳಿ ಜಾಬ್ ಮಾಡ್ತಾನೆ ಈಗ ನೆಮ್ಮದಿ ಯಾನೆ ಫಾರ್ ಎಕ್ಸಾಂಪಲ್ ಓದದ ಹೋಗಬೇಕೇನ ಮಂಡೆ ಒಂದು ಫ್ರೀ ಆಪುನು ಮೈಂಡ್ ಫ್ರೀ ಆಪುನು ನೆಮ್ಮದಿ ದಿಕ್ಕುನು ಮಾರೆ ಅದೇ ಸಾತೆ ಅವೇ ನಮ್ಮ ಬಂಪ ಮೂಲ ನಮಕ್ ಪ್ರತಿಯೊಂದು ಉಂಟು
ಕ್ಲೀನೆಸ್ ಉಂಡು, ಸೇಫ್ಟಿ ಉಂಡು, ನಮಕ್ ಕುಲ್ಲರೆ ಇಲ್ಲಿ ಪೋಯರೆ ಬರ್ರೆ ಟ್ರಾನ್ಸ್ಪೋರ್ಟ್ ಫೆಸಿಲಿಟೀಸ್ ಪ್ರತಿಯೊಂದು ಕಾಸು ಉಂಡು, ನಮಗೆ ಬೋಡಿಪ್ಪನಾಗ ಹೋಗುದು ದಾದ ನೋಡಿ ಎಂಚ ಕೊಡೋಣ ಲೈಫ್ ಸ್ಟೈಲ್ ನಮಗೆ ಒಬ್ಬ ನೋಡಿ. ಬಟ್ ಅದೇ ಬಂದು ಅಮ್ಮ ನಾವು ಒಪ್ಪುನಕ್ಕೆ ಏನಾಗ ತೆಕ್ಕೊಂಡೆ ಅಮ್ಮನ ಹಚ್ಕೊಂಡ್ ಕೇನಾಗ ತೆಕ್ಕಿಸತ್ತೆ ನಮೈತೆ ಬಂದು ಎತ್ತೆತ್ತು ಮಲ್ಲ 5 ಸ್ಟಾರ್ ಹೋಟೆಲ್ ನಾವು ಕೊದ್ಕೊಲ್ವಾ, ನಮೈತೆ ಒಂದು ಆಫೀಸ್ ಮೀಟಿಂಗ್ ಡೇ ಕೊಲ್ವಾ, ಮಲ್ಲ ಮಲ್ಲ ಇಟಾಲಿಯನ್ ನಾವು ಉಂದು ಕುಡೋ ಇಂಚು ಬ್ಯಾರಸ್ತ ಕುಡ್ಡು ಇಂಚಿ ಬರ್ಕೊಂಡು. ಬಟ್ ಒವೇನೇ ಇದು ತಿನ್ನಾಗಲ್ಲ ಇದೀಗ ಅಮ್ಮನ ನೋಡ್ಕೋದಕ್ಕೆ ಕಷ್ಟದ ತೆಕ್ಕಿ ಅಟ್ಲೀಸ್ಟ್ ಅಮ್ಮ ಇಜ್ಜನ್ನೆಲ್ಲ ಬಿಡ್ಲೆ ಅಟ್ಲೀಸ್ಟ್ ಊರಿಗೂ ಹೋದು ಒಂಜಿ ಒಂಜಿ ನೆರೆಕರ ಕಜಿಪು ಇದು ಬನ್ನಿ ನಮ್ಮಮ್ಮ ಇಲ್ಲ ನಮ್ಮ ಕಜಿಪು ಒಗ್ಗಿಜಿಂದ ನಮ್ಮ ಬರೀತಾರೆ ಕೇಂದ್ರ ಆಂಟಿ ದಾದ ಕಚ್ಪುವೆ ಚಿಕ್ಕಿದಾದ ಕಚ್ಕೊಂಡ್ ಕೊಂತೆ ಕೊರ್ಲೆ ಹುಣ್ಯರ ನಾವು ಖುಷಿ ಬೇರ್ತೈತೆ ಮೂಲ ಬರೀತಾ ಏನ್ ಗೊತ್ತುನೆ ನಮಗೆ ಏನಿದೆ ನಂಗೆ ಗೊತ್ತು ಹೋಗ್ಬಿಚ್ಚಿ. ಸೊ ಅವೇ ಜೀವನ ನಮ್ಮ ದಾಡ ಮಾಡ ನಮ್ಮ ಗಲಿಸರೆ ಅಂತ ಹೋಗುವ ಗಲಿಸು ನಮ್ಮ ಅಲ್ಪ ಸೋಪು ಆಸೆ ಖಂಡಿತ ನಂಗೆ ಅಮ್ಮನ ಮೋಕೆ ಸ್ವಲ್ಪ ಗೊತ್ತಾಗ್ಕೊಂಡು ಮಾಡ. ಫಾರ್ ಎಕ್ಸಾಂಪಲ್ ಏನೇ ಬಂತು ಎನ್ನೊಂದು ಎಕ್ಸ್ಪೀರಿಯನ್ಸ್ ಬಂತು ನಮ್ಮೈತೆ ಕಾಂಡ ಡ್ಯೂಟಿಗೆ ಹೋಗ್ತಾ ಹೋದು ಬರ್ತಾ. ಸೊ ನಂಗೆ ನಮ್ಮ ಒಂಜಿ ಊರು ಡಿಪ್ಪ ನಂಗೆ ಓಡ ಒಂಜಿ ಅಮ್ಮ ಒಂಜಿ ಸ್ವೀಟ್ ದಾದನ ಖುಷಿ ಮೂಕೆಟ್ ಕಂದು ಬರ್ಬೇಕು ಒಂಜಿ ಪಾಯಸ ಅದು ದಾದನ ಒಂಜಿ ಕಜಿ ಮಾಡ್ಬೇಕು ನಮ್ಮ ಅದಾಗ ಬಂತ ಒಂದು ಜುರುಪು ಚಪ್ಪೆಂಡು ಖಾರ ಜಾಸ್ತಿ ಆಗ್ತದೆ ಜರದ ಒಂಜಿ ಎಲೆ ಮಾಡ್ತಾರೆ ಕೊರತೆ ಬಂತ ಅವೇ ನಮ್ಮ ಮೂಲು ನಮ್ಮ ಉಪ್ಪು ಚಪ್ಪೆ ಇರ್ತದಲ್ಲ ತಿನ್ಪ ತಾರಾಯಿ ಬಾಡದಿನ ಕಜಿಗುಲ ತಿನ್ಪ ಸಮಾಜ ಬೋರ್ಡದೆಲ್ಲ ತಿನ್ಪ ಓದ ತಿನ್ಪ ತಿನ್ನೋಡೆ ಹಾಕೊಂಡು ಫಾರ್ ಎಕ್ಸಾಂಪಲ್ ಇದು ನಮ್ಗೆ ಕೆಲವರಿಗೆ ಪಾಸಿಬಲ್ ಇಟ್ಕೊಂಡು ಕಿಚನ್ ಸಮಥಿಂಗ್ ಕೆಲವರಿಗೆ ಹೋಟೆಲ್ ಇಟ್ಟು ಶೇರಿಂಗ್ ಮಾಡ್ಬೇಕು ಈ ಮೆಸ್ ಪುರ ಮಾಡ್ಬೇಕು ಅವನಸ ಚಪ್ಪೆ ದಿಕ್ಕು ಎರಡು ಬಂತು ನಮಗೊಂಚೂರು ಚೌಲಿ ಐಸತಿಗೆ ಅಮ್ಮಗನೆ ನುಪ್ಪು ಚೌಲಿ ಮಾರೆ ಬೆಚ್ಚ ಮಲ್ದದಿ ಏನಾಗ್ತದೆ ಗೊತ್ತಾಗ್ಲಿ ಅವೇ ಒಂಜಿ ಚೂರು ಪರಂಗದಿಜ್ಜಿ ಬಟ್ ಆಂಡಲ ಒಂಜಿ ಚೂರು ಟೇಸ್ಟ್ ಡಿಫ್ರೆಂಟ್ ಬರ್ತದೆ ಪರಂಗದ ಪೂರ ದಾಯಿ ದೀತಾರ ಮಾರೆ ಅಂದು ಅವೇ ಇತ್ತೆ ನಮ್ಮ ಕನ್ನಡ ನೀರು ಬರ್ಕೊಂಡವ ಎಂದಿನಾಗ ಯಾರೊಂಜಿ ಬಾಲದ ಅಮ್ಮ ಅದಕ್ಕೂ ಬಟ್ ಆಂಡಲ ಅಮ್ಮನ ಪಾಲಿಗೆ ಏರಿನ ಕನ್ನಡ ನಾನೊಂದು ಇಂಚಿನ ಬಣ್ಣ ನಂಗೆ 3 ಸಾರ ಫ್ರೆಂಡ್ಸ್ ಉಪ್ಪೇರು ಸಾರ ಫ್ರೆಂಡ್ಸ್ ಉಪ್ಪೇರು ನಮ್ಮ ಓಲ ತಿರ್ಗೆರೆ ಪೋಪ ಇಂಗಿನಲ ಮಲ್ಪುವ ಓಲೋಲ್ ಮಲಮಲ್ಲ ರೆಸಾರ್ಟ್ ನಮ್ಮ ರೂಮ್ ತೆತ್ತೊಂದು ಜಪ್ಪುವ ನಮ್ಮ ಓಲೋಲು ಅತ್ತ ಡೇ ಈ ಡೇ ಬಂದು ನಮ್ಮ ಜಬ ಜೈಸ್ ಬಂದು ನಮ್ಮ ಟೂರ್ ಪೋಪ ಅಲ್ಲ ಮಲ್ಪುವ ಬಟ್ ವಾಟ್ ಎವರ್ ನಮ್ಮ ಇಲ್ಲಲ್ಲ ನೆಮ್ಮದಿ ಜಪ್ಪು ನಾ ಒಂದು ಅರ್ಧ ಗಂಟೆದ ನಿದ್ದೆ ನಂಗೆ ಓಲ ಅವೇ ಅಪ್ಪನ ಮುಖ್ಯ ನಂಗೆ ಫಾರ್ ಎಕ್ಸಾಂಪಲ್ ಏನ್ ಮೂಲಿ ಎಸಿ ರೂಮ್ ಉಳ್ಳ ಜೊಪ್ಪುಲೆ ಅಮ್ಮನ ಮಕ್ಕಳ ಜೊತೆ ಅವು ಮಲ್ಲ ವಿಷಯ ಆಕ್ಚುಲಿ ಅಮ್ಮನೆ ಅವು ಈರು ಇತ್ತೆ ಒಪ್ಪನ ನೆನಪು ಬರಂದು ಫಾರ್ ಎಕ್ಸಾಂಪಲ್ ಪಂಪಿ ಮಾತಾಡಲಿ ಒಂಚಲ ಬಿಕ್ಕುಜಿ ನಂಗೆ ಹೆಚ್ಚಾದ ಪಂಪಿನಿ ಅಮ್ಮನ ರಿಲೇಟೆಡ್ ಮಸ್ತ್ ಇತ್ತು ಕಾರ್ಲಿಂದೆ ಬರ್ತಿನ ಬಂದೆ ಬಟ್ ಪೊಪ್ಪ ಪಂಡ ತೋಜೌಜಿ ಬೇರೆ ಓಲ್ಲ ಇದಕ್ಕೆ ಮುಲ್ಪದಾದನಲ್ಲ ಇದಕ್ಕೆ ಬೇಜಾರಣ್ಣ ರಾತ್ರಿ ಅಮ್ಮ ಕನಗಟ್ಟಿನ ఇప్పుడు మస్త్ సెన్స్ ಒಂಜಿ ಬಂಗಡು ನೆಕ್ಸ್ಟ್ ಡೇ ಇದಕ್ಕೆ ಕಾಲ್ ಬರ್ತದೆ ಎಸ್ ಒಂದು ಮೂರನೇಗೆ ಎಲ್ಲಿ ಎಕ್ಸಾಂಪಲ್ ಹಾಕ್ತೀನಿ ಇಂಕ್ ಪಂಡ ಇಂಕ್ ಮಮ್ಮಿ ಏಪಲ ಇಂಕ್ ಬಂತೆ ಇಂಕ್ ದಾದಾನೊಂಜಿ ಇಲ್ಲಿಯ ವಿಷಯ ಹಾಪನ ಹಿಡಿದು ಮಮ್ಮಿಗೆ ಅವಲವು ದಾದಾನೊಂಜಿ ಸೆನ್ಸ್ ಹಾಕು ಮಮ್ಮಿ ಯಾನೇ ಬಂತೆ ಈ ನಿಜಾಗ್ರತೆ ಮಾಡ್ಕೊಂಡು ಮಗ ಪನ್ಪಿನ ಮಸ್ತ್ ಸಲ ರೀಸೆಂಟ್ಲಿ ಇಂಕೊಂಚಿ ಏನ್ ಆಕ್ಚುಲಿ ಏನ್ ಮಗಡ ಬಾಂಡಿಂಗ್ ಡೋಲ್ಲೆ ಬಟ್ ಅವನ್ ತೋಜಾರ ಕೊಂಚಿ ಮಸ್ತ್ ಕ್ಲೋಸ್ ಬಾಂಡಿಂಗ್ ಲೆಕ್ಕ ಪೂಚಿಯಾನ ಬಟ್ ಸಡನ್ಲಿ ಇಂಕೊಂಚಿ ಫೀಲ್ ಅಂದ್ರೆ ನಮ್ಮ ಮಗದ ದಾದನ ಆಗಲೇ ಇಂಚಿ ನಾವು ಪಣ ನಮ್ಮ ಮಮ್ಮಿ ಪಂಡ ಮಸ್ತ್ ಸ್ಮೂತ್ ಇತ್ತೈತೆ ಪಣ ಅರಿಗೆ ಏಜ್ ಒಂದು ಬಂದಾಗ ಮಸ್ತ್ ಸ್ಮೂತ್ ಆಗೋಲ್ಲ ಸೊ ಅರಿಗೆ ಇಮಿಡಿಯೇಟ್ಲಿ ಇಂಚಿನ ವಿಷಯಕ್ಕೆ ಏಟಿ ಸರ್ತಿಗೆ ಅಷ್ಟಕ್ಕೆ ತಪ್ಪಿರ್ತ ನಿಮ್ಗೆ ಗೊತ್ತು यहाँ ಬಗ್ಗೆ ಏನು ಮೆಗ್ದಿ ಮ್ಯಾರೇಜ್ ಅದ ಸೆಟ್ಲ್ ಆಗೋಲ್ಲ ಬೇತೆ ಹೊರಡೆ ಅಲ್ಲ ಸೊ ಮೆಗ್ಗಿ ಅವರಿಗೆ ಒಳ್ಳೆ ಆಯ ಒಳ್ಳೆ ಇದೆ ಜಾಬ್ ಗೈನೆ ಹೋಗಿ ನಿನ್ನಲ್ಲ ಆಯ ತಿಕ್ಕುಜೆ ಡ್ಯಾಡಿ ಹೋಗಿ ನಿನ್ನಲ್ಲ ಇಕ್ಕುಜಿ ಏನು ಇಂಚನೆ ಎನ್ನದು ഞാൻ ಆಫೀಸ್ ಡುಕೊಳ್ಳು ಒಂದೆ ಒಂಜಿ 11 ಆನಾಗ ಇಂಕೊಂಜಿ ಫೋನ್ ಬರ್ತದೆ ಮಮ್ಮಿನ ಇಂಕ್ ಸಹರ್ ಹಾಸ್ಪಿಟಲ್ ಕಾಲ್ ಬರ್ತದೆ ಬಾಲೇನು ಕ್ಯಾಶುಯಾಲಿಟಿ ಪಾಡ್ದೆ ಅಂತ ಇಂಗ್ಲಿ ವಿಷಯದಾದ ಗೊತ್ತುಜಿ या मम्मी कंडे ये पोले मम्मी की दादा मलपुड़ पन गोत्ता होंगी जी मम्मी फुल ब्लर आते सो एट बका तूने का आई मंडे కొంచెం బూర్దు దాదన గొబ్బునగా పెట్టాదిత్తిన ಒಂಜೆ ಸ್ಟಿಚಸ್ ಬೋರ್ಡುನು ಸೊ ಅದು ಕ್ಲಿಯರ್ ಆಂಡ್ ಬಟ್ ಆಗಿ ಗೊತ್ತಾ ನಮ್ಮನ ಸೆನ್ಸ್ ಲಾದ ಯಾರ್ ದುಮ್ಮು ಮಮ್ಮಿ ಬರೋಂದಿಸೇರದ ಇಂಕ ಪಗ ಒಂದಿತ್ತು ಓಕೆ ಮಮ್ಮಿ ಬಂದೇರ ಆದಿಪ್ಪು ಮಮ್ಮಿ ಗಂಜ ಸೆನ್ಸ್ ಆದಿಪ್ಪು ಬಟ್ ಅವನಿ ಮೂಜಿನ ಎಕ್ಸಾಂಪಲ್ ಆದ ಮಮ್ಮಿ ಗಂಜ ಇನ್ನ ಪಗ ಇಂಕ ಜಾತಿಲ್ಲ ಬಟ್ ಎಂಕ ಅನುಭವ ಫಸ್ಟ್ ಎನ್ನ ತರಲದ ಅನುಭವ ಫಸ್ಟ್ ಅವ ಎಂಕಿಂದ ನಾಗ ಅಂದ್ ಅಪ್ಪೆ ಬಂಜಿ ಅಪ್ಪೆನ ಒಂಜಿ ತುಡಿತಾ ಉಂಡತೆ ಅವ್ ಬೇತೇನೆ ಅವ ಎಂಗಿನ ಅಂಡಲ್ಲ ಅಟ್ಲೀಸ್ಟ್ ಎಂಕಿತ್ತೆ ದುಂಬು ಪೂರ ಎನ್ನ ಮಮ್ಮಿ
ಗುಲ್ತೋನಿದ್ದೆ ಜೋಕ್ ಆರ್ನ ಜೋಕ್ಲ ಬಗ್ಗೆ ಸುಮಾರು ಜೋಕ್ ಏನಮ್ಮ ನಾನು ಪಂತುಜಿ ಸುಮಾರು ಮಸ್ತ್ ನಾನು ಅಂತುದ್ದೆ ಅಪ್ಪನ ಜೋಕ್ಲ ವಿಷಯ ಪನ್ನಾಗ ಎರಡಾಂಡಲ ಪ್ರಸ್ತುತ ವಯಸ್ಸಿನಾಗ ಅಥವಾ ಬುಲಿಪೇರು ಇನ್ನು ಬಾಲ ಇಂಚ ಇನ್ನು ಬಾಲ ಇಂಚ ಖುಷಿತ್ಲಾದಪ್ಪು ದುಃಖಳ್ಳಾದಪ್ಪು ಸಪೋಸ್ ಇತ್ತೆ ಎನ್ನ ಬಗ್ಗೆ ಆಫೀಸ್ ಏನ ಕೊಲೀಗ್ಸ್ ನಡಕ್ಕೆ ಈಗ ಬಗ್ಗೆ ಇರತ್ತೆ ಬಗ್ಗೆ ಎನ್ನ ಬಗ್ಗೆ ಬರ ನಿಂಗೆ ಒಂಜಿ ಇಂಚಿನ ಮನೆ ಕನ್ನಡ ನೀನು ಇರ್ಬೇಕು ಸೊ ಅವಾಗ ಏನ್ ಗೊತ್ತಾಗ್ಬೋದು ಇಟ್ಸ್ ಡಿಫ್ರೆನ್ಸ್ ಅವಳ ಯಾನ್ ದಾದ ಯಾನೊಂಜಿ ಅಮ್ಮ ಅವನು ಉಲ್ಲೆ ಏನೊಂಜಿ ಯಾರಲ್ಲ ಒಂಜಿ ಅಮ್ಮ ಬಂದಿನ ಫೀಲ್ ಆಪಿನ ಓಡು ದಮಣ ದೂರೋಡುಲ್ಲೆ ದೂರೋಡು ಪೋನಾಗ ಇಂಚಿನ ಪುರ ಐತೆ ಎನ್ನ ಅಮ್ಮ ಗೌದಾಪಿನ ತುಡಿತ ಹಿಂಗ ಮೂಲ ದಮಣ ಅರೆಗ ಅನ್ನ ಮಗ ದೂರಲ್ಲ ಹೆಂಗ್ ಎನ್ನ ಮಗ ದೂರಲ್ಲ ಸೊ ಒಂಜಿ ಉಪ್ಪುಡತ್ತೆ ಅವು ಬಣ್ಣ ನಮಗ್ ಪನ್ನಾಗ ನಮಗ್ ಕೇರಳ ಬತ್ತು ಪನ್ನಾಗ ನಾರ್ಮಲ್ ಇದೆ ಆಣುಲ್ಲ ಬತ್ತದು ಅಮ್ಮ ಬುಲಿಪು ನಡಿ ಪೋಪದ ಮಗ ದಾದ ಮಗ ಇಂಕೆ ಮೂರು ಬಂಗ ನಿಗ್ಲಿಗ ಅವು ಇಂಚ ಬೀಳ ಹೋಗೋದ್ರೆ ಅಮ್ಮನಿಗೆ ಪರೀಕ್ಷೆ ಅನ್ನ ಕಂಡು ನೀರು ಪಲ ಜಾಪ ಈ ಮಂದಿ ಕಾವೇರಿ ಏಪಮ್ಮ ಉಂಟೇರೆ ಅಂಚನೆ ಮಾಡ್ತಾರೆ ಅಂಜೋಗಳು ಗೊತ್ತಂಡೆ ಬಟ್ ಅವು ಅಮ್ಮನ ಉಡಲ್ ಉಂಡತ್ತೆ ಅವು ಅಮ್ಮನ ಉಡಲ್ಟು ನಿಗ್ಲೇ ಗೊತ್ತಿದ್ದ ಏತು ಬೇನೆ ಉಪ್ಪ ಪಾಣ ಉಂಡತ್ತೆ ಅವು ಕಣ್ಣು ಆ ಲೆವೆಲ್ ನಮ್ಮ ಬರುವಾಗ ಮಾತ್ರ ಗೊತ್ತು ಆ ಲೆವೆಲ್ ಬಂದಾಗಲಾತು ಸತ್ಯವಾದ ಪಂಪೆ ಅಮ್ಮನ ಋಣ ತೀರ್ಸಾಯ ಸಾಧ್ಯತೆ ಪಂಪೇರದೆ ಅಂಚನೆ ಅಮ್ಮನ ಉಡಲ್ದ ಉಲೈದ ಬೇನೆ ತಿರಿಯುಂಟೆ ಸತ್ಯವೇ ಕೆಲವರು ನಮ್ಮ ಪಂಪ ಅಮ್ಮ ಅಣ್ಣಗ ಸಪೋರ್ಟ್ ಮಾಡ್ಬೇರೆ ಅಕ್ಕಗ ಮಾಡ್ಬೇರೆ ಮೆಗ್ಗೆಗೆ ಮಾಡ್ಬೇರೆ ಮೆಗ್ಗಿಗೆ ಮಾಡ್ಬೇರೆ ವಾ ಅಪ್ಪೆಲ್ಲ ಭೇದ ಭಾವ ಮಾಡ್ತಾರೆ ಸಾಧ್ಯ ಚಿತ್ರಪಂಡ ಅವು ಮೂಜಿ ಜೋಕುಲತ್ತು 10 ಜೋಕುಲ ಅಲ್ಲ ಬಂದಿರದೆ ಬತ್ತಿನ ಜೋಕುಲು ಐನಾಳು ಶೇರ್ ಮಾಡ್ದು ನಂಚಿಂಚ ಮಾಡ್ತಾರೆ ಸಾಧ್ಯ ಗೊತ್ತಾಗದೆ ಸೇಮ್ ಬಟ್ ಅರೆಗ್ಲ ಇತೆ ಆರು ಕೆಲವರು ಪಂಪೇರು ಒಂಜಿ ಜೋಕುಲ ಇಲ್ಲ ಉಪ್ಪೇರು ನಾನೊಂಜಿ ಜೋಕುಲ ಅಪಗ ಆರು ಅಲ್ಪ ಸಪೋರ್ಟ್ ಕೊರೋಡ ಆಪು ದಯಪಂಡ ಆರಲ್ಪ ಅರೆಗ್ಲ ಒರಿಯು ನೋಡತ್ತೆ ಅರೆಗ್ಲಾರ್ಗು ಒರಿಯು ನೋಡು ಆರ ಅಪಗದಾದ ಮಲ್ಪೇರು ಇನ್ನು ಮಲ್ಲ ಮಗಕ್ಕೆ ಜಾಸ್ತಿ ಸಪೋರ್ಟ್ ಕೊಡ್ಕೊಂಡು ಕೊಡ್ಪೇರು ಬಟ್ ಆರ್ನ ಉಡಲ್ದಲ್ಲ ಇದ ಮುಖ್ಯ ಪ್ರತಿಯೊಂದು ಜೋಕುಲಿಲ್ಲ ಸೇಮ್ ಆಗುತ್ತೆ ಅವು ಐಟ್ ವಾ ಪೇದಲ್ಲ ಉಪ್ಪುಜಿ ಆರು ಕಾಂಡೆಲ ಅಕ್ಕಿ ಸಾತಿಗೆ ದೇವಡ ಅರೆನ್ ನಟ್ಟುವೆರ ಇಚ್ಚರ ಗೊತ್ತುಜಿ ಪ್ರತಿಯೊಂದು ಅಪ್ಪೆಲ ಲಕ್ಕದ ಬಜೆಟ್ ಕುಲ್ದು ನಟ್ಟು ಒಂಜಿ ಪಾತರ ಏನ ಜೋಕ್ಲಿ ನೆಟ್ಟೆ ಮಾಡ್ಬೋದೇ ಅಪ್ಪೆ ಏನ ಜೋಕ್ಲಿ ಅಂತ ಹಾಕೊಂಡ್ ಬಂದ ಒಂಜೇ ಪಾತ್ರ ಅಪ್ಪೆ ಮನ್ಪಿನ ಸೊ ಆ ಪಾತ್ರಗೋಸ್ಕರ ಉಳ್ಳತೆ ಈತ ನಮ್ಮ ಅವಘಡದ ತಪ್ಪೊಂದುಲ್ಲ ಆತನ ಇಂಚಿನ ಒಂದು ಪರಿಸ್ಥಿತಿ ಒಂದು ಬೆಟ್ಟದ ಲಕ್ಕ ಪರಿಸ್ಥಿತಿ ಮಂಜಿದ ಲಕ್ಕ ಕಾರದಕೊಂಡು ಬಂದ್ಬಿರತ್ತೆ ಸೊ ಅವು ಅಮ್ಮನ ಅಪ್ಪನ ಆಶೀರ್ವಾದ ಮಾತ್ರ ಸಾಧ್ಯ ನಮ್ಮ ಬಂದ ಅಪ್ಪ ಇಟ್ಸ್ ನಾಟ್ ಈಕ್ವಲ್ ಟು ಅಮ್ಮ ಬಂದು ಹಿ ಈಸ್ ಈಕ್ವಲ್ ಟು ಅಮ್ಮ ನೆವರ್ ಎಪ್ಪದ ನಮ್ಮ ಪಪ್ಪದ ನಮ್ಮ ಕೆಲವರ ಎನ್ನ ಪಪ್ಪನ ಇದು ಪಂಪ ಡ್ಯಾಡಿಗೆ ಮಸ್ತ್ ರೆಸ್ಪಾನ್ಸಿಬಿಲಿಟಿ ತೊಂದಿಚ್ಚಿ ಇರುತ್ತಾನೆ ಇಟ್ಸ್ ಓಕೆ ಅವು ಅರೆಗ್ ಅರ್ನ ಜ್ಞಾನಡ ಅರೆಗೆ ಬೈದಿಚ್ಚಿ ಬಟ್ ವಾಟ್ ಎವರ್ ಅಪ್ಪ ಎಪ್ಪದ ಅಪ್ಪನೇ ಹೆಂಗ್ ಪನ್ನ ಬಗ್ಗೆ ನೆನಪಾಡ್ದೆ ನಮ್ಜಿ ಮಸ್ತ್ ಒಂದು ಹಿರಿಯರ ಪಾತ್ರ ಮಾಡ್ತೇವೆ ಜೋಕ್ಲೆಗ್ ರಕ್ಷಣೆ ಅಪ್ಪನ ಒಂಜಿ ಆಣದು ಹಾಗೆ ಅಪ್ಪನ ರಕ್ಷಣೆ ಇಟ್ಕೊಂಡು ಜೋಕ್ಲೆ ಆಯ್ ಮದಿಮೆ ಬೊಕ್ಕ ಆಯ್ಗ ರಕ್ಷಣೆ ఆయన బుడేది పంట ఆయ కట్పేది ಅವ ಆಯ್ಗ ರಕ್ಷಣೆ ಆದಿತ್ತು ಸೊ ಇಂಚ ಅಪ್ಪೆಲ್ಲ ಒಂಜಿಕೊಂಡು ಅಪ್ಪೆ ಅದನ್ನ ಬರ್ಬೋದು ಬುಡದಿ ಅದನ್ನ ಬರ್ಬೋದು ತಂಗಡಿ ಅದನ್ನ ಬರ್ಬೋದು ಮಗಲಾದ ಬರ್ಬೋದು ಅಲ್ಲ ಅವಂಜಿ ಅಪ್ಪೆನ ರಿಲೇಷನ್ ಪೊಣ್ಣನ ರಿಲೇಷನ್ ಪ್ರತಿಯೊಂದು ಅಣ್ಣನ ಜೀವನ ನೋಡ್ಕೊಂಡು ಅಂಚನೆ ಒಂಜಿ ಅಣ್ಣನ ರಿಲೇಷನ್ ಪ್ರತಿಯೊಂದು ಪೊಣ್ಣನ ಜೀವನ ನೋಡ್ಕೊಂಡು ಪಪ್ಪ ಆದ ಮೆಗ್ಗೆ ಆದ ಅಣ್ಣ ಆದ ಕಂಡನಿ ಆದ ಮಗೆ ಆದ ಸೊ ಒಂದು ದಾದ ಪಂಡ ಒಂದು ಸಫಲ ಆಗುದೇ ಉಪ್ಪು ನಮ್ಮ ಜೀವನ ನಮಗೆ ಗೊತ್ತೇ ಉಪ್ಪು ನಮ್ಮ ಏನು ಇದು ಕೆಲವರು ದಾದ ಪಂಡ ಬೊಡೆದಿ ಬತ್ತಿ ಸತಿಗೆ ಬೊಡೆದಿಗೆ ಸಪೋರ್ಟ್ ಮಾಡ್ಬೇಕು ಅಲ್ಲಿ ಪ್ರತಿಯೊಂದು ಬುದ್ದು ಬತ್ತಿಪ್ಪು ఆయన ನಂಬುದು ಬತ್ತಪ್ಪು ಅಲ್ಲ ಸೊ ಅವಾಗ ಅಲ್ಲಿಗೆ ಒಂದು ಇನ್ಸೆಕ್ಯೂರ್ ಫೀಲ್ ಆಯ್ರ ಬಲ್ಲಿ ಬಂದೆ ಸಪೋರ್ಟ್ ಕೊರೊಂದು ದಾಪಂಡ ಅಲ್ಲಿ ನಮ್ಮ ಇಲ್ಲದ ಹೊಸ ಕೊಂಡು ಅಲ್ಲಿ ಒಪ್ಕೊಂಡ್ರೆ ಸಮಯ ಬೋದು ಸೊ ಎನ್ನ ಅಮ್ಮ ಆಣರ ಮನಸ್ಸು ರೂಪು ನೆಂಚಪಂಡೆ ಎನ್ನ ಅಮ್ಮನ ಈಗ ಸಮಾಧಾನ ಮಾಡ್ಕೊಂಡ್ರೆ ಸಾಧ್ಯ ಉಂಟು ಬಟ್ ಬೊಡೆದಿನ ಅತ್ತು ದಾಪಂಡ ಅಲ್ಲಿ ಇಮಿಡಿಯೇಟ್ ಇನ್ಸೆಕ್ಯೂರ್ ಫೀಲ್ ಆಂಡ ಅಲ್ಲಿ ಉಳ್ಳಾಂಡಲ್ಲ ಹಾಕೊಂಡು ಪೋಯಾಂಡ ಎನ್ನ ಅಮ್ಮ ಲಗೊಂಡು ಹೋಗುಜೇರು ಸಾರ ಮಗನ ಸಾರ ಜನ ಬರ್ತಿರಂದಲ್ಲ ಮಗನ್ ಬುದ್ಧಪ್ಪೆ ಪೂಜಾ ಅವು ಕಾನ್ಫಿಡೆನ್ಸ್ ಆಗುಂಟು ಸೊ ಏದಾದ ಮಲ್ಪೆ ಪಂಡ ಐ ಮೇಕ್ ಬೊಡಿದಿಗೆ ಸಪೋರ್ಟ್ ಕೊರ್ಪೆ ಸೊ ಅವು ಜನಕ್ಕೆ ಪಿದೇದಕ್ಕೆ ಇಂಚೆ ತೋಜುಂಡು ಪಂಡ ಐ ಕೊಡ್ತೀನಿ ಅವೇ ಊವಿಂಜಿ ಆಣ್ ಒಂಜಿ ಮದಿಮೆನ ಫಸ್ಟ್ ಆನ್ ಎಕ್ಸ್ಪೆಕ್ಟೇಷನ್ ಇದಾದ ಪಂಡ ಏನ ಅಮ್ಮ ನಂಚಿನ ಪೊಣ್ಣು ಹಿಂಗ ತಿಕ್ಕೊಡು 100% ಅಮ್ಮನ ಮೋಕೆ ಅವೇ ಮೋಕೆ ಹಿಂಗ ಮದಿಮೆ ಅವಿನ ಪೊನ್ನಾಡಲ ಬೋಡು ಒಂದು ಫಸ್ಟ್ ಓವೆ ಒಂಜಿ ಆಣು ಒಂಜಿ ಫಸ್ಟ್ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಖಂಡಿತ ಅಂಚನೆ ಆ ಪುಣ್ಣುಲ್ಲ ಅಂಚನೆ
ಸೊ ಎಂಕ್ ಮಸ್ತ್ ಜನ ಪಂಪಿನಕ್ಕೆ ಪೊಣ್ಣುಲು ಮನಿ ಡಿಗ್ಗರ್ಸ್ ಪೊಣ್ಣುಲು ಕಾಸು ಬೈಕು ನಕಲು ಅಂಚ ಯಾಕೇನು ಆಳ ಕೇನಂದ್ರೆ ಆಳ ಮೋಗೆ ಮಲ್ಕು ನಮ್ಗೆ ಆನಡ ಅಲ್ಲ ವಸ್ತು ನಾಲ್ ಕೇನಂದ್ರೆ ಬೆದ್ದಿರಡ ಕೇಂದ್ರ ಸಾಧ್ಯ ಬರಿತೇಡ ಹೋಗ್ತೇನ ಬರಿತಿಲ್ಲದ ಡಾಣ್ಣ ಹಿಂಗೊಂಜಿ ಈರುಳ್ಳಿ ಡ್ರೆಸ್ ಕಂಡು ಬರ್ಲೆ ಕಂಡ್ರೆ ಅವನು ಈ ಜೊತೆ ಐಡನಿಗೆ ನೋಡು ಸೊ ಅವು ಅಕ್ಕು ಆಲ ಅಂಚನೆ ಒಂಜಿ ಪೊಣ್ಣುಲ ಒಂಜಿ ಕಂಡನಿಡ ಅನ್ನ ಪೊಪ್ಪನ ಒಂಜಿ ಪ್ರೀತಿ ಒಂಜಿ ಅಣ್ಣನ ಕುಳ್ಳಕನಿನ ರಕ್ಷಣೆ ಅಮ್ಮನಲ ಕನಿನ ಒಂಜಿ ಬೆಚ್ಚದ ಒಂಜಿ ದಾದ ಬಂದಿರು ಒಂಜಿ ಅಪ್ಪುಗೆ ಉನೇನ್ ಪೂರ ಬಯಕುವ ಆ ಒಂಜಿ ಆನಡ ಮಾತ್ರ ಸೊ ಇನ್ನು ಬಂದು ಆಲೇಜಿ ಎನ್ನ ಮಗನ್ ಮುಗ್ಗುತ್ತೀನಿ ಆಲೆ ಎನ್ನ ಮೆಗ್ಗೆನ್ ಮುಗ್ಗುತ್ತೀನಿ ವಾಟ್ ಇಸ್ ದಿಸ್ ವಾಟ್ ಇಸ್ ದ ಹಿಂಗ ಅರ್ಥ ಉಂಡಿಜ್ಜಿ ಅವು ಇಂಚ ಬರ್ಕೊಂಡಂಚಿನ ಪದಕುಲು ನಿಕುಲ ಒಂಜಿ ಕೊಡಿದಿ ಆದ್ರು ನಿಕುಲ ಒಂಜಿ ಅಪ್ಪೆ ಆದ್ರು ನಿಕುಲ ಒಂಜಿ ಅಣ್ಣನ ಮೆಗ್ಗೆನ ತಂಗಡಿ ಅಕ್ಕನಕುಲ ಆದ್ರು ನಿಕುಲ್ ಬೇತಂಜಿ ಪೊಣ್ಣನ ಇಂಚ ಮನ್ಪರ್ ಪಾರ್ಶಾಲಿಟಿ ಇಂಚ ತುಪ್ಪರ್ ಒಂಜಿ ಸಲ ಆ ಪೊಣ್ಣನ ಕಣ್ಣು ಬುಲದ ನಿಕುಲ್ ತೂಲೆ ಅಲ್ಲಿ ಅಮ್ಮ ಇಲ್ಲದ ಬಾಲೆ ಪಿದಡಿದು ಬತ್ತಿನ ಬಾಲೆನೆ ಒಂಜಿ ಸಲ ಅಲ್ಲಿನ ಬಾಲೆಂದ ನಿಕ್ಕು ತೂಲೆ ಬಾಲೆಂದ ಅಟ್ಲೀಸ್ಟ್ ಮಗಲೆಂದ ನಿಕ್ಕು ತೂಲೆ ಅಲ್ಲಿ ಮಗಲ ಆಪಲ್ಲ ಇಲ್ಲ ಖಂಡಿತ ನಿಪುಣ ನೀಗಲೇ ಏಪ ಚದಿತು ಜರೆ ತೋಜವರ ಸ್ಟಾರ್ಟ್ ಮಾಡ್ಕೊಂಡ್ರಿ ನಿಮ್ಗೆ ಹಠ ಕಟ್ಟರ ಸುಮ್ಮ ಅಂತನ ಅಲ್ಲ ಕಮ್ಮಿ ಜಲ ಅಲ್ಲ ಬೆಚ್ಚನೆತ್ತರ ಅಲ್ಲ ತೋಜವ ಆತೆ ಒಂಜಿ ಸಲ ಮಗಲೆ ಅಂಚ ಮಲ್ಪೋಜಮ್ಮ ಪಲ್ಲೆ ಅವ ಈರ್ನ ಜೋಕೋಲ್ ಮಲ್ತಂದ ಫ್ಯಾಷನ್ ಆಲ್ ಮಲ್ತಂದ ಮೈ ಬುಡ್ದು ಹೋಪಿನ ನಿಕಲ ಜೋಕೋಲ್ ಮಲ್ತಿನಿಂದ ಅವಿತ್ತದ ಟ್ರೆಂಡ್ ಆಲ್ ಮಲ್ತಿನಿಂದ ಆಲ್ನ ಇಲ್ಲ ಸ್ವಲ್ಪ ದಿನ ಬುದ್ಧಿ ನಿಕುಲ್ ಇಲ್ಲ ನಿಕುಲ್ ದಾದ ಬರ್ಪಾಯಿ ನಿಕುಲ್ ಇಲ್ಲ ನಿಕುಲ್ ದಾದ ಬರ್ಪಾಯಿ ನಿ ಜೋಗ್ಲೆಗೆ ಹಾ ಸೊ ಒಂದು ದಾದ ಪಂಡದು ಬೌನ್ಸ್ ಆಪಿನಿ ಗೊತ್ತಾಂಡೆ ಇದು ಬೌನ್ಸ್ ಆಪಿನಿ ಇನಿ ನಿಕುಲ್ ಬೇತೆಗೆ ಏನ್ ಪಾನೋರಿ ಎಲ್ಲ ಬೌನ್ಸ್ ಆಗಿ ಬರ್ತಾಯಿ ಒಂಜಿ ಬೇರೆ ತೋಜನ ಮೂಜಿ ಬೇರೆ ನಂಗೆ ತೋಜನ ಹಾ ಬೊಕ್ಕಲೊಂಜಿ ನಮಗೆ ರಿಯಾಕ್ಟ್ ಮಲ್ಪುನೊಂದು ಎಂಕಿತ್ತು ನಾವು ಒಂಜಿ ಕೆಟ್ಟ ಬುದ್ಧಿ ಇತ್ತನೆ ಎಂಕೊಂಜಿ ದಯಪಡ ಹಿಂಗ್ ಓಲಾಣ ಒಂಜಿ ವಿಷಯ ಇಟ್ಟಿಕೊಂಡು ಇದು ಈರ್ ಬರ್ಪೆ ಹಿಂಗ್ಯಾಕ ಈರ್ನ ಬಗ್ಗೆ ಇಂಚಿಂಚು ಒಂಜಿ ಜನ ಪನೊಂದಿತ್ತೆ ಬಂದು ಈರೆಂಡ ಬಂದ್ಪಾರ್ ಯಾನ್ ಕುದ್ದು ಕೇಂದ್ರ ಆರೆಂಡ ಈರ್ನ ಬಗ್ಗೆ ಯಾನಪ್ಪ ಗನಿ ಸ್ಟೇಟಸ್ ಪಾಡ್ನು ಅದರ್ವೈಸ್ ಯಾನ್ ಕೇನು ಅರೆಗೆ ಟಾಂಡರಿದೆ ದಯಪಡ ಏನ ಲಿಸ್ಟ್ ಉಡುಲೇರು ಅರೆಗೆ ಟಾಂಡರ್ ಬಂದು ಯಾನ ಸ್ಟೇಟಸ್ ಪಾಡ್ನು ಮುಂಚಿನ ಬುದ್ಧಿ ಇತ್ತಲ್ಲ ಅವಿಗೆ ಬುದ್ಧಿ ಇತ್ತಲ್ಲ ಉದಾಹರಣ ಬಟ್ ಗಾಡ್ ಇಸ್ ಇಟ್ ಚೇಂಜ್ ಆನ್ ಎಂಕೆ ಆನ್ ಯಾನ್ ಅಕ್ಕಲು ನಾಚಿಕೆಟ್ಟಿನ ಪನೊಂದೇ ಅಲ್ಲೇರು ಅಟ್ಲೀಸ್ಟ್ ಒಂಜಿ ಜನ ಮಿತ್ತು ಪೋಪೆ ಬಂದು ತೂನಗ ಕಾರು ಇಪ್ಪನದು ಸುಮಾರು ಜನ ಅಲ್ಲೇರು ಸೊ ಉಪ್ಪಡಕಲ ಅವಲೇ ಕಾರು ಇಟ್ಟು ನಲ್ಪರಿ ಉಲ್ಲೇರು ನನ್ನಲ ಅವಲೇ ಅವಲೇ ಉಪ್ಪಿರಲ್ಲ ಉಪ್ಪಡ ಅವಲೇ ಯಾನ್ ಮಿತ್ತು ಪೋಪೆ ನಿಕಲ್ ಪಾಂಡೆ ಸಾತಿಗ ಎನ್ನ ಮೇಟ್ ಅಂಟು ಜೊತೆ ಹಾ ಆತೆ ಬೊಕ ಒಂಜಿ ಮನ್ಪಿನಿ ನಮ್ಮ ನನ್ನೋರಿನ ಬಗ್ಗೆ ಪನಿಯರಿಗೆ ಏರ್ಲಾತ ಅಕ್ಷಯ್ ನಮ್ಮ ಏರ್ಲಾತ ನಮಕ್ ಇತ್ತೆ ಈನ ಜಿಲ್ಲದ ದಾದಾತನ ಪನ್ಪಿನ ಎಂಟಿ ಜ್ಞಾನ ಇಜ್ಜಿ ಈರ್ನ ಬೇನೆ ಈರ್ನ ಬಡವು ಈರ್ನ ಬೇಸರ ದಾದ ಪನ್ಪಿನ ಇಂಕ ದಾಲ ಗೊತ್ತುಂಚಿ ಸೊ ಯಾನ್ ಏನ್ ಈರ್ನ ಬಗ್ಗೆ ಪನಿಯರೆ ಏನೆಂಚೆ ಈರ್ನ ಬಗ್ಗೆ ಕ್ಯಾಲ್ಕುಲೇಟ್ ಮಾಡುದು ಏನ ಅಪ್ಪನಮ್ಮನ ಅತ್ತ ಅಕ್ಕ ತಂಗಡಿ ಅಣ್ಣ ಮಗಲ ಈರ್ನ ಬಗ್ಗೆ ಕ್ಯಾಲ್ಕುಲೇಟ್ ಮಾಡ್ತಾರೆ ಇಜ್ಜಿ ದಯಪಡ ಅಕ್ಲೆಲ್ಲ ಗೊತ್ತುಂಚಿ ಒಂಜಿ ಅರ್ಹತೆ ಉಪ್ಪುನುಂದಾಂಡ ಪೆದ್ದಿ ಪುಟ್ಟಾಯಿನ ಅಪ್ಪೆಮ್ಮದು ಮಾತ್ರ ಅವೇನ್ ಗುರ್ತು ಬೇತೆ ರೆಗ್ಯುಲೇಟ್ ಒಂಜಿ ತಿನ್ನೊಟ್ಟು ಬತ್ತಿನ ಬುಡಿದಿ ಪನೋಲಿ ಆತ್ರೆ ಈರೆಂಚ ಮಲ್ಪುನ ಬುಚ್ಚಿ ಅಂಚ ಮಲ್ಪುಚ್ಚಿ ತಪ್ಪು ತೋಜು ಅಟ್ಲೀಸ್ಟ್ ಅವು ಸರಿ ಇದ್ದಿದ್ದ ನಾನೇ ಸರಿ ಮಲ್ತೊಲ್ಲೆ ಅದರ್ವೈಸ್ ಓಕೆ ನಾರ್ಮಲ್ ಹಿಂಗ ಬುಜಿ ಮಾರದೆ ನೆನಪುರಿ ನಿಂಚ ಮುಗಿ ಇದು ಎಕಡೆ ಒಂಜಿ ಪಂಡರುತ್ತೆ ಒಂಜಿ ಪೊಣ್ಣ ಪಂಪರಿತ್ತು ಮದ್ಮೇಲೆ ದತ್ತಿನ ಪೊಣ್ಣು ಅಲ್ಲೇನು ಒಂಚೂರು ವೇರಿಯೇಷನ್ ತೂಪೆದ ಆಮೇಲೆ ಅಲ್ಲಿ ಅಡ್ಜಸ್ಟ್ ಆದ್ರೆ ಟೈಮ್ ಹೋಗುದು ಬಟ್ ಅಲ್ಲಿ ಒಂಜಿ ಫ್ಯಾಷನ್ ಮಕ್ಕಳು ಅಲ್ಲಿ ಅಪ್ಪೆಲ್ಲ ಡಾನ್ಸ್ ಕಲ್ಪಾದಿನಿ ಈಚೆ ಕಲ್ಪಾದಿನಿ ಅವನಿಗೆ ಮಸ್ತ್ ಪಾತ್ರ ನಮ್ಮ ಒಂಜಿ ಮದುವೆ ಮತ್ತು ಕೊರೋನಾ ಪೊಣ್ಣು వచ్చింది ಕೊರ್ಪಿನ ಒಂಜಿ ಕ್ರಮ ಉಂಟು ಇರೆಗ್ಲ ಅನುಭವ ಅವಾಗ ಒಂಜಿ ಮಾತ್ರ ಬಂದ್ಪೇರು ಎಂಗ್ ಕಕ್ಕೆದಿಂದ ನೆಲಟದಿಂದ ಪಿಜಿನ್ ಕೊಡೋ ಮೀತದಿಂದ ಕಕ್ಕೆ ಕೊಡೋ ಬಂದು ಸೊ ಅಂಚ ಪೊಣ್ಣು వచ్చింది ಕೊರೋನಾ ಬಂದ್ಪೇರು ಎಂಗ್ಲ ನಾ ಮಗೆಲ್ಲ ಎಂಗ್ಲ ಮೂಲ ನನ್ನ ಸ್ವಂತ ಮಗೆಲ್ಲ ತೂತ ಇರು ಮರ್ಮಲ್ ಲೆಕ್ಕ ತೂರ್ಸಿ ಇಲ್ಲ ಒಂಜಿ ಇನ ಮಗಲ್ಲ ತೂಲಿ ಆ ಪಾತ್ರ ನೆನಪು ನೀರುಂದಾಂಡ ಆ ಕ್ಷಣಟದ ನೆನಪು ಮತ್ತೆ ಇರುಂದಾಂಡ ಈ ಪಾತ್ರ ಬರುವ ಆ ಕ್ಷಣಟ್ಟು ಉಂಡದೆ ಪನ್ನಗ ಇದು ಒಂದು ಪನ್ಪಿನಿ ಮರಣದಿಲ್ಲಗ ಪೋಯಿ ಸಾತಿಗೆ ಮಾತೆಲ್ಲ ಬಲಿಪುನಾಗ ನಮಕ್ಲೊಂದು ಬಿಲ್ಪೇರೆ ಆ ಸಂಬಂಧ ಅರ್ಥಲ ಬರ್ಕೊಂಡು ಬರದೈತೆ ಬುಲಿಪೇರೆ ಬರ್ಕೊಂಡದೆ ಅವೆ ನಾವು ಬಿದೆ ಪೋನಾಗ ವಿಷಯ ನಮ್ಮ ಮೈಂಡ್ ಹಿಡಿದು ಪೋದ ಅಂಡು ಅಲ್ಪ ಇಲ್ಲದೆ ಮಾತ್ರ ಏನ ವ್ಯಾಲ್ಯೂ ಗೊತ್ತು ಅಲ್ಪ ಬೂದುಪ್ಪೇದೆ ಪುನಾದುಪ್ಪುನದೆ ಅರ್ನ ವ್ಯಾಲ್ಯೂ ಆ ಇಲ್ಲದೆ ಮಾತ್ರ ಗೊತ್ತು ಆ ಇಜ್ಜನಿನ ವೀಕ್ನೆಸ್ ಅರೆಗೆ ಮಾತ್ರ ಗೊತ್ತು ಗೊತ್ತಾಂಡೆ ಸೊ ಅಂಚನೆ ಈ ಪೊಣ್ಣೊಚ್ಚಿದು ಕೊರ್ನಾಗ ಪೂರ ಸಂಬಂಧದ ಬಲಿಪೇರು ಹೆಂಗ್ ಗೊತ್ತಿದ್ದಾರೆ ಒಂಜಿ ದಿನ ಬಾಲ್ಯದ ತರೆ ಪೂಜೆ ನೆನಪು ಬರ್ತದೆ ಬುಲಿಪೇರು
ಗೊತ್ತಾಂಡೆ ಸೊ ಪುಲಿಪಿಲೆ ಬಟ್ ಆ ವ್ಯಾಲ್ಯೂನ ಅಂಚನೆ ದೀವಲ್ಲ ಆ ಬಾಲೆಗೋಸ್ಕರ ನೀನು ಬುಲ್ತಾರನ್ನ ಆ ಬಾಲೆದ ಅದನ್ನ ಒಂದು ಮೋಕೆ ಉಂಡು ಬಂದೇನು ಅಂದೆ ಆ ಬಾಲೆಗೋಸ್ಕರ ನೀನು ಬೊಡ್ಚನೆ ನೀನು ನೋಡ್ಚಿ ಅಟ್ಲೀಸ್ಟ್ ನೀನು ಬೊಡ್ಚನಿನ ಮಲ್ಪನ ಪುಳಿ ಬೊಡ್ಪಂದೆ ಬೊಡ್ಚನಿನ ಇನ್ನು ನೋಡ್ಚಿ ಜಸ್ಟ್ ಆ ಜೋಕುನ ಬಗ್ಗೆ ದಾಪಣ ನಮಗೆ ಗೊತ್ತು ಜದೆ ಅವಳು ಎಂಚನೆ ಇಲ್ಲಾಗ ಲೆತೊಂಬೋ ಒಂಜಿ ಕೊಣ್ಣ ಲೆತೊಂದು ಪೋಪುನಿ ದುಂಬು ಆ ಇಲ್ಲಲ್ಲ ಅಪ್ಪೆ ಉಪ್ಪಡು ಆಯ್ನ ಅತನ ಐ ಮೀನ್ ಅದಲ್ಲ ರಿಲೇಟಿವ್ ಅಕ್ಕ ಮೇಗ್ದಿ ಚಿಕ್ಕಮ್ಮ ಏನು ಉಪ್ಪಡು ಬಟ್ ಒಂಜಿ ಏನಿದೆ ಅವಳ ಒಂಜಿ ಇಲ್ಲದ ಪುಂಡು ಬಾಲೆ ಅವಳ ಇಲ್ಲನು ಪೂರೆಲ್ಲ ಬುರ್ದು ಬರೋದಿಲ್ಲ ನಮ್ಮೆಲ್ಲ ಪೂರೆಲ್ಲ ಅಗಲೆಲ್ಲ ಬುರ್ದು ಬರೋದಿಲ್ಲ ನಮ್ಮೆಲ್ಲ ಒಗ್ಗೆಲ್ಲ ಬಂಗ ಹಾಕೊಂಡು ಅಲೆಗ್ ನಮ್ಮ ಇಲ್ಲದ ಕಲ್ಚರ್ನ ತೆಗಿಯೊಂಡ್ರೆಲ್ಲ ಬಂಗ ಹಾಕೊಂಡು ಒಂದಂತೆ ಕಲ್ಪಾಗ ಇತ್ತದ ಕುಕಿಂಗ್ ವಿಷಯ ಎಲ್ಲ ಅಂಚನೆ ದುಂಬುದಲ್ಲ ಕುಕಿಂಗ್ ವಿಷಯ ಲಡೈ ಬರೋದು ಇಜ್ಜಿತ್ತೆ ದುಂಬು ಪೂರ ಅಲೆ ಗಟ್ಟಿಲ್ ಬರೋದು ಇಜ್ಜೆ ಇತ್ತೆ ಯೂಟ್ಯೂಬ್ ತೂದಂಗೆಲ್ಲ ಪಾಪ ಜೋಕುಲ್ ಮಲ್ಪೇ ಗೊತ್ತಾಂಡೆ ಅದಕ್ಕೆ ರೆಸ್ಪೆಕ್ಟ್ ಕೊಡು ಬಕ್ಕೊಂದಿದಾದ ಪಂಡ ಮದ್ಮೆ ಸತಿಗೆ ಕಂಡನಿ ಮುಂದಾಯಿ ಪಾಡ್ಯಾಲು ಮದ್ಮೆ ಸತಿ ಆಕ್ಚುಲಿ ನನಗೇನು ಬಿಲ್ ಗೇಟ್ಸ್ನ ಮದ್ಮೆ ಆದೀನಿ ಅದನ್ನ ಏನೇನು ಮಸ್ತ್ನ ಮದ್ಮೆ ಆದೀನಿ ಏನೇನು ಮದ್ಮೆ ಆದೀನಿ ಮದ್ಮೆ ಆದ್ರೆ ಮುಂಚೆ ಆಣನು ಓಕೆ ಅದು ಏನ್ ಸಂಬಳ ಇತ್ತು ನೀನ್ ಆಡಲ್ಲ ಅವು ಅಪ್ಪೆ ಗೊತ್ತು ನಾ ಖರ್ಚು ಕೊರೋದಿಲ್ಲ ಇಜ್ಜನ ಅವು ಅಪ್ಪೆಗೆ ಮಗತ್ತು ಬೊಡೆದಿಗೆ ಅರ್ನ ಆ ಇಲ್ಲದಕ್ಕೆ ಗೊತ್ತು ಪಡೆಯುವ ವಿಷಯ ಯಾವುದು ಸೊ ಅವೇ ಬಿಡ್ತು ಪಿದಾಯ್ದಕ್ಕೂ ದಯವಾತಿರುವರು ಪಿತ ಬರೆದಿಲ್ಲದಕ್ಕೂ ದಯವಾತಿರುವರು और ಐದು ಅಂಚಿದ ರಿಲೇಟಿವ್ ಸುಮಾರು ಇಲ್ಲ ಅದು ದಯವಾತಿರುವರು ನಿಗಲ ಬಿಸಿಲು ಬೇರೆ ಬೇರೆ ನಿಜ ಮಲ್ಪೆರೆ ದಯಗೆ ಏನ ಬಗ್ಗೆ ಪಾತ್ರ ನಿಕ್ಲಿ ದಾದ ಮಜಾ ದಿಕ್ಕು ಅಟ್ಲೀಸ್ಟ್ ಇನ್ಸ್ಟಾಗ್ರಾಮ್ ಸ್ಕ್ರೋಲ್ ಮಾಡ್ಲೆ ಟೈಮ್ ಪಾಸ್ ಆಯ್ತಿನ ಇದು ನಾನು ಯೂಟ್ಯೂಬ್ ತುಲೆ ಇದು ನಾನು ಟಿವಿ ಪಡ್ದು ದಾವೆ ಅಂಡಲ್ಲ ತೋಲಿ ಅತ್ತ ಅವೊಂಜಿ ಮೈಂಡ್ ಸೆಟ್ ಜನಕ್ಕೆ ದಯ ಫಾರ್ ಎಕ್ಸಾಂಪಲ್ ಇದು ಪಂಡ ಎನ್ನ ಮಗನ್ ಉಲೈ ಪಡೋದು ಎನ್ನ ಪಲಾಯನ ಉಲೈ ಪಡೋದು ದಾದ ಅಲ್ಪ ಆಯ್ತಲ್ಲ ಆಯ್ತಲ್ಲ ಚೇಂಜಸ್ ಇಕ್ಕೊಂಡ ಮದಿಮೆ ಬದಲಾಗುತ್ತೆ ಸಿ ಬದಲಾವಣೆ ಪಂಡ ಒಪ್ಪಿನ ಮೋಕೆ ಬದಲಾವಣೆ ಇಜಿ ಪದವಿಗೆ ಒಪ್ಪಿನ ಮೋಕೆ ಬದಲಾವಣೆ ದಾದ ಚೇಂಜಸ್ ಸಿ ಅವೇ ಪಂಡಿನತೆ ಆನಗ ಏನ್ ಫಸ್ಟ್ ಡೇ ಒಳಗೆ ಪಂಡ ಆನಗ ಒಂಜಿ ನಂಬಿಕೆ ಉಂಡು ಎನ್ನಪ್ಪೆ 100 ಜನ ಬತ್ತ ಮೇಲೆ ಎನ್ನಪ್ಪನ ಬದಲಾಪುಜಿ ಮನಸ್ಸು ಅಣ್ಣ ಬೊಡೆದಿ ಅಂಚಾತ್ ಎನ್ನ ಬೊಡೆದಿ ಇತ್ತೆ ಬತ್ತಿ ನಾನು ಅಲ್ಲಿಗೆ ಇನ್ಸೆಕ್ಯೂರಿಟಿ ಫೀಲ್ ಮಾಡ್ತೀನಿ ನಾನು ಏಪೋ ಬಡಂಡ ಲಕ್ಕದು ಪೋಪಲ್ ಸೊ ಐಗೋಸ್ಕರ ಐ ಒಂಚೂರು ಕೇರ್ ಅಲ್ಪ ಜಾಸ್ತಿ ಕೊಡ್ಪೆ ಸೊ ಅವೇ ಒಂದು ಬಾಲೆ ಐಬೋಕ ಆ ಬೊಡೆದಿಲ್ಲ ಬರಿಟಿದ್ದೀರ ಆ ಬಾಲೆ ಕೇರ್ ಕೊಡ್ಪೆ ದಾ ಯಪ್ಪ ಬೊಡೆದಿ ಬಿಡುದು ಪೋಪಲ್ ನೋ ಅಪ್ಪ ಏನು ದುಪ್ಪೆ ಬಾಲೆ ಆಂಡು ಬೊಡೆದಿ ಈ ವರ್ಷ ಏನೋ ಸಂಸಾರ ಮಾಡ್ತಾಗ ಅಲ್ಲಿಗಿತ್ತೆ ನೋಡು ಕೊಂಚ ಸೆಕ್ಯೂರ್ ಫೀಲ್ ಉಂಟು ನನ್ನ ಯಾರು ಸೆಕ್ಯೂರ್ ಫೀಲ್ ಕೊರಡ ಇದೇನು ಬಾಲೆ ಎನ್ನ ಪ್ರತಿಯೊಂದು ಜೀವನದ ಪ್ರತಿಯೊಂದು ಕ್ಷಣಲ್ಲ ಏನು ಕಳೆಯೋಡಾಯಿನ ಏನೋ ಬಾಲದೊಟ್ಟು ಸೊ ಅಪ್ಪಗ ನಾನು ನನ್ನ ಕಡೆ ಬಾಲೆ ಕೊರ್ಪೆ ಸೊ ಅವೇನು ಬಾಲೆ ಕೊರ್ನಾಗ ಆಗ ಏನಾರ ಹಾಕಲ್ಲ ಎನ್ನ ಕಂಡೆ ನೀನು ದೂರ ಮಾಡ್ಕೊಂಡೆ ನೋ ಅಲ್ಲೇನು ಚಲ್ ಅಲ್ಲಿ ಖುಷಿ ಹಾಕು ನಾನು ತೂನಾಗ ಎನ್ನ ಕಂಡೆ ನಿನ್ನ ಬಾಲದೊಟ್ಟು ಬಾತೆ ಕೇಳಿಲ್ಲ ಸೊ ಅವ್ನಿಗೆ ಬಾಂಡ್ ಹಾಕೊಂಡು ಸೊ ಅವೇನು ನಿಜವಾಗಲ್ಲದೆ ಕೆಲವು ಇಲ್ಲಡಿ ಸಮಸ್ಯೆ ನಡಪ್ಪು ಆಗ್ತದೆ ಕೆಲವು ಅಮ್ಮನ ಹಾಕಲೇಡ ಅವಳು ಪಲಿನ ಹಾಕಲೇಡ ಅವಳು ಇಂಚಿನ ಸಮಸ್ಯೆ ಕೆಲವಾದ ಸಂಬಂಧಿಕರಲ್ಲಿ ಇರತ್ತೆ ಐದನ್ನು ಮುಗಿಂಚದು ಹೇಳತ್ತ ಬಾರಿ ಚೇಂಜ್ ಆಗ್ತದೆ ಸೊ ಇಂಚ ಬಂದಾಗ ಅವು ಇಲ್ಲದ ಕೇಳಿ ಅಂದ್ರಿಂದ ಪುಳಿ ಗುಂಟು ನಗದು ಒಂದ್ ಪೇರು ನಮ್ಮ ಗೊತ್ತಾಗತ್ತೆ ಆ ಪುಳಿ ಗುಂಟುನ ಬೇಲಾನಾಗ ಇಲ್ಲದ ಕೇಳಿಲ್ಲ ಅಂದಾಲು ಈ ಇಂಚದೂನಾಗ ಇದು ನಮಗೆ ತೋರಾಟಾರ ಪುರ್ಲಾಟಾರ ಗೊತ್ತಾಗ್ತದೆ ಇದು ನಮಗೆ ಬಾರಿ ಆಗ್ತದೆ ಇದೇ 4 ಜನ ಬರ್ತದೆ ಅಕ್ಷಯ ತೋರಾತೆ ನಲ್ಲದೆ ಬಾರಿ ಪೊರ್ಲಾದೆ ದುಬೈ ಕೊಡು ಅಮ್ಮ ಗೊಂಜಾನ್ ಅಂದೆ ಎಂದ ಮನೆ ಪೊರ್ಲಾತೆ ಅವು ಅಂಚ ಬಂದ ಅಕ್ಕಳು ಪಂಪಿನ ರೀತಿ ಇದೆ ತೋರಾತೆ ಸಪುರಾತೆ ಅಂಚಂದ ಬಟ್ ವಾಟ್ ಎವರ್ ಇದು ಈರ್ನ ಬಗ್ಗೆನೆ ಕೆಲವರು ಪಾತ್ರೆಯನ್ನು ದುಬೈ ಹೋದ ಇವಾಗ ಅಕ್ಕ ಈರ್ನ ಮಗೆ ಒಂಚೂರು ಮತ್ತೆ ಒಂಚೂರು ಮುರಳಿ ತೂವಿಲ ಕಾಣ್ ದೇವೇ ರಾಜ ತೂದು ಪೂಜೆರು ಮುರಳಿ ಸುರೇಶ್ ಅನ್ನ ಮದ್ರೆ ಇದಾವಲ್ಲ ತೂವಿಲ ನಾವು ಏನೇ ಆಗ್ತವೆ ಇದ್ದೀನಿ ಅಕ್ಷಯದ ಅಂಚನೆ ಬೋಲ್ದು ಶರ್ಟ್ ಮಾಡ್ದ ಏನೇ ಆಗ್ತಿದ್ದೀನಿ ಏರಾವಲು ಬರ್ತೀನಿ ಅಕ್ಷಯ ಬರ್ತೀನಿ ಅಮ್ಮದಾದ ನೀರು ಸತ್ಯ ಅಮ್ಮ ಗೊತ್ತುಂಡ ಬಟ್ ಅರೆಗೊಂಜಿ ಯಾರನ್ನ ಮಗನ ಮಿತ್ತು ನಂಬಿಕೆ ಇತ್ತು ನನ್ನ ಮಗನ ಮಿತ್ತಿದ್ದಲ್ಲ ನಂಬಿಕೆಯನ್ನು ಲಾ ಚೇಂಜ್ ಮಾಡಿ ಬಲಿ ಪುಳಿ ಕೊಟ್ಟು ನಾವು ಈ ಪುಳಿ ಈ ಕೆಲವು ದಾದ ಗೊತ್ತಿಲ್ಲ ಕೆಲವೊಂದು ವಿಷಯಗಳು ಲೇಡೀಸ್ ಮಸ್ತ್ ಬೇಗ ತೆತ್ತೊಳ್ಳುವರು ಮೈಂಡ್ ಗೊತ್ತಾಂಡೆ ನಮ್ಮ ಏತಾಗೆ ಕ್ಲಾರಿಫಿಕೇಶನ್ ಕೊಡ್ರಪ್ಪುಂಟಲ್ಲ ಲೇಡೀಸ್ನ ಮೈಂಡ್ ಬರ್ತು ಮುಂಚೆ ಬೇದಾದನೆ ಪಾರ ಬೊಕ್ಕ ಈಗ ಅಮ್ಮನ ಎದುರುಡಿ ಸ್ಪ್ರೈಟ್ ಬರ್ದೇ ಬರಲಿ ನೀರು ಬರ್ತಾನ ನಮಗೆ ಇಮಿಡಿಯೇಟ್ಲಿ ಅವು ದಯ ಪಣ್ಣದೆ ಅಮ್ಮನಕ್ಕೆ ಮೈಂಡ್ ಇಡೋ ಫುಲ್ಲು ಅವು
ಮಂಡೆ ಕುಲ್ಲು ಆನುಲಿಗೆ ಕುಲ್ಲುಜಿ ಗೊತ್ತಾನೆ ಆನುಲ ಪ್ರತಿಯೊಂದು ಜೀವನ ಅದೇ ಆನುಲ ಒಂಜಿ ತೂಲೆ ಅಥವಾ ಒಂಜಿ ತಲೆವೆಲ್ಲಿ ಬಂದು ಬುಡುದು ಬುಡ್ಪಿನಂಚಿನ ಕ್ಯಾರೆಕ್ಟರ್ பொண்ணு ನಂಚತ್ತು ಈರು 2 ವರ್ಷಗಳು ದುಂಬು ಒಂಜಿ ಗ್ಲಾಸ್ ನೀರು ಕರಾಂದಿನ ಈರು ನಕ್ಕ ಬಂತೇರು ಆ ನೀ ಕೊಂತಾನ ನೀರು ಒಂಜಿ ಗ್ಲಾಸ್ ಕನಾಯ ಬಣ್ಣಗ ಬೀಟಿದ ಸೂಪುಡು ಕುಲ್ದಿತ್ತೆ ಒಂಜಿ ಗ್ಲಾಸ್ ನೀರು ಕನ ಬಂಡೆ ಕನತಾನ ಇಜ್ಜದ ಇನಿಲ ಕನ ಪುಜಿ ಬಂಪೇರು ಅವೇ ಇನಿದಾಗ್ಲೇನೆ ಪುಜಿ ಸೊ ಪುಣ್ಣುಲ್ ಪಂಡ ಮಸ್ತ್ ವರ್ಷ ದುಂಬು ಕೊರ್ತಿನ ಹಠಾರ್ನು ಕುಲೋನ್ವೆ ಪತೋನು ಸೊ ಅಂಚಾದ್ ಅದರ ಮೈಂಡ್ ಸೆಟ್ ಇಂಗಿನ ಮಳ ಬಿದೆ ಹೋಗ್ಲು ಪಂಡೇರು ನಂಡ ಹೋಗಿ ಇದು ಕೆಲವು ಪೊಣ್ಣುಡ ಬಿದೆ ಹೋಗ್ಲು ಪಂಪಿನಲ್ಲ ಅಡಿಗೆ ನಂಗೆ ಅಣ್ಣ ನಿಂಗೆ ಪೇಪರ್ ಕೊಡ್ತು ಮೊನ್ನೆ ಆರು ಒಂಜಿ ಪೊಣ್ಣನ್ಕೊ ತಂಗಡಿನ ಕುಲ್ಲ ಒಂದು ಉಡುಪಿ ಬಸ್ ಸ್ಟ್ಯಾಂಡ್ ಗೊತ್ತಾಂಡೆ ಕಂಡರಿ ಪಂಪಿನ ಒಂಜಿ ಪೊಣ್ಣನು ಆ ಇನ್ನು ದಾಂಡು ಬೊಕ್ಕ ಈಗಿನ ಪಾಸ್ವರ್ಡ್ ಲ ಬಡಿದಿಡ ಈಗಿನ ಫೇಸ್ಬುಕ್ ಲ ಬಡಿದಿಡ ಈಗಿನ ಇನ್ಸ್ಟಾಗ್ರಾಮ್ ಲ ಬಡಿದಿಡ ಪೂರ ಆಡುಳ್ಳ ಏನು ಟಾಕ್ಸಿಕ್ ಆಡು ಇಜ್ಜಿ ಪನ್ಪುಜಿ ಟಾಕ್ಸಿಕ್ ಉಲ್ಲೇರು ಕೆಲವೊಂಜಿ ಬೆರಳಿನಿಕೆದ ಟಾಕ್ಸಿಕ್ಸ್ ಉಲ್ಲೇರು ಬಟ್ ಪುಣ್ಣು ಲಂಚತ್ತ ಟಾಕ್ಸಿಕ್ ಅತ್ತಗಳು ಬಟ್ ಅಕನ ಮೈಂಡ್ ಅಂಚ ಪುಣ್ಣು ಪಣ್ಣಿನಾಡ ಇಫ್ ಇನ್ ಕೇಸ್ ಇನ್ಕ್ಲೂಡಿಂಗ್ ಮೀ ಯಾಲ ಬಂತಾದೆ ಇನ್ ಕೇರ್ ಲಿಪಿದೆ ಪಣ್ಣಿನಾಡ ಅಕ್ಷರ ಮುಂಚೂರು ತೋನೋಡವೆ ಬಂದ ಬೊಕ ಏನ್ ಈ ದಾದ ಮದನೆ ಕುಲ್ಲುಂಡಲ್ಲ ಕುಲ್ಲೆನಾದ ಕುಲ್ಲಿಯರೆ ಮುಂಜಾನ ಒಂಚೂರು ಕುಲ್ಲೋಗ್ಲೇದ ಸೊ ಅಂಚ ಸ್ಟಾರ್ಟ್ ಮಾಡ್ಬೇಕು ಸೊ ಆ ಅಂಚಾದ ಒಂದು ಏಗ ಬೋರ್ಡ್ ಮಲ್ಪುನತ್ತು ಉಂದಿನ ನಮ್ಮ ಸರೌಂಡಿಂಗ್ ಕ್ರಿಯೇಟ್ ಮಲ್ತು ಕೊಡ್ತೀವಿ ಸೊ ಐನ ಅವಾಯ್ಡ್ ಮಾಡ್ತೇನೆ ಮೋಸ್ಟ್ ಇತ್ತೆ ಒಂಜಿ ಚೂರು ವರ್ಷದಿಂದ ಈ ಮಾಮಿ ಮರ್ಮಲ್ನ ಈ ಲಡೈ ಪೂರ ಇಜ್ಜಿ ಮಸ್ತ್ ಕಮ್ಮಿ ಆಗ್ತದೆ ಬಟ್ ಉಲೈದ ಈ ಒಂಜಿ ಉಂಡತೆ ಆ ಒಂಜಿ ದೂರ ಆಪೇನ ಸೊ ಈ ಕಾರಣಕ್ಕೋಸ್ಕರ ಈಗ ಸೀರಿಯಲ್ ಒಂದು ಬಂದು ತೂದ ಅಮ್ಮನಗಳು ಚೇಂಜ್ ಆಗೋದಿಲ್ಲ ಚೇಂಜ್ ಆಗ ಈ ಸಮಾಜ ಪುಲಿಪುಂಟುನ ಕೆಲವು ಬಾತೆ ಅವು ಆಡಬೇಕು ಮಸ್ತ್ ಪಾತಿರೆ ಈತ್ ಮಸ್ತ್ ಇರಗೆ ಚೈಲ್ಡ್ಹುಡ್ ಆವಡು ಇನ್ನ ಕಾಲೇಜ್ ಲೈಫ್ ಆವಡು ನಾನಂಜಿ ಲೈಫ್ ಮಸ್ತ್ ಇರಗೆ ಮಸ್ತ್ ಬುಗರ್ದೆ ಪಡೆಯಿನ ಪ್ರತಿಯೊಂದು ಪುಣ್ಣಾಗಿಲ್ಲ ಒಂಜಿ ಪೊಪ್ಪ ಆಗ್ಲಿಕ್ಕೆ ಒಂಜಿ ರೋಲ್ ಮಾಡೆಲ್ ಆಗಿದ್ದೆ ಇರ್ನ ಪೊಪ್ಪ ಇರ್ನ ಲೈಫ್ ಎಂಚ ಸಪೋರ್ಟಿವ್ ಆಗಿತ್ತು ಇನ್ನ ಡ್ಯಾಡಿ ಇಂಚ ಪಂಡ ಏನ್ ಕಣ್ಣು ಮುಚ್ಚಿದ ಪಣ್ಣಿಂದ ಅದು ಯಾನ್ ಇಂಚ ಪಣ್ಣಿಂದ ಕಣ್ಣು ಮುಚ್ಚಿದ್ ಮಲ್ಪೇರಿ ದೇಪಣ ಅವ್ನ ಮಗಲ ಮೊಗ್ಗೆ ಪಂಡದ್ದು ಮಗಲ ನಮಗೆ ಆತ್ಮವಿಶ್ವಾಸ ನಂಬಿಕೆ ಏನ ಮಗಲ್ ದಾದ ಮಲ್ತಂಡಲ್ಲ ರೈಟ್ ಪಂಪಿಲಂಜಿ ನಂಬಿಕೆ ಒಬ್ಬ ದಾದ ಏನ ಪೊಪ್ಪಡ ಕಲ್ತಿನ್ ಪಂಡ ಪೊಪ್ಪಡ ಒಂಜಿ ತಾಳ್ಮೆ ಇತ್ತೈತೆ ಒಂಚು ಬಿಪಿ ಆ ಇಶ್ಯೂಸ್ ಉರ್ದ ಹತ್ರ ಬಿಪಿ ಅವು ಮುಂದಕ್ಕೆ ನಡೆದ ಒಂಚೂರು ಅಗ್ರೆಸಿವ್ನೆಸ್ ಬರ್ಪುಂಡು ಏಜ್ ಅವನ್ ಬಂದಾಗ ಒಂಜಿ ಉಪ್ಪುಣಾತ ಇಂಗ್ಲೇನ್ ತಾಚಾರ ಮಲ್ಪೇರ ಇಂಗ್ಲೇನ ಒಂಜಿ ಪಾತೆರ ಕೀಣು ಜನ ಅಂಚಿನ ಪೂರ ಉಪ್ಪುಂಡು ಬಟ್ ವಾಟ್ ಇವರ್ ಡ್ಯಾಡಿ ನಾನು ಕಲ್ತಿನ ತಾಳ್ಮೆ and then ಡ್ಯಾಡಿ ಪಿದೈದಕ್ಲೆ ಮಲ್ಪುನ ಎಡ್ಡೆ ಬೇಲೆ ಪಂಡ ಎನ್ನ ಡ್ಯಾಡಿ ಮಸ್ತ್ ಕಾಸ್ದಕ್ಕಲು ಪಿದೈದಕ್ಲೆ ಕಾಸ ಹೆಲ್ಪ್ ಮಲ್ಪೇರ್ ಪಂಡತ್ತು ಏರು ವಾಟಾಂಡಲ್ ಎತ್ತಿನಿಂದ ಲಕ್ಕನ ಸಹಾಯ ಫಸ್ಟ್ ಉಂಟು ಏರು ಒಂಜಿ ಬೊಕ್ಕ ಒಂಜಿ ಎನ್ನ ಡ್ಯಾಡಿ ನಮ್ಮಲ್ಲ ವಿಷಯ ಪಂಡ ಇಂಚಿದ ವಿಷಯ ಇಂಚಿಗೆ ಪಂಪಿಷನ್ ಇಮೆ ಒಂಜಿ ಪಂಡೆ ಇಮೆನ ಬಗ್ಗೆ ಬಟ್ ಇಂಬೆ ಏ ಬೀಟ ಪಂತಿನ ಬೀನ್ ಏಟ ಪೋದು ಪಂಪುಜೇರ್ ಏನ ಬೀಟ್ಲ ಪಂಪುಜೇರ್ ಬಟ್ ಉಲ ಹಿಡಿದು ಮನಸ್ಸು ಹಿಡಿದು ಅದು ಸೈಡ್ ಎಲ್ಲ ನನ್ನರೆ ಬತ್ತು ಕೇರ್ನಿ ನನ್ನಲೆ ಡ್ಯಾಡಿ ಪಂಪುಜೇರ್ ಆ ವಿಷಯಡು ಡ್ಯಾಡಿ ದಿ ಬೆಸ್ಟ್ ಇನ್ನ ಒಂಜಿ ರಂಗಭೂಮಿ ಎಂಚ ಸಪೋರ್ಟಿವ್ ಇನ್ನ ಅಮ್ಮಲ ಪತ್ತದ ಬೊಕ ಇನ್ನ ಮೆಗ್ಗೆ ಪ್ರತಿಯೊಂದು ಜನ ಆಕ್ಚುಲಿ ನಾನು 9th ಡೇ ಬಂದಿದ್ದೆ 9th ದ ಟೈಮ್ ಡೇ ಜಾಯಿನ್ ಆಗಿನಿ ಆಕ್ಚುಲಿ ಇಂಚನೆ ಕೇಂದ್ ರೋಲ್ ಉಂಡು ಪಂಡೇರು ಬಲ ಪಂಡೇರು ಅಂಚನೆ ಸ್ಟಾರ್ಟ್ ಆಯ್ನ ಜರ್ನಿ ಫಸ್ಟ್ ಡ್ಯಾಡಿ ಒಂದು ಫೀಲ್ ಇತ್ತಡು ದೇಪಂಡ ನಾಟಕ ರಂಗಭೂಮಿ ಹಾಲ್ ಬಂದತ್ತು ಮಗನ ಎಜುಕೇಶನ್ ಹಾಲ್ ಹಾಕೊಂಡು ಬಂದಾತೆ ರಂಗಭೂಮಿ ನೇಪಲ್ ಅನ್ನ ಡ್ಯಾಡಿ ಇನಿ ಮುಟ್ಟಲ ಎನ್ನ ಡ್ಯಾಡಿ ಅವಡು ಮಮ್ಮಿ ಅವಡು ಎನ್ನ ಮೆಗ್ಗಿ ಅವಡು ಇನಿ ಮುಟ್ಟಲ ಹಾಕಲು ಕುಡ್ಡೆ ಪಾಡು ಬಂಡ ಒಂಜೇ ಕಾರಣ ನಮ್ಮ ಐದು ರೂಪು ತಿಂತ ಲಾಸ್ಟ್ ಒಂಜಿ 2-3 years ದುಮ್ಮು ಮುಟ್ಟಲ ನಮ್ಮ ಐದು ರೂಪು ತಿಂತ ಸೊ ಈಗಲ್ಲ ಮಸ್ತ್ ಒಂಜಿ ವಿಷಯದ ರಂಗಭೂಮಿ ಅವಡು ಸಿನಿಮಾ ರಂಗದ ಆ ಒಂಜಿ ಎಂಜಿನ ಆ ಒಂಜಿ ಕಾಸ್ದ ಉಂಡತೆ ಬರಬಹುದು ನಮಗ್ ಮಸ್ತ್ ಎಡ್ಡೆ ಆಗ್ತದೆ ಸೊ ಅಂಚ ಸೊ ಯಾನ್ ಕಂಪಿನಿಂದ ಅಂಡ ಎನ್ನ ಪೊಪ್ಪಮ್ಮ ಏಪಲ ಏನ ಮುಂತಾದು ಆ ಫೀಲ್ಡ್ ಬೊಡ್ಚಿ ಮಗ ಸ್ಟಾಪ್ ಮಾಡ್ಕೊಂಡು ಈಗಲೇ ಬೊಡ್ಚಿ ಬಂದ ಬಟ್ ಏಪಲ ಉಂಟಾದಿಜೆ ಈವನ್ ಇನ್ ಕೇಸ್ ಯಾನ್ ಬಂದುತ್ತೆ ಸುಮಾರು ಟೈಮ್ ಡ್ಯಾಡಿ ಯಾರು ಉಂಟಾವೆ ಮಮ್ಮಿ ಅಪ್ಪು ಬುಚ್ಚಿ ಮಸ್ತು ಒಂಥರ ಅಲ್ಪದ ಪೊಲಿಟಿಕ್ಸ್ ಪಾಪ ನಾಗ ಬಂತೆ ಬಟ್ ಮಮ್ಮಿ ಡ್ಯಾಡಿ ಏಪಲ ಪೋಲ
ಅವಳು ಅದನ್ನ ಇವನಿ ಮಲ್ಪುವ ಅವಳು ನಿಕ್ಕಿ ಏರೆಗ್ಲ ತಿಕ್ಕುಜಿಯ ಒಂಜಿ ಎನ್ನ ಡ್ಯಾಡಿ ಮಮ್ಮಿ ಬಂದಿನ ಒಂಜೇ ಪಾತರ ಶಾರದಪ್ಪನ ಸೇವೆ ಮಲ್ಪುನ ಒಂಜಿ ಬೇಲೆ ಆ ಸರಸ್ವತಿನ ಬೇಲೆ ಮಲ್ಪುನ ಸೇವೆ ಏರೆಗ್ಲ ತಿಕ್ಕುಜಿ ಮಗ ಒಂಜಿ ಡಾಕ್ಟರ್ ಬರ್ತದ ಆಕ್ಟ್ ಮಲ್ಪರ ಆಪುಜಿ ಒಂಜಿ ಇಂಜಿನಿಯರ್ ಬರ್ತದ ಆಕ್ಟ್ ಮಲ್ಪರ ಆಪುಜಿ ಬಟ್ ಒಂಜಿ ಆಕ್ಟರ್ ಆದಿ ಡಾಕ್ಟರ್ ಅವಲಿ ಇಂಜಿನಿಯರ್ ಅವಲಿ ಪೊಲೀಸ್ ಅವಲಿ ದಾಲ ಅವಲಿ ಕ್ಯಾರೆಕ್ಟರ್ ಸೊ ಅಂಜಾದು ಇವಾಗ ಮಲ್ಪೊಡು ಮಗ ಏನ ಮಮ್ಮಿ ಡ್ಯಾಡಿ ಬಂದಿನಿ ದೇಪಂಡ ಅವಾಗ್ಲೇ ಖುಷಿ ಕೊಡ್ತುನು ಯಾನ್ ಮಲ್ದಿನ ಮಸ್ತ್ ಪುದರ್ದಿಗದನೆ ಇವನ್ ಯಾನ್ ಮಮ್ಮಿ ಡ್ಯಾಡಿ ನೊಟ್ಟುಗ ಒಳಡ ಪಿದೈ ಪೋನಾಗ ಪಿಂಗಿರಾಣಿ ಅಂತ ಬತ್ ಪಾತಿರ್ವೇರು ಸೊ ಮಮ್ಮಿ ಡ್ಯಾಡಿ ತೇರು ನಾನು ಆಕಲದಕ್ಕೆ ರಾ ಪಪ್ಪ ಅಮ್ಮ ಅಂತ ಎಂಜಾಲಾರ ಸೊ ಅವನಿಗೆ ಪ್ರೌಡ್ ಫೀಲ್ ಆತೆ ಸೊ ಅಂಜಾದು ಇದು ರಂಗಭೂಮಿಗೆ ಫಸ್ಟ್ ಪರಿಚಯ ಬಂದಿ ಯಾನ್ ಬಜ್ಪೆ ಪುರ್ಕುಡಿ ದೇವಸ್ಥಾನ ಫಸ್ಟ್ ಡ್ರಾಮ ಇನ್ನ ಕಾಪಿಗಡ್ ಸರ್ನ ಟೀಮೋಡು ಮೊಬೈಲ್ ಮದವೆ ಡ್ರಾಮ ಅವ್ ಬಜ್ಪೆ ಪುರ್ಕುಡಿ ದೇವಸ್ಥಾನದ ಬ್ರಹ್ಮಕಲಶನ ಜಾತ್ರೆನ ಸಂತೆ ಫಸ್ಟ್ ಕಾಪಿಗಡ್ ಇದೆಲ್ಲ ಅಭಿನಯ ಮಲ್ಪಿನ ಚಿತ್ತನ ಒಂಜಿ ಕಲೆ ಆಗ್ತದ ಚಾತುರ್ಪುನು ಗುರುತಿಸಾಯಿನಿ ಕಾಪಿಗಡ್ ಸರ್ ಶರ್ಮಿಳಾ ಮ್ಯಾಮ್ ಓಕೆ ಇರ ಕಾರಣ ಎಂಚ ಗುರುತ ಯಾನ್ ಆಕ್ಚುಲಿ ಈ ನಮ್ಮ ಪೇಪರ್ ಡ್ಯಾಡ್ ಬರ್ಕೊಂಡತೆ ಸೊ ಆ ಟೈಮ್ ಕಾಲ್ ಮಲ್ದಿ ವಿಶ್ ಮಲ್ಪರೆ ಅತಿನಿಂದ ಅಂಡ ಒಂಜಿ ದದನಾರಡ ಪಾತ್ರ ಒಂಜಿ ಯೋಗ ಸೊ ಎಂಚಿನ ಒಂಜಿ ಒಂದು ಗೊತ್ತಾಂಡೆ ಸೊ ಆ ಟೈಮ್ ದೊಡ್ಡ ಅಪ್ಪಗ ಫೋನ್ ಪೂರ ಇಚ್ಚಿ 14 years ಪನ್ನಿಂದ ಅಂಡ ಲೈಕ್ 2003-2004 ಆ ಸಮಯ ಓಕೆ ಸೊ ಅಪ್ಪಗ ಒಂದು ಪೂರ ಇಚ್ಚಿ ಫೋನ್ ಪೂರ ಇಚ್ಚಿ 2005 ಸೊ ಅಪ್ಪಗ ಫೋನ್ ಪೂರ ಇಚ್ಚಿ ಅಪ್ಪಗ ಉಂಡು ಒಂಜಿ ಮೊಬೈಲ್ ಫೋನ್ ದೊಡ್ಡ ಮಾಡೋಕೊಂಡು ದೊಡ್ಡಮ್ಮ ಬತ್ತಿನಪ್ಪಗ ಏನ್ ಫೋನ್ ಮಲ್ಪದು ಫೋನ್ ಮಲ್ಪಲೆ ದೊಡ್ಡಮ್ಮ ಅಪ್ಪಗ ಪೂರ ಬ್ಯಾಲೆನ್ಸ್ ಇತ್ತು ಈತ್ ರೀಚಾರ್ಜ್ ಮಾಡ್ತಾನೆ ಈತ್ ಕಟ್ ಆಗ್ಬಂದು ಏನ ವಿಶ್ ಮಾಡ್ಕೊಡು ಸರ್ ಬನ್ನಿ ಪಾತ್ರ ಆಗ ಫಸ್ಟ್ ಫೋನ್ ತಿಂತೀನಿ ಶರ್ಮಿಳಾ ಮ್ಯಾಮ್ ಆಕ್ಚುಲಿ ಸರ್ ನಾಟಕದ ಬಗ್ಗೆ ಜೊತೆತಿರು ಶರ್ಮಿಳಾ ಮ್ಯಾಮ್ ಫೋನ್ ತಿಂತಿರು ಏನ್ ಪಾತಿರಿ ಯಾನ್ ಇಂಚ ಸರ್ ನಮ್ಮಲ್ಲ ಫ್ಯಾನ್ ಅಂಚೆಂಚ ಪಂಡೆ ಓಕೆ ನೀನು ನಾಟಕ ಅಭಿನಯ ಮಲ್ಪರೆ ಇಷ್ಟ ಉಂಟು ಎಪ್ಪಣೆ ಹಾ ಉಂಟು ಸೊ ಅಪ್ಪಣ್ಣ ಎಲ್ಲ ಬತ್ತ ತಿಕ್ಕೊಲ್ಲಿ ಇದೇ ಬಾರೋಡು ಅಪ್ಪ ಕಲಾಕುಂಜ ದಲ್ಪಕ್ಕಲ್ಲ ನಿಲ್ಲು ಅಡೆ ಬರಕೊಂಡೇರು ಪೋಯೆ ಇಮಿಡಿಯೇಟ್ಲಿ ಈ ಬೈಯಾಗ ಹಿಂಗೊಂದು ಸ್ಕ್ರಿಪ್ಟ್ ಕೊಡ್ಪ ಎಲ್ಲ ನಾಟಕ ಅಪ್ಪಗಲ ಕಪಿಗಡ್ಸಲ್ ಪಂಡೇರು ಬಾಲೆ ನಾಟಕ ಪಂಪಿನ ಈಸಿ ಆಯ್ತು ನಿದ್ರೆ ಕಚೋಡು ಮಗ ಅದೇ ಕಡೆ ಇಲ್ಲ ಅರೆ ಗೊತ್ತು ಏನ ಎಂಬಡೆ ಇಟ್ಸ್ ಓಕೆ ಸರ್ ಯಾನ್ ಮಲ್ಪೆ ಏನೋ ಒಂಚೆ ನಾಟಕ ಮಲ್ಪೆ ಸೊ ಫಸ್ಟ್ ನಾಟಕ ಏನ್ ಕೊಡ್ಕೊಂಡಿಟ್ಟು ಮಲ್ತೆ ಅವ್ ಸರ್ ಖುಷಿ ಆಂಡ್ರು ಮ್ಯಾಮ್ ಖುಷಿ ಆಂಡ್ರು ಎಂಟೈರ್ ಟೀಮ್ ಪಣ 2 ಜನದ ಒಪಿನಿಯನ್ ಡಾಕ್ಟರ್ ದೀಪುಜಿರಿ ಬಲ ಪ್ರತಿಯೊಂದು ಸೀನಿಯರ್ ಕಲಾವಿದರಕ್ಕೆ ಏನ್ ಬೇರೆ ಅರವಿಂದ್ ಮಾಮ್ ಇತ್ತೇರು ಅಪ್ಪಗ ಭೋಜನ್ ಇತ್ತೇರು ಅಪ್ಪಗ ಸಚಿನ್ ಇತ್ತೇರು ಪ್ರತಿಯೊಂದು ಜನ ಇತ್ತೇರು ಪ್ರತಿಯೊಂದು ಜನ ಟಲಕ್ಕೆ ಏನೇರ ಅಭಿನಯ ಇಟ್ಟು ಬಂಡೇರು ಯಾನಂಸ ಸ್ಟಡಿ ಮಲ್ಪುನಾಗ ರಂಗಭೂಮಿಗೆ ಕಾರಣ ಎಸ್ ಸೊ ಇದನ್ನ ಟ್ರೈನ್ ಅಪ್ ಎಂಚ ಮಲ್ಪುನ ನಿಜವಾದ ರಂಗಭೂಮಿಡು ಮಸ್ತ್ ದಿನ ಪ್ರಾಕ್ಟೀಸ್ ಮಾಡಿದ್ರೆ ಏಲ ಈತ್ ಕಲಾವಿದರ ಡ್ರಾಮಾ ಮಲ್ಪುಂಚ ಒವೇ ಮಲ ತಂಡದಲ್ಲಿ ಎಂದೂಲೆ ಮಸ್ತ್ ದನ ಇವರು ಡ್ರಾಮಾ ಪ್ರಾಕ್ಟೀಸ್ ದೀಪ ಡ್ರಾಮಾ ಮಲ್ಪು ಅಂಚಿರಪುರದಾಲ ಸೀನ್ಸ್ ಹೆಚ್ಚಿ ಒಂದು ಸೀಕ್ವೆನ್ಸ್ ಕಾಪಿಕಟ್ ಸರ್ ನಂತೂ ಒಂದು ಸೀಕ್ವೆನ್ಸ್ ಈ ಸೀಕ್ವೆನ್ಸ್ ಈ ಇಂಚ ಕಲ್ಪ ಅಡೆ ಮುಗಿದು ಸೊ ಆಕೆ ಆಕ್ಚುಲಿ ಮೊಬೈಲ್ ಮಾತ್ರ ತುಂಬಿ ಅವನಿತ್ತಿನ ಡ್ರಾಮಾ ಅವಾಗ ವೈಲೆಟ್ ಅಕ್ಕ ಆಕ್ಚುಲಿ ಅವ್ರ ಮ್ಯಾರೇಜ್ ಆದ ಬಾಲದ ಡೆಲಿವರಿ ಅಂಚೆಂಚ ಪೂರ ರಜೆ ಒಂದು ಕೊಡ್ತಿನ ಸಮಯ ಅಪ್ಪ ಅರ್ನ ಬ್ಯಾಕಪ್ ಅದು ಏನನ್ ಮಾಡೋದು ಆ ಜಾಗಕ್ಕೆ ನಾನು ಬರ್ತೀನಿ ಓಕೆ ಸೊ ಅಪ್ಪಗ ಪಂಡ ಚೈತ್ರ ಎಂದು ಪೂರ ಬಂದು ಕೊಡ್ತೀನಿ ಚೈತ್ರ ಶೆಟ್ಟಿ ಪೂರ ಏನ ಇಂಚಿನ ಡೈಲಾಗ್ ಉಂಟದೆ ಇದು ಬರ್ತದೆ ಬಂದಾಗ ಈ ಇಂಚೆ ಬಂದಾಗ ಎಂಚ ಬರ್ತದೆ ಹೌದೇ ಅಡೆ ಮುಗಿದಿದೆ ಆಕ್ಚುಲಿ ಎಲ್ಲ ಚೈತ್ರ ಒಂಚು ಬಾಂಡಿಂಗ್ ಪಂಡ ಅವು ಭಯಂಕರ ಅವು ಪಂಡ ಎಂಜಿ ಗೊತ್ತನೆ ಅವಾಗ ಇನ್ನು ಮಸ್ತ್ ಎಲ್ಲಿ ಅಲ್ಲ ಅಪ್ಪ ಇಂಜು ಬಾರಿ ಇಟ್ಟ ಆಗುತ್ತೆ ಮಜ್ಜ ಇದು ಪ್ರಚಂಡ ಜನ ಜೋಗ್ಲಿನ್ ಲೇಪುನದೆ ಬಾಲ್ಯ ಲೇಪುನದೆ ಅವಳ ಬಾಲ್ಯ ಯಾನ ಬಾಲ್ಯ ಇಂಚಿನ ಪಾತಿರೋ ಇವರು ಏ ಪಂಡ ಯಾನ್ ಮಸ್ತ್ ಅಪ್ಪ ಫಸ್ಟ್ ಒಬ್ಬ ಮೊಲೆಂದು ಪೂರ ಕಲಿತೆ ಮೋಲು ಇದಾರುಂದೆ ಅವ್ರು ಚಾ ಬೈತೀನಿ ತಿನ್ನತ ತಿಂದ ಅಡೆ ಮುಗಿಂಡು ತಿಂದು ಇತ್ತೆಲ್ಲ ಹೋದ್ರ ಇದು ಭೋಜನ ಆಯ್ತು ಆಗ ಪಾತ್ರೆಲ್ಲ ಫಾಸ್ಟ್ ಗೊತ್ತನಲ್ಲ ಇದು ಭೋಜನವೆಲ್ಲ ನೋಡದ ಈ ಒಂದು ಪದ್ಯ ಉವ್ವಾನು ಅವ ಬಕ್ಕಂಗಿಲ್ಲ ಬಗೈತೆ ಭೋಜನ ಬಂದು ಪೋನಾಗ ಅದೇ ನೆನಪೇರಿ ಅದಕ್ಕೆ ಮನೆ ನೋಡದ ಈ ತಿಂಡಿ ಅಡ್ಡವರು ಆಕ್ಚುಲಿ ಅವೇನು ಪಾತ್ರೆ ಬೊಕ ಆಲ ಸ್ಪೀಡ್ ಅಪ್ಪಿಗೆ ಆಗತ್ತೆ ഞാൻ സ്ലോ ഇത്തെ തുള്ളിട്ടു ബട്ട് ആളെ സ്പീഡ് അപ്പൊക്കെ ഞാൻ റീച്ച് ആവാൻ പറ്റും ബൊക്കെ ഇട്ടാണ്
ಇದು ಮಸ್ತ್ ದಿಗ್ಗಜ ನಟು ಅರವಿಂದ್ ಗೋಲರ್ ಅವಾರ್ಡ್ ಮಸ್ತ್ ಆಕ್ಟ್ ಮಾಡ್ತಾರೆ. ಇತ್ತೆ ಕಾಪಿಕಾಡ್ ಸರ್ ಒಂಜಿ ತುಳುಡ್ ಒಂಜಿ ಫೇಮಸ್ ಒಂಜಿ ಆಕ್ಟರ್ ನಿರ್ದೇಶಕರ ಅರೆಡಿ ದಾದ ಕಾಡ್ತಾರೆ ಸ್ಪಾಂಟೇನಿಯಸ್. ಯಾನ್ ಆಕ್ಚುಲಿ ಬತ್ತೀನಿ ಒಂಜಿ ಕಾಮಿಡಿ ಕಲಾವಿದ ಗೊತ್ತುಪ್ಪು ಏನೊಂಜಿ ಹೀರೋಯಿನ್ ಕ್ಯಾರೆಕ್ಟರ್ ಹೀರೋಯಿನ್ ಮಿಗ್ದಿನ ಕ್ಯಾರೆಕ್ಟರ್ ಇಂಚ ಮಲ್ತೊಂದು ಬತ್ತೀನಿ ಪಂಡ ಪೋಷಕ ನಟರ್ ನಟನ ಕ್ಯಾರೆಕ್ಟರ್. ಸೊ ಅವಾಗ ಮಾಸ್ಟರ್ ಅಂತ ಓದಿತ್ತೆ ಕೆಲವೊಂದು ಡೈಲಾಗ್ ಇತ್ತಿಜಿ ಕೆಲವೊಂಜಿ ಕಡೆಟ್ ಸ್ಪಾಂಟೇನಿಯಸ್ ಆದ ಸರ್ ಬಂತೇಳಿ ಅವ್ರಿಗೆ ಜನಕ್ಕೆ ಬೂರ್ ಬಿಡ್ತೇವೆ ದಯಮಾಡಿ ಸರ್ ಬರ್ತದ ಕಾಯಿ ಜಸ್ಟ್ ಇಂಚ ಉಂಟೋನು ಇರತ್ತೆ ಅವ್ರನ್ನೇ ಜನಕ್ಕೆ ಎಂಟ್ರಿಗೆ ಅವಂಜಿ ಇದಿನ ಇಂಚ ಉಂಟನ್ ಬೇರೆ ಮಾಸ್ಟರ್ ಇದಿನ ಇಂಚ ಉಂಟನ್ ಬೇರೆ. ಸೊ ಬೊಕ್ಕ ಬೊಕ್ಕ ಬಂಡನೆ ಜನಕರು ಅಡೆ ಗಾಂಡ. ಸೊ ಉದಯಪುರ ತುಂಬ ದಾದ ಹೋಗಿತ್ತು ಪಂಡ ಮಾಸ್ಟರ್ ದಾದ ಮಲ್ಪೇರ್ ಪಂಡಿಗೆ ಗೊತ್ತಿಜ್ಜೆ ಆ ಸ್ಕ್ರಿಪ್ಟ್ ಲಿಕ್ಕಿ ನಾವು ಹೋಗುಜಿ ಅದನ್ನ ಕೆಲವರು ಆನ ಆಕ್ಚುಲಿ ಎಂಕ್ ಲಕ್ಕದ ಕೋಡ್ ಸೀನ್ ಹಿಡಿದು ಎಂಕ್ ಲಕ್ಕದ ಕೋಡ್ ಎಂಕ್ ಕೋತಿಸ್ ನಿನ್ನ ಕೋಲ್ ಏನೆಂಕ ಬರ್ಪೇರ ಎಲ್ಲ ಕೂತ್ ಹೋಗ್ಬೇನ ಅವಳು ಕಾಮಿಡಿಯನ್ ಅಟ್ಲೀಸ್ಟ್ ನಿನ್ನ ಮಿಸ್ಟೇಕ್ ನೆನ್ಕೊಲ ಒಂದೆ ಹೆಂಗ್ ಓಡು ನಿಜ ಕೋತಿಜಲ್ಪ ಅಮ್ಮ ನಾನಮ್ಮ ಕೋಲಿ ಅದಕ್ಕೆ ಕೋಲಿ ಅವ ಆಕ್ಚುಲಿ ಒಂದೇನು ಪೂರಾಣಿಗಳು ಅರೆಡ ಕಲ್ತಿನೇಟ್ ಕೆಲವೊಂಜಿ ಕಡೆ ಕೆಲವೊಂಜಿ ಕಡೆ ಸೀರಿಯಸ್ ಸೀನ್ ಮಾಸ್ಟರ್ ಕನ್ಸರ್ನ್ ಮಲ್ತದ ಕಡೆ ಬೋದಿತ್ತೇವೆ. ಫಸ್ಟ್ ಶೋ ಸೆಕೆಂಡ್ ಶೋ ಪೂರ ಎಂಕ್ಲೆ ಕೆಲವೊಂಜಿ ಕಡೆ ಓಲ್ ಬರಡು ಗೊತ್ತೊಂದಿಚ್ಚಾಂಡ್ ಮಾಸ್ಟರ್ ಬಗ್ಗೆ ಕನ್ಸರ್ನ್ ಎಂಕ್ಲೆ ಕಡೆ ಕೊಡೊಂದಿತ್ತೇವೆ. ಸೊ ಒಂಜಿ ಏತ್ ಎಂಕ್ಲೆಗ್ ಹೆಲ್ಪ್ ಆವೊಂದಿತ್ತು ಪಂಡ ಇತ್ತಿತ್ತು ಹೊಸ ಕಲಾವಿದರು ನಮ್ಮ ಕೆಲವು ಟೀಮ್ ನಮ್ಮ ಇತ್ತೆ ಮಲ್ಪುನ ಟೀಮ್ ಬರೋಂದಿತ್ತೇವೆ. ಸೊ ಅವಾಗ ಜೋಗ್ಲೆಗ್ ನಿಜವಾದ ಕೆಲವೊಂಜಿ ಕಡೆ ಉಂತೋಡು ಒಲ್ಪ ಕೋಡ್ ಪಂಪಿನ ಕೆಲವೊಂಜಿ ಇಪ್ಪುಜಿ ನಮಕ್ ಅವಾಗ ಮಾಸ್ಟರ್ ಪಂಡಿನ ನೆನಪು ಬೊಕೊಂಜಿ ಮಾಸ್ಟರ್ ಏಪಾಲ ಪಂಪಿ ಏನ ಪುಟ್ಟುನಗನೆ ಕಲಾವಿದೆ ಆದ ಬೈಚಿ ಕಲ್ತು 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 ಕಲ್ತದ ಕಲಾವಿದೆ ಆಗ್ತೀನಿ ಬಂದು ಗೊತ್ತಾಂಡೆ ಪುಟ್ಟುನಗನೆ ಏಲ ಕಲಾವಿದೆ ಆಯ್ತು ಏರೆಲ್ಲ ಚಂದ ಮನ್ಕುಚಿ ಏರೆಲ್ಲ ಗೊತ್ತಿಜಿ ಆ ಜಾಗಡೆ ಎತ್ತುವೇರು ಬಂದು ಮಾಸ್ಟರ್ ಏಪಾಲ ಪಂಪೇರು ಇನ್ನಿ ಮುಟ್ಟಲ ಮಾಸ್ಟರ್ನ ಗರಡಿಡು ಪಳಗ ಪ್ರತಿಯೊಂದು ಕಲಾವಿದೆ ಎಲ್ಲ ಬಾರಿ ಮಗ ಇದು ಮಾಸ್ಟರ್ ಒಟ್ಟುಲ್ಲ ಗುಜರಾತ್ ಬೇತ್ ತಂಡ ಬಂದದ. ಎಸ್ ಯಾನ ಪುಟ್ಟಿನಿ ಏನ ರಂಗಭೂಮಿ ಪುಟ್ಟಿನಿ ಕಾಪಿಕಾಡ್ ಮಾಸ್ಟರ್ ನೋಡ್ರಿ ಬೆಳವಣಿಗೆ ಲಕ್ಷ್ಮಿ ಆಯ್ದೋಗೆ ಜೀವನದ ಒಂಜಿ ಕಲೆ ನಮ್ಗೆ ರೂಪನಿ ರೂಪಿಸಾಯಿನಿ ಶಾರದಾಡ್ಸದ ಐಸಿ ಕಾಸಾಡ್ದು. ಎಸ್ ಇದು ಮಸ್ತ್ ಟೀಮ್ ಮಾಡ್ತಾರೆ ಯಾನೊಂಜಿ ಟೀಮ್ ಕೆಲವೊಂಜಿ ಕಡೆಟ್ ಲೇಟ್ ನೈಟ್ ಪಂಡ ಒಂಜಿ ರಾತ್ರಿ ಒಂಜಿ 11 ಗಂಟೆ ಅಂಚಪುರ ಆರ್ಗನೈಸ್ ಮಾಡ್ತಿರ್ಬೇಕು ತಂಡ ನಾಟಕ ಫಿಕ್ಸ್ ಮಾಡ್ತಿರ್ಬೇಕು ಟೈಮಿಂಗ್ಸ್ ಕೂಡ ಒಂದು ಸರಿಯಾ ಈತ್ ಲೇಟ್ ನೈಟ್ ನಾಟಕ ದೀಪನ ಏತ್ ಸರಿ ದಾಯ ಪಂಡ. ಸೊ ನೆಕ್ಸ್ಟ್ ಡೇ ಒಂಜಿ ಕಲಾವಿದರಿಗೆ ಖಾಲಿ ನಾಟಕನೇ ನಮ್ದು ದಿಕ್ಕುಚಿ ಒಂಜಿ ಕಲಾವಿದ ಆಯ್ಕೆ ದುಮ್ನ ನೆಕ್ಸ್ಟ್ ಡೇ ಆಯ್ಕೆ ಕಾಂಡ 7 ಗಂಟೆಗೆ ಬೇಲೆ ಬರ್ಲಿಕ್ಕೆ ಈ ಒಂದು 12 ಗಂಟೆಗೆ ನಾಟಕ ಶುರು ಮಾಡಂಗ ಎಲ್ಲ ಬೇಲೆ ಗೆಂಚಬಹುದು ದಾಯ ಪಂಡ ಇತ್ತೆ. ಫಾರ್ ಎಕ್ಸಾಂಪಲ್ ರೀಸೆಂಟ್ ಆದ ಎಷ್ಟು ಆರ್ಟಿಸ್ಟ್ ನಲ್ಲಿ ಆಕ್ಸಿಡೆಂಟ್ ಇಜಿಂದ ಜಾಂಡೀಸ್ ಇಂಚಿನ ಮಾನಂತ ಸೀಕ್ವಲ್ಸ್ ದಾಯಿ ಬರ್ಪಿ ಪಂಡ ಒಂದು ನಿದ್ರೆ ಇಚ್ಚಿ ಒಂದು ಇರ್ನ ಪ್ರಕಾರ ಒಂದು ಸರಿನಾ ಆಕ್ಚುಲಿ 11 ಗಂಟೆಗೆ ಬಂದು 11 ಗಂಟೆಗೆ ಸ್ಟಾರ್ಟ್ ಆಂಡ ಮಸ್ತ್ ಖುಷಿ 11 ಗಂಟೆಗೆ ಪಂಡದು 3 ಗಂಟೆಗೆ ಸ್ಟಾರ್ಟ್ ಆತೇನು ಸರಿ ಒತ್ತೊಂಡು ಎಂಕ್ಲು ಅಕಲಿಗೆ ವರ್ಷದ ಒಂಜಿ ಪ್ರೋಗ್ರಾಮ್ ತಿಕ್ಕೊಂಡು ಎಂಕ್ಲಿಗೆ ಡೈಲಿ ಪ್ರೋಗ್ರಾಮ್ ಆಲ್ಮೋಸ್ಟ್ ಎಂಕ್ಲು ಬರೋಡುಂಡ ಎಂಕ್ಲಿಗೆ ಡಿಸೆಂಬರ್ ಟು ಏಪ್ರಿಲ್ ಮೇ 15th ಮುಟ್ಟದ ಪೀಕ್ ಟೈಮಿಂಗ್ಸ್ ನಿಮಗೆ ಗೊತ್ತುಪ್ಪು ಅಲ್ಲಿ ಡಿಸೆಂಬರ್ ಸ್ಟಾರ್ಟ್ ಹಾಕೊಂಡು ಡಿಸೆಂಬರ್ ಜಾತ್ರೆ ಕೋಲ ಬ್ರಹ್ಮಕಲಶ ಪೂರ ಸ್ಟಾರ್ಟ್ ಹಾಕೊಂಡು ಅಲ್ಲಿ ಗೊತ್ತಂಗ ಮೇ 15 ಮುಟ್ಟ ಇಟ್ಸ್ ಓನ್ಲಿ ಪೀಕ್ ಟೈಮಿಂಗ್ಸ್. ಓಕೆ ಆ ಪೀಕ್ ಟೈಮಿಂಗ್ಸ್ ಡೈಲಿ ಡ್ರಾಮಾ ಹಿಂಚೋ ಡ್ರಾಮಾ ಡೈಲಿ ಡ್ರಾಮಾ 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 ಡ್ರಾಮಾ. ಸೊ ಕೆಲವೊಂದು ಕಲಾವಿದರ ಮಲ್ಪೆ ಪಂಡ ಒಂದೇ ಆಧಾರ ಪತ್ತೊಂದು ಡ್ರಾಮಾ ಬಂದು ಬೇರೆ ಬೇರೆ ಹೋಗ್ಬೇಕು ಬೇರೆ ಬೇರೆ ತೂಗೊಂಡ್ರೆ ದಯಪಣ ಬಾಕಿನ 7 ತಿಂಗಳು ಒಂದು 5 ತಿಂಗಳು ಬೇರೆ ಮಂದಿರ 6 ತಿಂಗಳು ಬೇರೆ ಇಂಚಿ ಕಲಾವಿದ್ದಾರೆ. ಸ್ವಲ್ಪ 6 ತಿಂಗಳಿಗೋಸ್ಕರ ಕೆಲವೊಂದು ಅಂಗಡಿ ಮಂದು ಹೋಗ್ಬೇರು ಅದನ್ನ ಓಡಾಡ ಬೇರೆ ಸೇರ್ದು ಹೋಗ್ಬೇರು ಐ ಕಾಂಟೆ ಕೋಡಣ್ಣ ನಾಟಕ ಕೊಡುದು ನಾಟಕ ಅಲ್ಲಿ ಇಲ್ಲ ಹೋದು ಜೆತ್ತದು ఆయన ఇల్లు ఓలోపుడు నాటక యజమాని ఆయన ఇల్లు ఉప్పడాడు అయి ఉప్పడాడు పోదు ఆయన ಬೇಲೆ ಕುಂಬ್ಳೆ ಐ ಇಂಚು ಪೊಪ್ಪೆ ಉಪ್ಪಡಬಹುದು ರೀಚ್ ಆಗನೆ ಮುಳ್ತದ್ದು ಟೈಮಿಂಗ್ಸ್ ಉಂಟು ಕುಡಾಯ ಹೋದು ಅಲ್ಬೋ ಒಂಚೂರನ್ನೆಲ್ಲ ಜೆಪ್ಪೋಚೆ
ಐದು ಬೊಕ್ಕ ಮನದಲ್ಲಿ ಕೂಡ ರೆಡಿ ಆದ ನಾಟಕ ಕೂಡು ಬಟ್ ನಾಟಕ ಅಲ್ಪದಲ್ಲಿ ಒಂದು ವರ್ಷ ಬಂದು ಎಂಬುದು ಅರ್ಥ ಮಾಡ್ತಾನ ಇಂಗು ಕೆಲವರ ಡ್ಯಾನ್ಸ್ ಕೆಲವೊಂದು ಜೋಕುಲ ಡ್ಯಾನ್ಸ್ ಇಂಗ್ಲಿಗೋಸ್ಕರ ಕ್ಯಾನ್ಸಲ್ ಮಾಡ್ತೀನಲ್ಲ ಉಂಟು ಇಂಕುಲೆ ಪಂಪಾಕಲ ಬೊಚ್ಚಣ್ಣ ಜೋಕುಲ ಡ್ಯಾನ್ಸ್ ಅದೇ ಮಲ್ಪಾದೆ ವರ್ಷ ಗೋರ ಆ ಜೋಕುಲ ಡ್ಯಾನ್ಸ್ ಅಂತ ಕಟ್ ಮಾಡ್ತಾರೆ ಪಂಪ ದೇ ಬಂಡ ನಮಗ ಒಂದು ಬೇಜಾರು ಉಂಟು ಸೊ ನಮ್ಮದಾದ್ರ ಜೋಕುಲ್ ಆಶೆಯಿಂದ ನಿರಾಶೆ ಮಾಡ್ಕೊಂಬಂದು ಸೊ ಅಂಚನೆ ಪೋಯಿನ ಅಲ್ಪ ರಪ್ಪ ರಪ್ಪ ನಮ್ಗೆ ಸ್ಟೇಜ್ ದಿಕ್ಕಂಡಲ್ಲ ನಂಗೆ ಖುಷಿ ಹಾಕೊಂಡೆ ನಮ್ಮಲ್ಲ ಬೇಗ ಮುಗಿತದ ನಾಟಕ ನಾರಾ ಮಾಡ್ಕೋಲಿ ಅವಳ ಹಾಕೊಂಡು ಕುಡಂಜಿನ ಪಂಡ ಕೆಲವೊಂದು ಪೋಯಿನ ಅಲ್ಪ ವ್ಯವಸ್ಥೆ ಪೋಯಿನ ಕುಲ್ಲರ ಚೇರ್ ಇಚ್ಚಿ ಟೇಬಲ್ ಇಚ್ಚಿ ಪರಿಯರ ನೀರು ಇಚ್ಚಿ ಚಾತಿಂಡಿ ಇಚ್ಚಿ ಇತ್ತೆಲ್ಲ ಉಂಡು ಪೇಮೆಂಟ್ ಕೊರ್ನಾಗೈತೋ ಬರ್ದು ರೇಟ್ ಯಾವ ಒಂಜಿ ಪನ್ಪಿನಿ ಇಟ್ಲಿ ನಾಟಕ ಉಂಡು ಗೊತ್ತು ನಾಟಕಗಳು ಮಲ್ಪೇಪ ಅಂದ್ ಗೊತ್ತು ನಾಟಕ ಏತು ಇದೆ ಮುಗಿಯ ರಾಣಗಲ ಗೊತ್ತಾಗ್ಬಿಡು ಆಲ್ಮೋಸ್ಟ್ ಕ್ಲೈಮ್ಯಾಕ್ಸ್ ಬಂದಾಗ ಇಲ್ಲೇ ಜೋಕ್ಲೆ ಗೊತ್ತಾಗ ನೆಕ್ಸ್ಟ್ ಇಮೇಜ್ ಐಪೆ ನಾಟಕ ಮುಗಿಯುಂಟು ಜೋಕ್ಲು ಬಂದು ಎದುರುಕೋಗಿನ ಅವಾಗ ಕಮಿಟಿಗೆ ಗೊತ್ತಾಗ್ಬಿಡದೆ ಸೊ ಅವನಿಂಚಿ ಬೇಗ ಆ ಒಂಜಿ ನಾಟಕ ಮುಗಿನೇ ಕೆಲವೊಂದು ಸಂಸ್ಥೆಗಳು ಇಲ್ಲ ಕೆಲವೊಂದು ವ್ಯವಸ್ಥೆ ಉಂಡು ಪೋಯಿನಲ್ಪ ಚೇರ್ ನೀರ್ದ ವ್ಯವಸ್ಥೆ ಮೊನೆದಕ್ಕೆ ನೀರಿನ ವ್ಯವಸ್ಥೆ ಚಾ ತಿಂಡಿ ಅಣ್ಣ ಚಾ ತಿಂಡಿ ಆಯ್ನೇ ಒಂದು ನಂಬರ್ ಕಾಲ್ ಮಾಡ್ಬೇಡ ಒನಸ್ವಾಪು ಅವೇ ಒನಸ್ವಾಪ್ಲೆ ನೀವು ದಾನ ಗಂಟೆ ಒಂದು ಗಂಟೆದೊಳಗೆ ಭಾಷಣ ಮುಗಿಯುಂಡು ನಿಮಗೆ ಸ್ಟೇಜ್ ಬಿಟ್ಟು ಬಪ್ಪ ಕರೆಕ್ಟ್ ಒಂದು ಗಂಟೆದಲ್ಲ ಇಡಾಗ ಪ್ರೋಗ್ರಾಮ್ ಮುಗಿಯುತ್ತದೆ ಸ್ಟೇಜ್ ಬಿಟ್ಟು ಬರ್ಬೇಕು ಅಂಚನೆ ನಾಟಕ ಮುಗಿನೇಡು ದುಂಬು ಪ್ರಸಾದ ದೊಟ್ಟುಗು ಪಂಡ ದೇವಸ್ಥಾನ ಆಡ್ಕೊಂಡು ನಾಟಕ ಕೊಡ್ಕೊಂಡು ಪ್ರಸಾದದ ಚೀಲ ಕೊಡ್ಬೇರು ಅದು ತೊಟ್ಟುಗು ಸಂಭಾವನೆ ಇದು ದನಿಕಂತದ್ದು ಕೊಡ್ದು ಅದ್ರಲ್ಲಿ ನಾಟಕ ಇಟ್ಟೆ ಅಣ್ಣ ಬರ್ಪೇರ್ಷ ಕೊಡ್ಪ ನಿಕ್ಲಿಗೆ ಫೋನ್ ಮಾಡ್ಕೋಣ ಬರ್ಪೇರ್ಷದ ನಾಟಕಕ್ಕೆ ಸಂಪರ್ಕ ಬಂದು ಹೋಗ್ತಿನ ಮಸ್ತ್ ಸಂಸ್ಥೆಗಳಿಲ್ಲ ಆಯುರ್ವೇದ ಅಕ್ಲಿನ್ ಬಂದದೇನು ಪ್ರತಿಯೊಂದು ಸಂಘ ಸಂಸ್ಥೆಯಲ್ಲಿ ಪಂದ್ಯಗಳು ಬಂದಿದ್ದೀನಿ ಅವನು ಕಲಾವಿದರು ಪೂರೇ ಸಂಘ ಸಂಸ್ಥೆಯನ್ನು ಪಂಡದೆ ಬಟ್ ಆ ಸಂಘ ಸಂಸ್ಥೆಯ ಕಲಾವಿದರಿಗೆ ಅಂಚಿನ ಅವಕಾಶ ಮಲ್ತುಕೊರೋಣ ಕರೆಕ್ಟ್ ಟೈಮ್ ಜಾತಿದ ವ್ಯವಸ್ಥೆ ಮನಸ್ಸಿನ ವ್ಯವಸ್ಥೆ ಅಂಚನೆ ಅಕಲೊಂದು ಸಂಭಾವನೆ ಅವು ಈ ಕ್ಲಾಸ್ ಗೊತ್ತು ಒಂದ್ಸಲ 2 ಸಲ ಅವು ಚರ್ಚೆ ಮಾಡ್ಕೊಂಡು ಒಪ್ಪುಣೆ ಬೇಗ ಮಲ್ತುಕೊರ್ಲ ಲೇಟ್ ಟೈಮ್ ಮಲ್ಕೋರ್ ಫ್ಯಾಮಿಲಿ ಉಂಡು ಪೋದು ಜಿಪ್ಪೋಡು ಮನೆಯಲ್ಲಿ ಲಕ್ಕೋಡು ಆಲ್ಮೋಸ್ಟ್ ಏನೋ ಬಾಲಪುರ ಇಲ್ಲಿ ಕೂಡ ಏನ ಮನೆಗೆ ಕೂತು ನಾಟಕ ಹಾಕೊಂಡು ಬರ್ಪೇ ಜಪ್ಪೆ ಆಯ ಶಾಲೆ ಹೋಗಿ ಲಕ್ಕೊಂಡು ಕಾಂಡೆ ಐದು ಹೋಗಿ ಈವ್ನಿಂಗ್ ಬರ್ತದ ಆಯೇ 4 ಗಂಟೆ ಟ್ಯೂಷನ್ ಹೋದು ಯಾರು 5 ಗಂಟೆಗೆ ಆಗ್ತದೆ ಯಾನು ಚಾಪತಿ ಯಾರು ಇಲ್ಲಡ್ದು ಬಿದ್ದಾಡ್ದು ಏನೋ ಇಲ್ಲೇ ಹೋದಾಡ ನಾಟಕ ಹೋದಾಡ ಆಯೇ ಬದುಕಿ ಏನೊಂದಿತ್ತೆ ಅಮ್ಮ ಅಲ್ಲಿ ಅವತ್ತಲ್ಲಿ ಇತ್ತೆ ಕುಟ್ಲಟ್ಲಿಗೆ ಗೊತ್ತು ನಾಟಕದ ಕಲಾವಿದರ ಹೈಯೆಸ್ಟ್ ಅಲ್ಲಿ ಸಿನಿಮಾ ಆಕ್ಟ್ ಮಾಡ್ಬೇಕು ಕಾಂಡೆ ಶೂಟಿಂಗ್ ಒಪ್ಕೊಂಡಾಗ್ಲೇ ಇದು ಐಕಲ ಬೋರ್ಡ್ ಹಾಕೊಂಡಾಗ್ಲಿ ಓಲೋ ದೂರ ಶೂಟಿಂಗ್ ನಾಟಕ ಕಾರ್ಲಾಡು ಒಂದು ಇಲ್ಲಿ ಮೂಲು ಕುಟ್ಲಾಡು ಶೂಟಿಂಗ್ ಪುತ್ತೂರು ಓಡತ್ತೆ ಅವಲತ್ತು ಓಡತ್ತೆ ಆರ್ಗನೈಸ್ ಮಾಡ್ಕೊಳ್ಳೋದು ನಾಟಕ ಎಸ್ ಅಕ್ಕಲ್ ಒಂಚೂರು ಅಂಡರ್ಸ್ಟ್ಯಾಂಡಿಂಗ್ ಮಾಡ್ಕೊಂಡು ಯಾಕಂದ್ರೆ ನಾಟಕ ಮುಂಚೆ ನಮ್ಮನ್ನು ಫಿಕ್ಸ್ ಮಾಡ್ಕೊಂಡು 10 ಗಂಟೆಗೆ ಸ್ಟಾರ್ಟ್ ಆಗ ಹಾಫ್ ಆನ್ ಅವರ್ ವೇರಿಯೇಷನ್ ಹಾಕೊಂಡು ಸಹಜ 10 ಗಂಟೆ ಅಲ್ಲ 12 ಗಂಟೆಗೆ ಸ್ಟಾರ್ಟ್ ಮಾಡ್ತಾರೆ 3 ಗಂಟೆ 4 ಗಂಟೆಗೆ ಅಣ್ಣ 3 ಗಂಟೆ 4 ಗಂಟೆಗೆ ಮಲ್ತಿ ನೋಡು ನಾಟಕ ಮುಗಿನಾಗ ಫುಲ್ ಲೆಕ್ಕೊಂಡು ಪೇರ್ದ ಚುಂಬು ಬತ್ತು ಮುಂತೋನ್ಬೇರು ಬರೀತು ಸಾಧ್ರಿ ಗೋಪುನಾಗರು ಎಂಗುಲ ನಾಟಕ ಮುಗಿದಿಜಿ ಎಂಗುಲ ನಲ್ಲ ಚಾಲ ಅದಿಲ್ಲ ಯಾರ ಪೇರ್ದ ಚುಂಬುಲ ಕೂಲ್ ದಿನ ಬ್ರಷ್ಲ ಬಡ್ದ ಆ ನಾಟಕ ಮುಗಿನಿಗೆ ಆ ಲಕ್ಕಿ ಪೋಯಿ ಗೊತ್ತೊಂಜಿ ಈ ರಂಗಭೂಮಿ ಮಸ್ತ್ ಕಾಮಿಡಿ ಆಕ್ಟಿಂಗ್ ದ ಒಟ್ಟಿಗೆ ಏನ ವೈಯಕ್ತಿಕ ಜೀವನ ವಿಚಾರ ಪಾತ್ರಗಳನ್ನು ಪಾತ್ರ ಲೈಕ್ ಬಂದ ಈ ವಿಚಾರ ಜ್ಞಾನಿಗೆ ಏನು ಎನ್ನ ವ್ಯೂಸ್ ಬರೋದಿಲ್ಲ ಅತ್ತ ನನ್ನ ಚಾನಲ್ ಗ್ರೋ ಆವೋದಿಲ್ಲ ಕೇವಲ ಈ ರೇಂಜ್ ಇರ್ನ ಲೈಫ್ ಆತನ ವಿಷಯ ಬೊಕ್ಕೋರಿ ಆಗಿ ಒಂಜಿ ಕಲ್ಪರ್ ಲೈಫ್ ಮಸ್ತ್ ಜನಕ್ಕೆ ಇದು ರೋಲ್ ಮಾಡೆಲ್ ಆಗ್ತದೆ ಅವರಿಗೆ ಗೊತ್ತಿಲ್ಲ 5 ಜನ ಹೆಂಗ್ ಗೊತ್ತು ಸೊ ಯಾನ್ ಸೋಷಿಯಲ್ ಅತನ ಹೆಂಗೊಂದು ಕೆಲವೊಂದು ಕಮೆಂಟ್ಸ್ ವಿಷಯ ತಿಳಿಯೋಣ ಸೊ ಇರ್ನ ಒಂಜಿ ನಮಕೊಂಜಿ ಮಾತ್ರೆಗಳ ಮದುವೆ ಬಂತಿನ ಒಂಜಿ ಲೈಫ್ ಪಾರ್ಟ್ನರ್ ಸೆಲೆಕ್ಷನ್ ಈ ಲೈಫ್ ಪಾರ್ಟ್ನರ್ ಸೆಲೆಕ್ಷನ್ ಈ ಸೋತುದರಗೆಂದು ಏನ್ ಸೋತಿದೆ ಆಕ್ಚುಲಿ ಯಾನ ಕಂಪ್ಲೀಟ್ ಸೋತಿದೆ ಲೈಫ್ ಪಾರ್ಟ್ನರ್ ಸೆಲೆಕ್ಷನ್ ಶೇಡಿ ಯಾನ್ ಸೋತಿದೆ ಆಲ್ಮೋಸ್ಟ್ ಯಾನ ಏನ ಲೈಫ್ ಹಿಸ್ಟ್ರಿ ಮತ್ ಪ್ರತಿಯೊಂದು ಮಸ್ತ್ ಯೂಟ್ಯೂಬ್ ಚಾನಲ್ ಯಾನ ಇಂಟರ್ವ್ಯೂ ಕೊಡ್ತೆ ಆಸ್ ಆಕ್ಟರ್ ಯಾನ ಆಮೇಲೆ ಕೊಲಾ ಯಾನ ಮಸ್ತ್ ಮಲ್ಲ ಮಾಡ್ತದೆ ಯಾನ ಎಕ್ಸ್ಪ್ಲೈನ್ ಲೈರ್ ಮಲ್ಪುಜಿ ಪಂಡ ಏನಾವು ಪಂಡ ಇನ್ನು ಜಾಸ್ತಿ ಪ್ರತಿಯೊಂದು ಪುಣ್ಣಾಗಿ ಒಪ್ಪುಂದಾದ ಪಂಡ ಕಾಸ್ ಕಣ್ಣನಿಗೆ ಕಾಸು ಬೋರ್ಡ್ ಕಣ್ಣನಿಗೆ ಎಡ್ಡೆ ಪ್ರೊಫೆಷನ್ ಬೋರ್ಡ್ ಕಣ್ಣನಿನ ಲೈಫ್ ಸೆಟಲ್ ಯಾನ್ ಅಪ್ಲೋಡ್ ಸೊ ಒಂದು ಸಹಜ ಒಂದು ಪೊಣ್ಣಾಗ ಒಪ್ಪಿನ ದಯಪಂಡ ಪೊಣ್ಣಾತೆ ದಯಪಂಡ ಆ ಒಂದು ನಮಗೆ ಬೆನಿಫಿಟ್ಸ್ ಪಾತ್ರ ಬಂತೇರು ನಮ್ಮ
ಪಾಪದೇನ ಮಗೆಯಾದ ಪುಟ್ಟುನ ನಮ್ಮ ತಪ್ಪತ್ತು, ಅವು ನಮ್ಮ ಕರ್ಮ, ನಮ್ಮ ವಿಧಿ ಲಿಖಿತ. ಅವೇ ನಮ್ಮ ಪಾಪದಯ ಆದ ಸೈಪುನ ಉಂಡತಿ, ಅವು ನಮ್ಮ ತಪ್ಪು, ನಮ್ಮ ಜೀವನ ಒಂದೇ ಆಗಲದಾದ ನಮ್ಮ ಅನ್ಕೋದು. ಸೊ ಇಂಚಿನ ಒಂಜಿ ಇನ್ಸ್ಪಿರೇಷನಲ್ ವರ್ಡ್ಸ್ ಅವು ಒಂದೊಂದು ತೋನಗ ನಂಕಲ್ ಹಾಕು. ಒಂಜಿ ಪೊಣ್ಣು ಎಟ್ಲೀಸ್ಟ್ ಇಲ್ಲಡು ಅಮ್ಮ ಹಾಕೊಂಡಾದ ಕಂಡ ಒಂಜಿ ಚೂಡಿದಾರ ಪಾಡೋದು, ಒಂಜಿ ಅವು ಪಾಡೋದು, ಇದು ಪಾಡೋದು, ಇಂಚನೆ ಉಪ್ಪು ಒಂಜಿ ಜೀವನ ಕಲ್ಪದು ಬೇರೆ. ಇಂಚಿನ ಕೇಂದ್ರ ಮದ್ಮೆ ಆಯ್ಬೋಕ ತೂಲೆ, ಮದಿಮೆ ಆಯ್ಬೋಕ ಓಲೆ, ಮದಿಮೆ ಆಯ್ಬೋಕ ಪಾಡ್ನೆ ಇಂಚ ಪನ್ನಗ ಜೀವನ ಹೆಂಗ್ಲೇಗ ಅಪ್ಪ ಏನ್ ಲೈಫ್ ಟಂಡನಿನ ಇಲ್ಲ ಹೋಯ್ಬೇಕು ಏಟೆಡ್ ಆಗ್ತೇ. ಸೊ ಅಂಚದು ಏನ ಅಣ್ಣನ ಫ್ರೆಂಡ್ ಪಂಡ ಕಸಿನ್ ಅಣ್ಣನ ಫ್ರೆಂಡ್ ಅವ್ರ ಕೊಟ್ಟು ಕನೆಕ್ಟ್ ಆದ ಪಾತಿರ್ದು ಹಾಯ್ ಬಾಯ್ ಬಂದ ಅಯ್ಯೇ ತಮಿಳ್ ಗೊತ್ತು ಆಲ್ಮೋಸ್ಟ್ ಇಲ್ಲಿ. ಬಟ್ ಮ್ಯಾರೇಜ್ ಆಪುಂಡು, ಮ್ಯಾರೇಜ್ ಅದಕ್ಕೆ ಹೋದು ಅಲ್ಪದ ಪರಿಸ್ಥಿತಿ ತೂನಾಗ ಐ ಆಕ್ಚುಲಿ ಅಬ್ರಾಡ್ ಇಪ್ಪೆ ಒಂದು 2 months ಆನಾಗೆ ನಾನು ಗುರುತು ಪೋಪೆ. ಪಂಡ ನಾ ಆಲ್ಮೋಸ್ಟ್ ನಮ್ಮ ಏನ ಇಲ್ಲು ಮಾರ್ದು ಇಂದಲ ಇಲ್ಲು ಇತ್ತಿನ ಇಲ್ಲು ಮಾರ್ದೆ ನಮ್ಮ ಮದ್ವೆ ಮದ್ದು ಕೊಡ್ತಿದ್ದೆ. ಎಸ್ ಏನ ಇಲ್ಲು ಮಾರ್ದೆ ಮದ್ವೆ ಮದ್ದು ಕೊಡ್ತಿದ್ದೆ. ಪಂಡ ಇಮಿಡಿಯೇಟ್ ಮದ್ವೆ ಅವ್ರು ಬಂದಿತ್ತು, ಡ್ಯಾಡಿಗ್ಲ ಹೆಲ್ತ್ ಅಪ್ಸೆಟ್ ಆ ಟೈಮ್ಲು. ಸೊ ಕಾಸು ಇಚ್ಚಿ ನಮ್ಮ ಸ್ವಂತ ಇಲ್ಲನ್ನು ಮಾರ್ದು ಈಗ ಮದ್ವೆ ಮದ್ದು ಕೊಡ್ತೀನಿ ಪಪ್ಪಮ್ಮ. ಆ ಕಾಸು ಬಂಗಾರ ಪ್ರತಿಯೊಂದು ಕೊಡ್ತೀನಿ, ಅದು ಆದಪ್ಪು ಪೂರ ಏನಪ್ಪಮ್ಮನ ಮಸ್ತ್ ದೇಹದ ಕಾಸು ಅವನು ಪೂರ ಈವನ್ ಗೋಲ್ಡ್ ಪ್ಲೆಡ್ಜ್ ಆದುಕೊಂಡು ಪ್ರತಿಯೊಂದು ಕೊಂಡು ಕಾಸ್ಕೊಂಡು ಹಾಕುನ ಪತ್ತುನ ಟ್ರೌಮಾ ಏನು ಪ್ರೆಗ್ನೆನ್ಸಿ ಆಯ ಟೈಮ್ ಪ್ರೆಗ್ನೆನ್ಸಿ ಆಯ್ನ ಟೈಮ್ ಏನು ಮಸ್ತ್ ಹಾಕುನ ಪತ್ತುನ ಅದಕ್ಕೆ ಏನು ಒಟ್ಟಿಗೂ 2 months ಇತ್ತೆ, 2 ಅಥವಾ 3 months ಇತ್ತೆ ಪ್ರೆಗ್ನೆನ್ಸಿ. ಅದದು ಮ್ಯಾರೇಜ್ ಆದ 3 months ಇತ್ತೆ. ಫಸ್ಟ್ ಮಂತ್ ಪ್ರೆಗ್ನೆಂಟ್ ಆನಾಗಲ್ಲ ಅಂಚನೆ ಮಸ್ತ್ ಹಾಕುನ ಪತ್ತುನ ಎಂಕ್ ಮಮ್ಮಿನಿಲ್ಲ ಕೂಡ ಮಸ್ತ್ ಆಸೆ. ಬಟ್ ನನಗೆ ಗೊತ್ತು ನಮ್ಮ ಊರುಡು ನಮ್ಮ ನುಪ್ಪು ಕಚ್ಕೊಬೇತೆ, ಸೌತ್ ಐಮೀನ್ ತಮಿಳ್ನಾಡು ನುಪ್ಪು ಕಚ್ಕೊಬೇತೆ. ಏನೇನು ಇಲ್ಲ ಕೂಡ ಮಸ್ತ್ ಆಸೆ. ಏನೇನು ಇಲ್ಲ ಕಡಪುಡಿಗೆ ಏನಿಲ್ಲ ಬರ್ತೀನಿ ನನಗೆ ಪಂಡೆ ಅಂಡ ಎಂಕ್ ಇಮಿಡಿಯೇಟ್ ಆದ್ರೆ 2 ಲಕ್ಷ ಕೊಡುವುದು. 2.5 lakhs ಇಂಕ್ ಐ ಸಿಂಗಾಪುರ್ ಇತ್ತು ಅಬುದಾಬಿ ಪೋಯರಿಗೆ ಏನಕ್ಕೆ ನನಗೆ ಒಂದು ಲೀಸ್ ತಿಂಗಳಿತ್ತ ಪಂಡ ಸ್ವಂತ ಇಲ್ಲ ಮಾತ್ರ ಲೀಸ್ ದೇನಡಿತ್ತ. ಅಮ್ಮ ಪಂಡಿನ ಬೇತದಾಲ ಕಾಸಿಚ್ಚಿ ಮಗ ಲೀಸ್ ದೇನದ 3 ಲಕ್ಷ ಉಂಟು ನಮ್ಮ ಬಾಡಿಗೆ ಇಟ್ಕೊಂಡು ಈಗ 1-2 ಲಕ್ಷ ಆಯ್ತು ಕೊಡ್ಕ ಆಯ್ ಉಪ್ಪೆ ಹೋಡು ಬಂದು ಆಯ್ 2 ಲಕ್ಷದ ಪೂಪೆ ಹೋದಾಗ ಕೊಂಚ 5 months ಹಿಂಗೆ ಕಾಂಟ್ಯಾಕ್ಟ್ ಇಚ್ಚೆ ನಮ್ಮ ಒಪ್ಪಮ್ಮ ಕಾಂಟ್ಯಾಕ್ಟ್ ಇಡೋದು. ಬಟ್ ವಿಷಯದ ಪಂಡ ಲ್ಯಾಂಗ್ವೇಜ್ ಇಶ್ಯೂಸ್ ಅವಾಗ ಹಿಂಗೆ ಮಸ್ತ್ ಇತ್ತು. ಅವಾಗ ಹಿಂಗೆ ತಮಿಳ್ ದಾದಾನೇ ಬರೋದಿಚ್ಚೆ ನಂಗೆ ಒಪ್ಪಮ್ಮ ಹಿಯಪ್ಪಲ್ಲಿ ಹಿಂಗೆ ಸಮಾಧಾನ ಆಗ್ತೀನಿ. ಅವರಾಡ ಹೋದು ಟ್ರ್ಯಾಪ್ಡ್ ಸ್ಕ್ಯಾಮರ್ಸ್ ನಂಗೆ ಕೈ ತಿಕ್ಕದು ಕೂರ್ದೇನ ಅವಾಗ ಪೂರ ವೀಸಾ ಕಲ್ವೆ ವೀಸಾ ಪೂರ ಮಲ್ತದ ಅವಾಗಲೇ ತಂದು ಓದಿದ್ದೇನೆ ಟೈಮ್ ಐ ಮೀನ್ 10 years ತುಂಬು. ಸೊ ಅಪ್ಪಗಂಚ ಪೂರ ದಾದನ ಆದಿಪ್ಪು ಅಪ್ಪ ಅಂದು. ಬಟ್ ಉವೇ ಅಂಡಲು ಈ ಪ್ರೆಗ್ನೆನ್ಸಿ ಟೈಮ್ ಅಲೆ ಮುಂಚಿ ಕಣ್ಣನ್ ನೋಟು ಉಪ್ಪೊಡು ಬಂದಿನ ಬಾಯಿಗೆ ಪ್ರತಿಯೊಂದು ಕೊಂಡ ಅಟ್ಲೀಸ್ಟ್ ನೀವು ಫೋನ್ ದಾಂಡಲ ಪಾತ್ರೆ ಉಪ್ಪೊಡು ಬಂದು. ಬಟ್ ಇತ್ತೆ ಪೂರ ಇನ್ಸ್ಟಾಗ್ರಾಮ್ ತೂಪಾತೆ ನಮ್ಮ ಕೊಣ್ಣಗೆ ಬಲ ಕಣ್ಣ ಇಂಚ ಕೇರ್ ಮಾಡ್ಬೋದು ಪೀರಿಯಡ್ಸ್ ಟೈಮ್ ಇತ್ತು ನಾನು ಇಂಚ ತೂಡು ಆಣೋದು ಅಂಚ ತೂಡು ಬಂದು. ಬಟ್ ಆ ಒಂದು ಸಮಯ ಎಂಗ್ಲಿಗೆ ಅವು ಬೋಡಿತ್ತು ನಾ ಪಗಲ್ಲ ಆ ಟೈಮ್ ಕೊರ್ಪಿನ ಎಲ್ಲ ಇಜ್ಜಾಂಡ್. ಬಟ್ ಇತ್ತೆ ಅವ್ರಿಗೆ ತೋಜಾದ ಕೆಲವೇ ರೈಡ್ ಹತ್ರ ಒಂಚೂರು ಎಡ್ಡೆ ಆಗುದಿಲ್ಲ ರಾಣೋರು ಎನ್ನ ವೈಫ್ ಇಂಚ ಮಲ್ಪೋಡು ಯಾನ ಇಂಚ ಎನ್ನ ವೈಫ್ ನೋಡ್ರಿ ಉಪ್ಪೋಡು ಯಾನ ಅಲ್ಲಿ ನಾನು ಕೇರ್ ಇಂಚ ಮಲ್ಪೋಡು ಬಂದು ಆ ಬರ್ಪುಣು ಒಂಚು ಭಾವನೆ. ಬಟ್ ಎಂಕ ಓಲ್ಲ ಇಜ್ಜಾಡಿ ನಮ್ಮ ಮನಸ್ ಎಂಕ ಓಲ ತಿಕ್ಕದಿಚ್ಚಿ ಕಣ್ಣನ ಮೋಕೆ ಆಬಡು ಅದನ್ನ ಅಟ್ಲೀಸ್ಟ್ ಬಾಲೆ ಅತೆ ಆ ಬಾಲ್ಯದ ಆತ ಟೈಮ್ ಇಡ್ಲ ಅಂಚನೆ ಈಗ ಒಂದು ಕಾಲ್ಸ್ ಇಚ್ಚಿ ಕನೆಕ್ಷನ್ ಇಚ್ಚಿ ఒక ಒಂದು 5th month ಒಂದು ಕಾಲ್ ಬರ್ಕೊಂಡು ಯಾರು ಮಸ್ತ್ ಪ್ರಾಬ್ಲಮ್ ಇತ್ತೆ ಅಂಚೆ ಇಂಚ ಒಂದು ನಂಬರ್ಗೆ ಕಾಲ್ ಮಲ್ಪುಚ್ಚಿ ಬಂದೆ ಐದು ಬುಕ್ ಕಾಲ್ ಯಾರು ಮಲ್ಪೆ ಕಾಲ್ ಮಲ್ತದಾನಾಗ ಹಿಂಗೆ ಮಸ್ತ್ ಇರ್ಪೆ ಬಾಯ್ ಬತ್ತಿನ ಆ ನಂಬರ್ ಕಾಲ್ ದ್ಯಾ ಮಲ್ತ ಬಂದು ಅದ್ರ ಬಗ್ಗೆ ಏನೋ ಡೆಲಿವರಿ ಟೈಮ್ ಬರುತ್ತೆ ಅದ್ರದ್ದು ಅವಾಗ ಈಗ ಒಂದು ಕಾಲ್ ಬಂದ್ಬಿರ ಒಂದು ಕಾಲ್ ಬರ್ಕೊಂಡು ಅದ್ರದ್ದು ಕಾಲ್ ಬಂದು ಬಂದ್ಬಿರ ಮಸ್ತ್ ಅಫೇರ್ಸ್ ಉಂಟಕ್ಕ ಜಾಗ್ರತೆ ಬಂದಿಲ್ಲ ನನ್ನ ಜೀವನ ತಗೊಂಡ ಹಿರ್ನಲಕ್ಕ ಇಚ್ಚಿ ಬಂದೆ ಆನಿ ಡೆಲಿವರಿ ಹಿಂಗೆ ನಾರ್ಮಲ್ ಡೆಲಿವರಿ ಆಗಿದ್ದೀನಿ ನಾ BP ಹೈ ಹಾಕೊಂಡು. ಸೊ ಹಿಂಗೆ ಡೆಲಿವರಿ ಆಗಿಚ್ಚಿ ಪಂಡ ಸಿಸೇರಿಯನ್ ಮಾಡ್ಕೊಡ್ಕೊಂಡ್ರೆ ಸಿ ಸೆಕ್ಷನ್ ಒಂದು. ಸೊ ಸಿ ಸೆಕ್ಷನ್ ಹಾಕೊಂಡು ನನ್ನ ICU ಕಾರ್ಡ್ ಬೇರೆ ಐ ಬರ್ತೆ ಬಾಲ ಇತ್ತು ಬೇರೆ
ಏನಂತವೆ ನಾನು ಜಸ್ಟ್ ಉಳ್ಕೇನು ಈ ಏನಂದಾಯಿ ಹಿಂಗದಾಯಿ ಮೋಸ ಮಾಡ್ತ ಎಂತಾದ ತಪ್ಪು ಮಾಡುತ್ತೆ ಜಸ್ಟ್ ಇದೇ ಕೇಳಿ ಅದು ಮಲ್ಲ ಒಂಚೂರು ಆದಂತ ಕ್ರಿಯೇಟ್ ಮಾಡ್ಕೊ ಏನನ್ಸು ಸಿಸ್ಟರ್ ನಮ್ಮಲ್ಲಿ ಎದುರುಡು ಇಲ್ಲ ಬರ್ಚಿ ಬಾಲೆಲ್ಲ ಬರ್ಚಿ ಮಾಡ್ಕೊಟ್ಟು ಹೋಗ್ಪೆ ಮಸ್ತ್ ವರ್ಷ ಯಾವಾಗ ಹಾಕ್ವೆ ఆయన గొప్ప మనకులు బర్పేరు పరం పోరు ఇత్తెల పరం పోరులే తొందరించి బట్ ఆయే ఇంక్ ಬೋರ್ಡ್ ಬಂದಾಗ ಏಪಲ ಬಣ್ಣ ಏನ್ ರೆಡ್ ಸಲ ಸುಸೈಡ್ ಅಟೆಂಡ್ ಮಾಡ್ತಾರೆ ಎಸ್ ಯಾರು ಸುಸೈಡ್ ಅಟೆಂಡ್ ಮಾಡ್ತಾರೆ ಬಣ್ಣ ಹಿಂಗ ನಾನು ಕೊಡ್ಗೊತ್ತಿದ್ದೆ ಆಕ್ಚುಲಿ ಬಾಲೆ ಉಂಟು ಏನೊಂದು ನಾಟಕ ರಂಗದ್ದು ಬತ್ತಿ ನುಂಚ್ಕೊಂಡು ಅಟ್ಲೀಸ್ಟ್ ಈಗ ಸಮಾಜಕ್ಕೆ ಫೇಸ್ ಮಾಡ್ಕೊಡ್ತಾನೆ ನಿಂಗೆ ಗೊತ್ತಾಗ್ಬಿಟ್ಟು ಎಂದಾಯ್ಪಣ ಏನು 2 ಇಂಚಿನ ಕಾನು ಏನು 2 ಇಂಚಿನ ಎಲ್ಲದಲ್ಲಿ ಏನು ಬಾಲೆ ಮಲ್ಲ ಅದೇನ ಪಪ್ಪ ಒಲ್ಲೇನಕ್ಕೆ ಏನಾಗ ಏರೇ ತೋಜ ಅವರು ಏನ ಕಂಡನಿ ಬತ್ತಿ ನಾನು ಎಂದಾನ ಮಾಡ್ಬೋದು ಈಗ ಒಂದು ಪೂರ ಇಂಕ್ ಶಫಲ ಆಗ್ಬಿಡ್ತು ಏನ ತಿರ್ತು ಏನ ಬೆರಿಟು ಪುನಿ ಏನ ಮೆದ್ದಿನ ಮೆಗ್ಗಿನ ಮಸ್ತ್ ಎಲ್ಯ ಇನ್ನ ಜೀವನ ಹಾಲಾಡ ಏನ ಮೆಗ್ದಿನ ಜೀವನದ ಆದಾವು ಸೊ ಅವಾಗ ನಮ್ಮೊಂಜಿ ಪಂಡ ಒಂಜಿ ಜೀವನ ಪಂಡ ಇಂಚೆ ಮತ್ತೆ ಟ್ರೆಡಿಷನ್ ಎನ್ನ ಜೀವನ ಹಾಲ ಎನ್ನ ಮೆಗ್ದಿನ ಜೀವನ ಹಾಲ ಮೆಗ್ದಿನ ಜೀವನ ಹಾಲ ಮೆಗ್ಗಿನ ಜೀವನ ಹಾಲಾಪು ಫಸ್ಟದ ಜೋಕ್ಲಿ ಮುಂದೆ ಕರ್ಮ ಅಕ್ಷಯ ಫಸ್ಟದ ಜೋಕ್ಲ ಅದು ಏನೋ ಪುಟ್ರವರಿಗೆ ಬರಬೇಕಂದ್ರೆ ಈ ಎಲ್ಡರ್ ಸಿಬ್ಲಿಂಗ್ಸ್ ಬಂದಿರುತ್ತೆ ಎಲ್ಡರ್ ಸಿಸ್ಟರ್ ಎಲ್ಡರ್ ಬ್ರದರ್ ಅದೇ ಒಂದು ಶಾಪ್ ಅಕಲ ಜೀವನ ನಕಲೇನು ಕಟ್ಟೋನ್ ಆಕ್ಚುವಲ್ಲ ದಪಣ ಯಾನೆಲ್ಲ ಮಲ್ಕನಿ ನಾನು ಮೆಗ್ದಿದಾದ ಮಲ್ಕೋಲ್ ಎನ್ನ ಮೆಗ್ಗಿದಾದ ಮಲ್ಕೋಲ್ ಬಂದಿಲ್ಲ ಮಲ್ಲ ವಿಷಯ ಬರ್ಕು ಸೊ ಒಂಚಾದ 2 ಸಲ ಟ್ರೈ ಮಾಡ್ಬೇಕು ಬಟ್ ಅಚಾನಕ್ ಅದು ಏನಾಗ್ಬಿಡ್ತು ಬಿದೈ ಬರ್ತಾರೆ ಮಲ್ಪೆರೆ ಆಗು ಜಿಂಕು ಸೊ ಐದು ಬೊಕ್ಕದಾದ ಪಂಡ ಯಾನ್ ಒಂದೇ ವಿಷಯನ ಏನು ಪುಷ್ಪಣ್ಣಡ ಇಲ್ಲಿ ಗೊತ್ತು ಗುತ್ತಕಸಲ್ಲ ಪುಷ್ಪಣ್ಣಡ ಏಪಲ ಆತರಂದು ಇರ್ಬೇಕು ಕಾಂಟ್ಯಾಕ್ಟ್ ಮಾಡ್ದಂಗೆ ಇರ್ಬೇಕು ಸೊ ಈ ಪುಷ್ಪಣ್ಣಡ ಪಂಪೆ ಪ್ರತಿಯೊಂದು ವಿಷಯ ಅಶೋಕಡ ಪಂಪೆ ಪ್ರತಿಯೊಂದು ವಿಷಯ ರಾಜೇಶ್ ಬಂದೊಡ್ಡ ಪಂಪೆ ಮಿಕ್ಕಲು ಎಂದ ಪಂಪೆ ಒಂಜಿ ಅಯ್ಯ పోయి నిన్న కలివని నీ అవన్నీ మండి వెచ్చ అనుకోవచ్చు నీకు పలాయనకులు అది ఇంకురుಲ್ಲ ఈ పీరియడ్ డ్రామా అన్పల ಆ ಮುಜಿ ಶಕ್ತಿ ಏನ್ ಬಂದು ಏನ್ ಪೀರಿಯಡ್ ಡ್ರಾಮಾ ಹೋಗ್ತಾರೆ ಮುಜಿ ಶಕ್ತಿ ಬಂದು ಅಟ್ಲೇನೆ ರಾಜೇಶ್ ಬಂದಿಯೋಡು ಅತನ ಪುಷ್ಪರಾಜ್ ಬೊಳ್ಳಾರು ಅತನ ಅಶೋಕ್ ಈ 3 ಜನ ಇಂಕೊಂಚ ಪಿಲ್ಲರ್ಸ್ ಅದು ಇಂಕೊಂಚ ಎಲ್ಲ ಪಿಲ್ಲರ್ಸ್ ಅದು ಅದ್ರಲ್ಲಿ ಎತ್ತಿನೇಟಿ ಏನ್ ಡ್ರಾಮಾ ಹೋಗ್ತಾರೆ ಡ್ರಾಮಾ ಮಾಡ್ತಾರೆ ರೀ ಮಾಡ್ತಾರೆ ಸೊ ಆ ಸಮಯದ ఆయన ಡೆತ್ ಆಗುತ್ತುಂಡು ಇಂಕ ಓಲ್ಲ ಇಂಕ ವಾ ಕಾಂಟ್ಯಾಕ್ಟ್ಸ್ ಇಲ್ಲ ಇಂಕ ಗೊತ್ತಿಚ್ಚಿ information ಇಚ್ಚಿ ಇಂಕ 1 year 8 months ಐ ಡೆತ್ ಆತಿನೇದ ಇನ್ಫಾರ್ಮೇಶನ್ ಇಚ್ಚಿ ಇಂಕ ಏನ್ ಡ್ರಾಮಾ ಮಾಡ್ದಂಗೆ ಇರ್ತಾರೆ ಬಕ ಅಚಾನಕ್ ಒಂದು ಸಮಯ ಇಂಕ ಗೊತ್ತಾಗ್ತು ఆయన ಫ್ಯಾಮಿಲಿ ఆయన ಚಿಕ್ಕಮ್ಮಗ ನಾನು ಫೋನ್ ಮಾಡ್ತಿದ್ದಾಗ ಆ ಪನ್ಪೇಟ್ ಚಿಂಚಿಂಚ ಆತನ ಹಿಂಗೆ ಅಂದ್ರೆ ಬಲ್ಲಿಂದ ಅದು ಸೂರ ಆದಿತ್ತು ಸೊ ಆಯ್ತು ಪಕ್ಕ या नवेन ಐದು ಹೋಗಿ ಇಂಗ ಕುಡಲ ಇಂಗ ಮಸ್ತ್ ಫೀಲ್ ಆಗುಂದೆ ಪಂಡ ಇಂಗ ಏಪಲ ಫೀಲ್ ಆಗಿ ನೋಡಿ ಗೊತ್ತಾಂಡೆ ಇಂಗ ಏನ ಡ್ಯಾಡಿ ಇಲ್ಲೇ ಇನ್ನ ಡ್ಯಾಡಿ ಇಲ್ಲೇ ಬಟ್ ಏನ ತಾಲೆ ಇಜ್ಜತೆ ಸೊ ಐ ಇಂಗ ಐನ ಮೋನೆ ತೂನಾಗ ಏನ ಹೊರಡ ನೆವರ್ಡ್ ಮಾಡ್ತಾನೆ ಏನ ಮೋನೆ ತೂಯರೆದು ಇಲ್ಲಿ ಮುಂಜೆ ರೀಸನ್ ಗೋಸ್ಕರ ರೀಸನ್ ದಾದ ಪಂಡ ಇಂಗ ಪೊಪ್ಪಲ್ಲೇ ಯಾ ಪ್ರತಿಯೊಂದು ಮಂತ್ ಬರಲ್ಲ ಪ್ರತಿಯೊಂದಿಗೆ ಏನಿರಲ್ಲ ಈವನ್ ಇಂಗ ನೇರಲ್ಲ ಯಾನ್ ನೇರಿಯರಲ್ಲ ಇಂಗ ಡ್ಯಾಡಿ ಇಲ್ಲೇ ಎಂದಾಲ ಪನೋಲಿ ಬಟ್ ಗಾಡ್ ಗ್ರೇಸ್ ಏನ ಮಗೆ ಏನ ಮಮ್ಮಿ ಡ್ಯಾಡಿ ఎక్కువ ಸೊ ಐಗ್ ಇಟ್ಟು ವರೀಸ್ ಇಜ್ಜಿ ಬಟ್ ಎಂಕೋ ವರೀಸ್ ಇತ್ತು ಎಂಕೋ ವರ ಎಂಕೋ ಫೀಲ್ ಆಗ್ಬಿಡ್ತು ಮಸ್ತ್ ಯಾ ದಾದ ಮಲ್ಪೋಲಿ ಯಾನ ಎಂಚ ಸಮಾಜಕ್ಕೆ ತೋಜಾವಲಿ ಐ ಮೀನ್ ಅಂಚಂದತ್ತು ಏನ ಐಗ್ ಡ್ಯಾಡಿ ಇಜ್ಜಿ ಸಿಂಗಲ್ ಪೇರೆಂಟ್ ಪಂಪಿನಿ ಗುಂಜಿ ತೋಜಾನ ಉಂದಿತ್ತು ಪಕ್ಕ ತುನಾಗ ಕೆಲವೊಂದ್ಸಲ ಪಂಡೇರು ಜಾತಕ ದೋಷ ಉಂಡು ಸೊ ಐಟ್ಲ ಅಂಚನೆ ಜಾತಕ ದೋಷದ ಅಂಚೆ ಬರ್ಕೊಂಡು ಬಿಲೀಫ್ಸ್ ಪಂದುಕೊಂಡೆ ನಂಬಿಕೆ ಪಂದು ನಮ್ಮ ಊರು ನಂಬಿಕೆಯನ್ನು ಇನ್ನು ಸೊ ಅವಲ ಇಂಕ ಮಸ್ತ್ ಮೋಸ ಆಗಿ ಕುಡುಂಜಿ ಬೇಜಾರಂಗೆ ದಾದ ಪಂಡ ಏನಾಡದಾತ್ರ ಒಂಜಿ ಜೀವ ಪೋಂಡ ಅವಲ ಒಂಜಿ ಆತ ಫೀಲ್ ಆಗ ಯಾಪಣ ಐ ಮಂಚಿನ ಹೂವ ಇಂಗುಲ ಇಂಕ ಮಲ್ಲ ವಿಷಯನೇ ಬಟ್ ಐದಾತ್ರ ಇಂಗ ಬೇಜಾರಾಗ ಜಾಸ್ತಿ ಅದಾದನೆ ಅವಳು ಓಲಾಂಡ್ ಎಡ್ಡೆಡಿತ್ತಿದ್ವು ಏನದಾದನ ಏನಂದ್ 15 ಮ್ಯಾರೇಜ್ ಆಗಿ ಆಗಿ ಜಾತಕ ದೋಷ ಎತ್ತಿನೇಟ್ ಆಗಿ ಅಂಚಾಂಡ ಅವನು ಒಂದು ಫೀಲ್ ಬರ್ತಂದು ಸೊ ಇಟ್ಸ್ ಲೈಕ್ ಈ ಒಂದು ಆಯ್ಕೆ ಬೊಕ್ಕ ಒಂದು ಸಮಯದ ಬೊಕ್ಕ ಸೆಕೆಂಡ್ ಪರ್ಸನ್ ಲೈಫ್ ಎಂಟ್ರಿ ಆಗುತ್ತೆ ಸೊ ಅಪಗ ಇರೆ ಹೊರ ಇನ್ನ ಲೈಫ್ ಪಂಡ ಹೊರ ಒಂಜಿ ಪಂಡ ಎತ್ತು ಪಂಡದ ಪಂಡ ಅರ್ಥ ಮಾಡ್ಬೇಕು ಅವು ದಾದ ಗೊತ್ತುಂಡೆ
ಎಂಟ್ರಿ ಆಪಿನತ್ತು ಎಂಟ್ರಿ ಮಲ್ಪಾಯಿ ಆಕ್ಚುಲಿ ಒಂಜಿ ಎಡ್ಡೆ ಒಂಜಿ ಗೆಳತನ ಪನ್ಪಿರತ್ತೆ ಎಡ್ಡೆ ಗೆಳತನ ಐನು ಜನಕುಲು ತೂದು ಜನಕುಲು ಬಂದು ಮಸ್ತ್ ಪಿದೈಲಗಳಿಂದ ಬಂದಿದ್ದು ನಮ್ಮೊಟ್ಟಿಗೆ ಉಪ್ಪುನಗಳು ದಿನಾಲ ಉಪ್ಪುಗ ಜಿಪ್ಪು ನಮ್ಮೊಟ್ಟಿಗೆ ತಿನ್ಪುನಗಳು ನಮ್ಮೊಟ್ಟಿಗೆ ಉಲ್ಪುನಗಳು ಆ ಒಂಜಿ ಸ್ನೇಹನು ಬೇತೆ ನಮ್ಗೆ ಪೋರ್ಟ್ರೇಟ್ ಮಾಡ್ತಿದ್ರು ಗೊತ್ತಾಂಡೆ ಆ ಸ್ನೇಹನು ಫುಲ್ ಒಂಜಿ ಬೇತೆ ನಮ್ಗೆ ಪೋರ್ಟ್ರೇಟ್ ಮಾಡ್ತಿದ್ರು ಪೋರ್ಟ್ರೇಟ್ ಮಾಡ್ಕೊನಾಗ ಅಲ್ಪ ಐದಾದ ಪಂಪೆ ಬಂದಾನಾಗ ದಾದನೆ ಆವಡು ಏನಲ್ಲಿ ಒಂಜಿ ಜೀವನ ಆ ಎಂಚ ಪಂಪೆ ಬಟ್ ಐದಾದ್ರ ಮಸ್ತ್ ಅನುಭವಿಸಿ ದೇಪಂಡ ಆಯ್ಗ ಕೆಲವೊಂಜಿ ಪಾತ್ರರು ಕೇಂದ್ರ ಬರ್ತದ್ದು ಅದನ್ನ ಆಯ್ಗ ಬಟ್ ಐ ಮಸ್ಟ್ ಫಾರ್ವರ್ಡ್ ಪರ್ಸನ್ ನಿಮಗೆ ಗೊತ್ತು ಐ ಮಸ್ಟ್ ಫಾರ್ವರ್ಡ್ ಪರ್ಸನ್ ಐ ಇಂಚಿನಿತ್ತೀನಿ ನನ್ನಲ್ಲಿ ಇಂಚ ಪಾತ್ರೆ ನಾಯಿ ಬಟ್ ಆಯ್ನ ಡೈರೆಕ್ಟ್ ಬೇರೆ ಮಲ್ಪರ ಆಚು ಡೈರೆಕ್ಟ್ ಹೋದ್ ಪನ್ಪುಜೆ ಇನಿ ಯಾನು ಮೂನುಲ್ಲೆ ಇನಿ ಯಾನ್ ದುಬೈಡುಲ್ಲೆ ಯಾನ್ ಬೆನೊಂದುಲ್ಲೆ ಅನ್ನಾಂಡ ಕಾರಣ ದೇವಣ ಯಾನ್ ಕಲ್ತದೆ ಯಾನೊಂಜಿ ಬೇತೆ ಜಾಬ್ ಪೋಡು ಸೆಟ್ಲ್ ಆವಡ್ ಪನ್ಪಿನ ಐ ಬಂದಿದ್ದೀನಿ ತೇಗ್ಯ ಮುಲ್ಗುಲ್ವಾ ಓ ದುಬೈ ಪೋ ಬೆನ್ಲ ಅದನ್ನ ಓಲಂದ ಪೋ ಬೆನ್ಲ ಇದಕ್ಕಿದೆ ಈ ವೇಸ್ಟ್ ಮಾಡ್ತಂದಲ್ಲ ಏನ್ ದಾರ ಪಂಡಲ ಯಾಂದಲ ಗಿಂಪುಚ್ಚು ನಿನ್ನ ಜೀವನ ಇಟ್ಕೊಲ್ಲ ಐ ಯಾನಿತ್ತೆ ಕಡಪುಡುವೇನ ಎನ್ನ ಕಾಸುಗೋಸ್ಕರ ನಾ ಕಾತದಿಚ್ಚು ಐ ಗಾಟ್ ಬೇಸ್ ಐ ಒಂಚೂರು ಕೆಲವು ಕೊಡ್ಚಂದಿನ ಹ್ಯಾಬಿಟ್ಸ್ ಇತ್ತಿಂಡು ಅವು ಪೂರ ಬಿಡುದು ಎರಡು ವರ್ಷ ಚೆಟ್ಟಿಡುಲ್ಲೆ ಬಟ್ ಇದೈಡೆಂಚರು ರೂಮರ್ಸ್ ಉಂಡು ಬಂದಾಂಡ ಎಂಕೊಲ್ನ ವಿಚ್ಛೇದನ ಆಗ್ತದೆ ಸೊ ಅಂಚಿನೊಂಜಿ ರೂಮರ್ಸ್ ಉಂಡು ಬಟ್ ಅಂಚಿನ ದಾಲ ಆತಜಿ ವಾಟ್ ಎವರ್ ಇಂಗುಲು ಎಡ್ಡೆಡೆ ಉಲ್ಲ ಹಾಯ್ ಹೆಲೋ ಎಲ್ಪುರ ಎಡ್ಡೆಡೆ ಉಲ್ಲ ಇಂಗುಲು ಬಟ್ ದಾದ ಪಂಡ ಆಯನ ಒಂಜಿ ಸಪೋರ್ಟ್ ಉಡ್ದಾದ್ರನೆ ಎನಿವೇ ಹಾ ದೇವ್ ಬಟ್ ನಾನು ಖುಷಿ ಇಡುಲ್ಲ ಆಕ್ಚುಲಿ ಇಂಗುಲುಂಗಿ ಫ್ರೆಂಡ್ ನಿಜವಾದ ಇಂಗುಲುಂಗಿ ಎಡ್ಡೆ ಫ್ರೆಂಡ್ಸ್ ದಾಳತ್ತು ಇವನ್ ಒಂಜಿ ಪದನ್ ಕನ್ನಡ ವರ್ಷಮನ್ ಗೊತ್ತಿಜ್ಜಿ ಬಟ್ ಆಂಡಲ ಇಂಗುಲ್ ಜಸ್ಟ್ ಫೋನ್ ಮಾಡ್ತೀನಿ ನಾನು ಯಾನ್ ಇಂಚೆದಕ್ಕೇನು ನಾರ್ಮಲ್ ನಮ್ಮ ಪಾತಿರುವ ಪುಟ್ಟ ಜೋಜ ಲವರ್ಸ್ ನಕಲು ಕಣ್ಣನಿ ಬಿಡ್ದು ಇಂಚೊಲ ಪುಟ್ಟ ಇಂಚೊಲ ಚಿನ್ನು ಇಂಚಕೇನು ನಮ್ಮ ಅಂಚ್ ನಾರ್ಮಲಿ ಯಾನ್ಕೇನು ಒಂಜಿ ವರ್ಡ್ ಇಂಚೊಲ ವ್ಯವಸ್ಥೆ and okay ವ್ಯವಸ್ಥೆ ಓಕೆ yes that's a conversation ಇದು ಮಾತ್ರ ಬೇಜಾರು ಮನಸ್ಥಿತಿ ಒಂದು ಮಸ್ತ್ ತೂತಾರೆ ಮಸ್ತ್ ಸ್ಟ್ರಗಲ್ ಮಾತ ಫೇಸ್ ಮಾಡ್ತಾರೆ ಸೊ ಈ ಸ್ಟ್ರೆಂತ್ ಎಂಚಬೇಕಿನಿ ಇದೊಂಜಿ ಒಂಜಿ ತಮ್ಮದ ಇರೋಜಿ ಫ್ಯಾಮಿಲಿ ಒಂಜಿ ಸುಸೈಡ್ ಅಟೆಂಪ್ಟ್ ಮಾಡ್ತಾರೆ ಹೋಯ್ನಾರು ಬ್ಯಾಕ್ ಟು ಬರ್ತಾರೆ ಫ್ಯಾಮಿಲಿ ಮನೆತಿಗೆ ಇದೊಂಜಿ ಸ್ಟ್ರೆಂತ್ ಪಡೋದು ಸ್ಟ್ರಾಂಗ್ ಆದ ಸ್ಟೇ ಆವಡ್ ನಂದ ದಾದ ರೀಸನ್ ನಮ್ಮ ಒಂಜಿ ಇಂಗದ ಪಂಡ ಆರ್ ಏಪಲ ಓ ವಿಷಯಂದ ಆರ್ ಮಸ್ತ್ ಮೈಂಡ್ ಇದೆ ತೊಂಜಿ ಅಟ್ಲೀಸ್ಟ್ ರೀಸೆಂಟ್ ಒಂಜಿ 5 years ತುಂಬು ಎನ್ನ ಮೆಗ್ದಿ ಡೆಲಿವರಿ ಆಗೋನು ಸೊ ಅಲ್ಲ ಮಗಲು ಎನ್ನ ಮಗಲು ಮಸ್ತ್ ಮೋಕೆದ ಮಗಲಿನ ಸೊ ಅವಾಗ ಡಾಕ್ಟ್ರೇ ಪನ್ಪೇರು ಒಂದು 72 hours ಬದುಕೊಂಡು ಬಾಲೆ ಒಬ್ಬ ಬದುಕುಜಿ ಡೈರೆಕ್ಟ್ ಎಂದ ಪನ್ಪೇರು ಡಾಕ್ಟರ್ ಇಂದ ಇಂಚ ತಡೆಯೊಂದು ಬಂದ ಆಪುಜಿ ಇಂಕ ಅಂಚಾವೊಂದು ಮಮ್ಮಿ ಅಂಜೆ ಪಾತ್ರ ಪನ್ಪೇರು ಯಾನ್ ಈತ್ ಜೋಕ್ಲೇನ್ ತೂತೆ ಅವು ಬಾರಿ ದಾಲ ಆಪುಜಿ ಬದುಕೊಂಡು ಇದೇ ಮಂಡೆ ಹೆಚ್ಚ ಮಲ್ಪುವ ಹುನು ಮಮ್ಮಿಲ ಮನಸ್ಸು ಮಲ್ತಿರು ಯಾಲ ಮನಸ್ಸು ಮಲ್ತು ಎಂಗು ನೆಮ್ಮದಿಗೆ ಇತ್ತ ಬಟ್ ಎಂಗ ಅಪ್ಪಗಾಂಡು ಮಮ್ಮಿನ ಹೋಪ್ಸ್ ದಾದಪ್ಪ ನಿಂಗುತ್ತು ಜನ ಒಂಚಿನ ಭರವಸೆ ಅರೆ ಬಿಲೀಸ್ ಆಪಣ ಆಪುಲೆ ಅರೆ ಅಂಚಕೊನ ಗೊತ್ತಿನ ಮಮ್ಮಿ ಎಂಕಪ್ಪಗ ಪ್ರತಿಯೊಂದು ಜೀವನದ ಪ್ರತಿಯೊಂದು ಲೇಲೆ ವಿಷಯ ಬಂದಾಗಲ್ಲ ಮಮ್ಮಿ ಬಂತೀನಿ ಇದಾಯ ಕುಗ್ಗುವ ಬೇತೆಗ್ಲಿಗೋಸ್ಕರ ದಯ ಬದುಕುವ ನಿಮ್ಮ ಬಲಗೋಸ್ಕರ ಬದುಕು ಏಪಲ ಮನಗಿದ್ದೀನಿ ಫಸ್ಟ್ ಇದೇ ಮುಟ್ಟಲ್ಲ ಅನ್ಸಲಿ ಹಿಂಗ ಮಮ್ಮಿ ಮನಗಿದ್ದೀನಿ ಏನೇಗೋಸ್ಕರ ಬದುಕೋಚು ನಿನ್ನ ಬಾಲೆಗೋಸ್ಕರ ಬದುಕು ನಿನ್ನ ಬಾಲೆಗೋಸ್ಕರ ಬದುಕಿಂದ ಪಂಡಾರು ಈ ರೀತಿ ಫಸ್ಟ್ ಗೆ ಸುಸೈಡ್ ಅಟೆಂಪ್ಟ್ ಮಾಡಿದ್ರು ಇಂಚಿನ ಒಂದು ಹೈಯೆಸ್ಟ್ ಕೊಂಡೋಗಿಲ್ಲ ಸೋಷಿಯಲ್ ಮೀಡಿಯಾ ಸೊ ಈ ರಾಜ್ಯಕ್ಕೆ ದಾದ ಪಂಪ ಇಂಚಿನ ಒಂದು ಸಿಚುವೇಶನ್ ಕೆಲದಾಗ ತೂದಿಪ್ಪೇರು ಸೊ ಫಾರ್ ಎಕ್ಸಾಂಪಲ್ ಕೆಲದಾಗ ಸ್ಟ್ರಗಲ್ ಲವ್ ಫೇಲಿಯರ್ ಅಂಚಿನ ಮತ್ತೆ ಮಸ್ತ್ ಸಿಚುವೇಶನ್ ಫೇಸ್ ಮಾಡ್ತಾರೆ ಕೊಂಡೋಗಿಪ್ಪೇರು ಸೊ ಅಕ್ಲಿಗೆ ಪಂಡ ಅಕ್ಲ ಮನಸ್ಸದ ಬೇನೆ ಬೊಕ್ಕರೆ ಪಂಪ ಲೆಕ್ಕ ಇಚ್ಚಿ ಪಂಡ ಇಲ್ಲದ ಪಂಪ ಲೆಕ್ಕ ಇಚ್ಚಿ ಕೇಂದ್ರದಿಂದ ಓಕೆ ಒಂದು ಕ್ಲೋಸ್ ಕಾಂಟ್ಯಾಕ್ಟ್ ಇದ್ದಾರೆ ಸೊ ಈ ದಾದ ಪಂಪ ಈ ಮಸಾಜ್ ಯಾನ್ ಪನ್ಪಿನಿ someone deserves better ಪರ್ಪೇರು ಏ ಪಾಂಡಲ ಗೊತ್ತಾಂಡೆ ಒಂಜಿ ಹತ್ತು ಜೀವನ ಗೊತ್ತಾಂಡೆ ಪನಿಯರ ಸಾರ ಜನ ಪನ್ಪೇರು ಗೊತ್ತಾಂಡೆ ಲೈಕ್ ಅಲ್ಲಿ ಕುಡನಿ ಮತ್ನಾಯಲ್ಲ ಅಲ್ಲಿ ಕುಡಂಜೇನ FIR ತೀಗೊಂಡಲ್ಲ ಅಲ್ಲಿ ಕುಡಂಜ ಇಂಚ ಮಲ್ತೊಂಡಲ್ಲ ಪನಿಯರ ಸುಮಾರು ಜನ ಪನ್ಪೇರು ಏನ ನೋಕು ಪಾಡುಚೆ ಕೊರೋನಾ ನಂಗೆ ಕಲ್ಪಾಯಿ ಒಂಜಿ ದಾದ ಪಂಡ ನಮ್ಮ ಬೆಂದಿನ ಮಾತ್ರ ನಂಗೆ ಉಪ್ಪು ಅವದನ್ನು ಒಲಾನೊಂಜಿ ಸಮಾಜ ಒಂಜಿ ಆತ ಜನದ ಕಿಟ್ಟು ತಿಕ್ಕು
ತಿಕ್ಕುಡು ಅವು ಬುಡ್ಡಿನ ಬೇತೆ ದಾಲ ತಿಕ್ಕುಚ್ಚಿ ನಮ್ಮ ಬೇಂದನ್ನ ನಮಕ್ ಸೊ ಅಂಚೊಪ್ಪುನಾಗ ನಮ್ಮ ಬೇತೆ ಅಂದೇ ಬರಿ ಮಲ್ತ ನೋಡು ಬೇತೆ ಕೊರೆಪುನೆ ಕೊರೆತೊಂದೆ ಉಪ್ಪೆ ಬರಿಟೆ ಉಪ್ಪೆ ಅವದಂತ ಮಲ್ಪರೆ ಸಾಧ್ಯ ಇಚ್ಚಿ ನಮ್ಮ ಜೀವನ ಒಂಜಿ ದಿನ ಬೆಳಕು ಬರ್ತದೆ ಬರ್ತು ಅವು ಬೆಳಕು ಇಂಚಲ ಬರು ಅವು ಒಂಜಿ ಆಣಾದು ಬರು ಒಂಜಿ ಮಗ್ಯಾದು ಬರು ಒಂಜಿ ಮೆಗ್ಯಾದು ಬರು ಒಂಜಿ ಫ್ರೆಂಡ್ ಆದು ಬರು ಎಂಚಲ ಬರು ಬೆಳಕು ಬರ್ಪುಂಡು ಇದು ಕೆಲವೇ ಮುರಣಿ ಒಂದು ರೀಸೆಂಟ್ಲಿ ಒಂದು ಸುಸೈಡ್ ದಕ್ಕಿನ ಹಿರಿಯ ಪೊಣ್ಣು ಪಂಡ 17 years ಪೊಣ್ಣು ನಮ್ಮ ಅವರ ಸುಳ್ಳಿ ಅಂಚುವಲ ಒಂದು ಸುಸೈಡ್ ಮಲ್ತಾಲು ಬಂದು ಯಾನ ಅಪ್ಪು ಆಕ್ಚುಲಿ ಇಂಕ ಅಂಚಿನ ಪೊಣ್ಣುಲು ಇದ್ದಾನೆ ಯಾನ್ ಇತ್ತೆ ಓಪನ್ ಆಗಿ ಬಂದಿನಿ ಏನು ಪೊಣ್ಣುಲು ಅಂಚದಿನಿ ನಿಗೆ ಮನಸ್ಸು ಮಸ್ತ್ ಭಾರ ಆಯ್ತು ನಿಂದಾಂಡ ಏನಡ ದಯಮನಸ ಫೀಲ್ ಫ್ರೀ ಮಾಡ್ತೀನಿ ಹೆಂಗೆ ಕಾಲ್ ಮಾಡ್ಲಕ್ಕ ಮೆಸೇಜ್ ಮಾಡ್ತೀನಿ ಏನೋನ್ಲೆ ಯಾನಿಗೆ ಎಕ್ಸ್ಪ್ಲೇನ್ ಮಾಡ್ಬೇಕು ರೀಸನ್ ಈತೆ ಹೆಂಗು ವುಮನ್ ಎಂಪವರ್ಮೆಂಟ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಮಹಿಳೆಯರ ಸಬಲತೆ ಉಂಡತೆ ಸಬಲೀಕರಣ ಮಸ್ತ್ ಬೋಡು ದೇಪಂಡ ನಮ್ಮ ಇತ್ತೆ ದುಂಬು ಕತ್ ಉಪ್ಪುಲಿ ನಮ್ಮ ಇತ್ತೆ ಪ್ರತಿಯೊಂಜಿ ರಂಗಡೆ ಬೇನೊಂದುಲ್ಲ ಪ್ರತಿಯೊಂಜಿ ಜಾಗಡೆ ನಮಗೆ ಎಡ್ಡೆ ಪೊಸಿಷನ್ ತಿಕ್ಕೊಂಡುಂಟು ನಮ್ಮ ಕಾಸದ ಬೇನೊಂದುಲ್ಲ ನಮ್ಮ ಕಾಸದ ನಮ್ಮ ಜೀವನ ಮಂತೊಂದುಲ್ಲ ಏರ್ ಕುಡಲಿನ ಕಾಸದ ನಮ್ಮ ಬದುಕೊಂದಿಚ್ಚ ನಮ್ಮ ಜೀವನ ಬದುಕು ಕಟ್ಟೋಡಾಯನ ನಂಗೆ ಕೊಡ್ತೀನ ಸೊ ಅಂಚೊಪ್ಪುಲಾಗ ಕುಡಲಿಗೋಸ್ಕರ ಪೊಡಿದು ಸಮಾಜಗೋಸ್ಕರ ಪೊಡಿದು ವೈ ನಮ್ಮ ದೇಶ ಸೂಸೈಡ್ ಮಾಡುದು ನೋಡು ನಮ್ಮ ದಾಯಿ ಬೇಕೆ ಸಾಧಿಪತ್ತು ನೋಡು ನೋ ಪೂರಾ ಸಾಧ್ಯ ನಮ್ಮ ಮೈಂಡ್ ಹುಡುಕು ಎಂಕಿನ ಆಕ್ಚುಲಿ ಎಂಕ್ ಹೆಲ್ತ್ ಅಪ್ಸೆಟ್ ಕಾಂಡಿ ಯಾನ್ ನೀನು ಬರ್ಪುನಾಗ್ತದೆ ಯಾನ್ ಬಂತೋಲಿ ಅಕ್ಷಯ್ ಇಂಕ್ ಬರ್ರೆ ಅಬ್ಜಿ ನೀನು ಇಂಟರ್ವ್ಯೂ ಕ್ಯಾನ್ಸಲ್ ಮಾಡ್ಕೊಂಡ್ರೆ ಯಾನು ಇಜ್ಜಿ ಏನದು ಪೋರ ಆಪುಣು ಬಂದೇನ ಮೈಂಡ್ ಸೆಟ್ ಮಾಡಿದ್ದು ಬರ್ತೀನಿ ಎಡಿ ಪೋರ್ತಿ ಯಾನ್ ಮುಲ್ಕುಲಿಯ ಪಾತಾರೆ ಅದರ್ವೈಸ್ ಆತು ಅಂದು ಸೊ ಪ್ರತಿದಿನ ನಮ್ಮ ಮನಸ್ಸು ಹುಡುಕ್ತು ಇತ್ತೆ ಯಾನ್ ಬಂದು ದುಬೈ ಬೇನೊಂದಿಲ್ಲ ಬಂದು ಕೇಳ ಬಂದು ದುಬೈ ಬೇತು ಬೇನಿಲ್ಲ ಬಂದು ವಾಟ್ ಎವರ್ ನೀವು ಹೋಲ್ ಬೇನೊಂದಿಲ್ಲಾರ ನಿಗ್ರಿಗೂ ಸರಿ ಬಂದು ತೋಜನ ನಮಗೂ ಸೆನ್ಸ್ ಉಂಡತಿ ಪ್ರತಿಯೊಂದು ಜನಕ್ಕೆ ಓ ತಪ್ಪು ಓ ಸರಿ ಬಂದಿಲ್ಲ ಸೆನ್ಸ್ ಉಂಡು ఒక దయ ನಮ್ಮ ಏರಿಯಾಗೋಸ್ಕರ ಬದುಕೋಡು ಎರೋರಿಯ ಊರ್ದಯ ಪಂಪೆ ಎರೋರಿಯ ಸಂಬಂಧದಯ ಪಂಪೆ ಪಂತು ನಾವು ಬದುಕುದಾದ ಪ್ರಯೋಜನ ನಮಗೋಸ್ಕರ ಬದುಕುವ ನಮ್ಮ ಮಕ್ಕಳಿಗೋಸ್ಕರ ನಮ್ಮ ಮೂಗಿ ಮಲ್ಪು ಮಕ್ಕಳಿಗೋಸ್ಕರ ಬದುಕುವ ಪ್ರತಿಯೊಂದು ಸಾಧ್ಯ ಬೊಕ ಅವು ಹುಡುದು ಏರೋರಿಯ ಕೈ ಕೊರಿ ಏರೋರಿಯ ನಮ್ಮನ್ನು ಪದ ಯೂಸ್ ಮಲ್ಪರ ಬಲ್ಲಿ ಬಟ್ ಅಣ್ಣಲ ಪಂಪಿನಿ ಏನ ಯಾಂಚ ಮಲ್ತೆ ಯಾನ ಬದುಕಿರ ಸಾಧ್ಯನೇ ಇಚ್ಚಿ ಏರ್ ಪಂಡಿನಿ ದಾಲ ಇಚ್ಚಿ ಜೀವನ ಪ್ರತಿಯೊಂದು ಸಾಧ್ಯ ನಮ್ಮ ಮೈಂಡ್ ಸೆಟ್ ಹುಡುಕೋಣ ಏನಿಲ್ಲ ನಿಖಲು ಹೋದು ಓಲಾಣ ಮೈಕ್ ದಿಟ್ಟು ಅನೌನ್ಸ್ಮೆಂಟ್ ಒಂದೊಂದು ವರ್ಕು ಜರದ ಇನ್ನು ಜೀವನ ಡಿಂಚಾಡು ಒಂಜಿ ಪೊಣ್ಣಾದು ಒಂಜಿ ಅಪ್ಪೆ ಆದು ಒಂಜಿ ಮಗಳಾದು ಯಾನ್ ಕುರಿದು ಓಪನ್ ಆಗಿ ಜೀವನ ಡಿತ್ತು ನಡತಂದು ಯಾನ್ ಪನೊಂದುಲ್ಲೆ ನಿಖಲ್ ಪನೊಚ್ಚಿ ಬಟ್ ನಿಖಲ್ನ ಜೀವನ ಪಿರ ಕಟ್ಟೋದ್ರೆ ಪ್ರಯತ್ನ ಬಲೆ ನಿಖುಲ್ ಸೈಯೋಲಿ ನಿಖಲ ಪಪ್ಪ ಮಗ ಕುಡಂಜಿ ಚೋಕ್ಲೇಟ್ ಖಾನೆ ರಾಪು ಜತೆ ಕುಡಂಜಿ ಮಗಲ ಕುಡಂಜಿ ಮಗೇನ ಬರ ಸಾಧ್ಯಚಿ ಇವನ್ ಕೆಲವೊಂಜಿ ಇತ್ತದ ಸರ್ವೆಟ್ ತೂಯಿನಿಂದ ನಾ ಪೊಣ್ಣು ನಡೆದು ಜಾಸ್ತಿ ಹರ್ಟ್ ಆಪಿನ ಆಣೋದು ಇತ್ತೆ ಮಸ್ತ್ ಹರ್ಟ್ ಆಗೋದು ಇದೇ ಮಾಡಿದ ಪೊಣ್ಣು ಮಸ್ತ್ ಸ್ಟ್ರಾಂಗ್ ಉಲ್ಲೇರು ಮಾನಸದ ವಿಷಯಗಳು ಆಣಲ್ ಅಂಚದ ಆಣಲ್ ಮಸ್ತ್ ವೀಕ್ ಉಲ್ಲೇರು ಯಾಕ ಅನ್ಕೊಂಡು ಆಣಲ್ಲ ಒಂಜಿ ಓಪನ್ ಆದ ಲೋಕಲ್ ಆದ ಪರಣ ಮಾಡ ಆಲ್ ಪೋಯಂಡ ಹಂಗ ಆಗ್ತದೆ ಕುಡರ್ತಿ ತಿಕ್ಕೋದು ಅಂಚಿನ ಬಂತೇರು ಕದಾಂಡೆ ಸೊ ಅಂಚಾದ ಏ ಪಲ ಏರೆಗ್ಲ ಓಲ ಎಂಡ ಆಗ್ತದೆ ಇದು ಪಂಡ ಒಂಜಿ ಸುಸೈಡ್ ಪಂಡ ಲಾಸ್ಟ್ ಒಂಜಿ ಲವ್ ಫೇಲಿಯರ್ ಆವಡ್ ಅತ್ತಂದ ನಾನೊಂಜಿ ಎಂಚಿನಂದಲ ಒಂಜಿ ಬ್ರೇಕಪ್ ಡೈರೆಕ್ಟ್ ಸುಸೈಡ್ ಮಲ್ಪಿನ ಆತು ಸೊ ಬೇತರ ನನಂಚಿನ ಲೈಫ್ ಉಂಡು ಪಂಡ ಫಾರ್ ಎಕ್ಸಾಂಪಲ್ ಇವಾಗ ಕಾಪಿ ಕಟ್ಸ್ ರೀಸೆಂಟ್ ಆದಂಜಿ ನಾಟಕ ಬರ್ತದೆ ನಮಸ್ಕಾರ ಮಾಸ್ಟರ್ ನಾಟಕ ಉಂಟು ಈ ನಮಸ್ಕಾರ ಮಾಸ್ಟರ್ ಇಟ್ಟೊಡ್ಸಿ ಪೊಣ್ಣು ಪಂಪಿನ ಒಂಜಿ ರೋಲ್ ಉಂಡು ಅಲ್ಲಿ ಆಕ್ಚುಲಿ ಅಲ್ಲಿ ಹ್ಯಾಂಡಿಕ್ಯಾಪ್ ಒರಿ ಮದ್ಮೆ ಕಾಸಿಗೆ ಕೂಡ ಕಾಸಿ ಕೊಡು ಬಟ್ ಇಲ್ಲದ ಪಲಯ ಒಂಚೂರು ಕುರ್ಚಿಯಲ್ಲಿ ಸೊ ಇವಾಗ ಕಾಸು ಕೂಡ ಅಲ್ಲೇ ಮದುವೆ ಅಂತ ಗೊತ್ತೇ ಸೊ ಅಲ್ಲಿ ಬ್ರೇಕಪ್ ಆಗ್ಬಿಟ್ಟು ಬರ್ಬೋದು ಗುದ್ದು ಹೋಗ್ತಿ ಆಲ್ರೆಡಿ ಅಡ್ವಾನ್ಸ್ ಒಂದು ಮದ್ಮೆ ಆಗಿರ್ಬೋದು ಲಾಸ್ಟ್ ಎಂಡ್ ಆದಾಗ ಜಸ್ಟ್ ಒಂದು ಮೆಸೇಜ್ ಸೊ ಅಲ್ಲೇ ಕೊಂಚ ಕುದರ್ದಿತ್ತೆ ಅಲ್ಲೇ ಕೊಂಚ ಹಠ ಬರ್ತೀನಿ ಯಾನ ಬದುಕೊಡು ಯಾನ್ಲ ಒರಿಯಲ್ಲ ಆವಡು ಬಂತೀನಿ ಹಠ ಬರ್ತೀನಿ ಅದಕ್ಕೆ ನಾವು ಮಿಲಿಟರಿ ಅವತ್ತು ಕುದರ್ದಿತ್ತೆ ಭಾರತೀಯ ಬಂದು ಸೊ ಇಂಚಿನ ಒಂಜಿ ಸ್ಟೇಗೆ ಒಂಜಿ ನಮ್ಮ ಪ್ರತಿಯೊಂಜಿ ಕೊನ್ನಡಲ ಬತ್ತುಂಡ ಸೊ ಇಂಚಿನ ಒಂಜಿ ಸುಸೈಡ್ ಪಂಪಿನ ಇಂಚಿನ ರೀಸನ್ ಪೂರ ಬರಂದು ಆಣುಲೆಗಿತ್ತೆ ಮಸ್ತ್ ಎಡ್ಡೆ ಮನಸ್ಸು ಪಂಪೆ ಏನು ಉಪನಾತ್ ಪಂಪೆ ಇತ್ತದ ಆಣು ತುಂಬುದಲಕ ಆಲ್ ಬ್ರೇಕಪ್ ಆತಿನ ಪೊಣ್ಣು ಅತನ ಆಲ್ ಡಿವೋರ್ಸ್ ಆತಿನ ಪೊಣ್ಣು ಆಲ್ ವಿಡೋ ಆತಿನ ಪೊಣ್ಣು ಕುಡ ಮದ್ಮೆ ಆಯ್ರ ಬಲ್ಲಿ ಪಂಪಿನ ಮನಸ್ಥಿತಿನ ಗುಡ್ದು ಕೆಲವಣ್ಣಲ್ಲಿ ಯಾನೇ ತೂತೆ ಕೆಲವಣ್ಣ ಪಾತೆನಾಗ ಪಂಪೇರು ಇಂಗೆ ಪೊದು ತಿಕ್ಕೊಂದಿಚ್ಚಿ ಡಿವೋರ್ಸ್ ಆತಿನ ಪೊಣ್ಣಾಂಡಲ ಮಲ್ಲತ್ತು ವಿಡೋ ಆತಿನ ಪೊಣ್ಣಾಂಡಲ ಮಲ್ಲ ತಿಂಗಳ ಆಯ ರೆಡಿ ಉಲ್ಲ ಪಂದು ದಟ್ಸ್ ಗ್ರೇಟ್ ಪರ್ಸನಾಲಿಟಿ
ದೇವತೆ ಸಾಂತದ ಮಲ್ಲ ಮಲ್ತಿನ ಜೋಕುಲವು ಗೊತ್ತಂಡೆ ಅಪ್ಪೆತ್ತಾಗ್ಲಿ ಸಾಂತದ ಅಂಚೆ ಕೆಲವರಿಗೆ ಜವನಿಯರು ಉಳ್ಳೇರಿ ಅಂಚಿನ ಜವನಿಯರಿಂದ ದೇವತೆ ಬಂದಿರುತ್ತೆ ಏಂಜಲ್ ಅಂಚಿನೊಂಜಿ ಅದ್ಭುತ ಒಂಜಿ ಅಪ್ಪೆ ಕ್ರಿಯೇಟ್ ಮಾಡ್ತಿನ ಜೋಕುಲವು ದೇವಣ್ಣ ಒಳ್ಳೆ ಹೆಸಿಟೇಟ್ ಮಾಡ್ಬಿಟ್ಟಿರಾಗಲು ಲೋಕದಾದನೆ ಪಾನಡ್ಪಿಂಗೆ ಇಂಗ್ಲಿಷ್ ದಾಲ ಮಂಡೆ ಹೆಚ್ಚಿಚ್ಚಿ ಹಿಂಗೆ ಕಂಚೆತ್ತಿನ ಕೊಂಡು ಪಂಡೆ ಕಾಸ್ಟ್ ಮೇನ್ ಅದು ದುಂಬು ಪೂರ ಇಂಚಿನೇನೆ ಅವರು ಪೂಜಾರಿ ಶೆಟ್ಟಿ ಅಂಜನೆ ಇತ್ತಂದ್ರೆ ಇದು ಚೇಂಜ್ ಆಯ್ತು ಇಂಗ್ಲಿ ಹೂ ಜಾತಿನ ಇಂಗ್ಲಿ ಒಂದು ಎಡ್ಡೆ ಪುಣ್ಯ ಇತ್ತಿನ ಒಂದು ಪಾತ್ರ ಎಂಚ ಬರ್ತದೆ ಈ ಲಾಸ್ಟ್ ಕೊರೋನಾ ಬರ್ತದೆ ಅಂಚಿನ ಮತ್ತೆ ಸಿಚುವೇಶನ್ ಬರ್ನಾಗ ಜನಕ್ಕೆ ಒಂದು ರಿಯಲೈಸ್ ಆಗ್ತದೆ ಎಸ್ ಸೊ ಒಂಜಿ ಲೈಫ್ ಪಂಡ ಒಂಜಿ ನಂಗೆ ಖುಷಿ ಬಾರ್ಪಂಡ ಏನ್ ನೋಡೋದು ನಮಕ್ ಖುಷಿ ಬರ್ಬೇಕು ಅಂಚಿನ ಒಂಜಿ ಕ್ಷಣಕ್ಕೆ ಅಕ್ಕ ನೋಡಿ ನಮ್ಮ ಒಟ್ಟು ಜಾತಿ ಅವಡು ಪಕ್ಕೊಂಜ ಅವಡು ಮ್ಯಾಟ್ರ್ ಆತೆ ಜೀವನ ಬಂಪಿನುಂಡತೆ ನಮ್ಮ ಆತೆ ಇದೆ ಏರು ದಾದ ಮಲ್ಪೇರು ಇಂಚಿನ ಮಲ್ಪೇರು ಒಂದು ತೂವೇರು ಕುಡ್ಸೋತಿಜ್ಜಿ ನಮ್ಮ ಜೀವನ ಸುಮಾರು ಉಂಟು ಅವೆಂತೂ ಒಂದು ಕುಲ್ಲ ಅದೇ ಜೀವನ ಇದು ಲೈಫ್ ಮಸ್ತ್ ಬೇರೆ ಮೇಜರ್ ತೂತ ಸೊ ಈ ಒಂಜಿ ಜರ್ನಿ ರಂಗಭೂಮಿ ಆವಡು ಪರ್ಸನಲ್ ಲೈಫ್ ಆವಡು ಸೊ ನಮ್ಮೈತೆ 2025 ಎಸ್ ಸೊ ಇದು ವರ್ಷ ಇದು ದಾದ ಕಲ್ತಾರೆ ನಾ ಲೈಫ್ ಒಂಜಿ ದಾದ ಪನಲಿ ಒಂಜಿ ಮೆಸೇಜ್ ನಮ್ಮ ನಾಲೆಡ್ಜ್ ಅಯನ ಇಚ್ಛೆವಿದ್ರು ನಮ್ಮ ನಾಲೆಡ್ಜ್ ಗೊತ್ತಾಗತ್ತೆ ನಮ್ಮ ಎಂಚಿನನೇ ಆವಡು ಪದ ನಿರ್ಧಾರ ಮಲ್ಪುನಲ ಉಂಡತಿ ಅವ ಅಯನ ಎದುರು ಹುಡುಕುನ ಅಟ್ಲೀಸ್ಟ್ ಯಾನ್ ಪನೋಡುಂದಾಂಡ ರಂಗಭೂಮಿಡ್ ಎತ್ತಿನಾಲು ಯಾನೇನೊಂದಿತ್ತೆ ರಂಗಭೂಮಿಗೆ ಏನ ಜೀವನ ಸೀಮಿತ ಬಂದು ಬಟ್ ಇನ್ನೊಂದು ಡ್ರೀಮ್ ಇತ್ತಂದ್ರೆ ಯಾನ್ ದುಬೈ ಬೋಡ ಅದನ್ನು ಹೊರಡು ಒಂದು ಬೇರೆ ಮಾಡ್ಬೋದು ದೇಪಣ ಇನ್ನ ಒಂದು 30 ಹಿಂಗೋಸ್ಕರ ಯಾರು ಜೀವನ ಮಾಡ್ತೆ ನಾನೊಂಜಿ 8 ವರ್ಷ ಗೊತ್ತುಜಿ ಬಟ್ 8 ವರ್ಷ ನಮ್ಮ ಮಗಗೋಸ್ಕರ ಯಾನ್ ದಾದಾನ ಮಲ್ಪೋಡು ಮುಂಚು ಸೇವಿಂಗ್ಸ್ ಆವಡು ಅದನ್ನ ದಾದಾನ ಆಯ್ಗೋಸ್ಕರ ನಮ್ಮ ಮಗೆಗೋಸ್ಕರ ಮಲ್ಪೋಡು ಪಂಪಿನ ಸೊ ಆ ವಿಷಯಗೋಸ್ಕರ ಯಾನ್ ಏನೊಂದಿದೆ ಸೆಟ್ಲ್ ಆವಡು ಬಟ್ ಅವು ಪೂರ ಐ ಥಿಂಕಿಂಗ್ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ಯಾನ್ ದೇವರಡೆ ನಟ್ಟೋದಿತ್ತೆ ತೂಲೆ ಅಪಗದಾಲ ತಿಕ್ಕೊಂಡಿದ್ದಾಂಡ ಲೈಫ್ ಟರ್ನಿಂಗ್ ಪಾಯಿಂಟ್ ಇದು ಮಗೆ ಬಂದ ತಪ್ಪ ಒಂದು yes 100% actually I put na mast bangar kodidene actually I pannadu ನನಗೆ ಈ ಸುಸೈಡ್ ಅಟೆಂಪ್ಟ್ ಮಲ್ತಿನಲ್ಲ ರಿಟರ್ನ್ ಬರ್ತದೆ yes ಕೆಲವರ ಐನ ಪನ್ನಡು ನಂಡ ಐನ ಒಂದು ಪ್ರೆಗ್ನೆನ್ಸಿ ದ ಟೈಮ್ ಬಂಜಿಗೆ ಇಜ್ಜಾದಿತ್ತಿನ ಮಸ್ತ್ ದಿನ ಕೊಡುಂಡು ನಾನು ಕೆಲವೊಂದು ಇಂಟರ್ವ್ಯೂ ಪಂತ ತಿನಿಯರ್ ಇಜ್ಜಾಂದೆ ತಾಲಿ ಪೊಪ್ಪೊರಿ ಬೇಲೆ ಪೋಪಿನಿ ಮುಂಜಿ ಜೋಕುಲು ಇಲ್ಲದ ಬಾಡಿಗೆ ಒಂದು ಅವು ಈದು ಬೂರ ಇತ್ತಂದು ಐದು ಬೊಕಾಯಿ ಪೆದ್ದದಾಯಿ ಬೊಕ ಇವನೆಲ್ಲ ಬಾಲಿ ಸಿರ್ಲಾಕ್ ಕೊಟ್ಟುಜೆ ಲ್ಯಾಕ್ಟೋಜನ್ ದ ಪೊಡಿ ಒಂಜಿ 3 ಮಂತ್ಸ್ 2 ಮಂತ್ಸ್ ಕೊಡ್ತಾ ಇಂಗ್ಲು 2 ಮಂತ್ಸ್ ಕೊಡ್ತಾ ಐದು ಬೊಕ ಅವಲ ಇಜ್ಜಿ ನಾರ್ಮಲ್ ಮಗಂಜಿ ರಾಗಿದ ಬನ್ನಿ ಬಿಸ್ಕಿಟ್ ಮಾರಿಗೋಲ್ಡ್ ಬಿಸ್ಕಿಟ್ ಕರಗಾದ ಪೇರ್ ಪಂಪಿನ ತೂತುಜೆ ನಮಗೆ ಅಟ್ಲೀಸ್ಟ್ ಫ್ರೂಟ್ಸ್ ಬಂದು ಉಂದೆಟ ಹಾಕೊಂಡು ಜಾಕ್ ಫ್ರೂಟ್ ನಮ್ಮ ಉಂದೆಟ ಮಾರಾಟ ಹಾಕೊಂಡು ಅವೇನ್ ಮಾತ್ರ ತಿಂತಿನಂತ ಅಂದ್ರೆ ಸೊ ಆ ಬಾಳೆಗೆ ಅಂಚಿನ ಪೂರ ಜಗತ್ತು ಗೊತ್ತಿಜ್ಜಿ ಬಾಳೆಗೂ ಕೆಲವರು ಉಂಟದೆ ನಮ್ಮ ರೇಷನ್ ದರಿದನು ಗೊತ್ತಿಲ್ಲದೆ ವೈಟ್ ರೈಸ್ ಅವೇನೇ ಇಂಕುಲ ಹೈಯೆಸ್ಟ್ ಇಲ್ಲಡ್ ಮಾಡ್ತಂದೆ ದೇವಣ ಉಪ್ಪೆಲ್ಲ ನಮ್ಮ ಕನೆಯ ಸಭೆ ಮಾಡ್ಕೊಂಡು ಮಸ್ತ್ ಕಷ್ಟ ಉಂಟಪ್ಪ ಮಸ್ತಿತ್ತಂತೆ ಅಟ್ಲೀಸ್ಟ್ ನಮಗೆ ಡೈಲಿ ನಮ್ಮ ಬಾಲೆಗೆ ರೇಷನ್ ದರಿದ ನುಕ್ಕು ಕೊಡ್ದು ವೆರಿ ಇಮಿಡಿಯೇಟ್ಲಿ ನಮ್ಮ ಉಪ್ಪೆಲ್ಲ ನುಕ್ಕು ಕೊರ್ನಾಗ ಬಾಲೆ ಬಂದಿರ್ತೇನೆ ಹಿಂಗೆ ಕುದು ಗೊತ್ತಿದೆ ಚಿನ್ನರಿ ಕೊರ್ಲೆ ಅಂತ ಚಿನ್ನ ನುಕ್ಕು ಕೊರ್ಲೆ ಬಂದೆ ಅವು ಬಾಲೆ ಬಂದಿದ್ದೇನೆ ಸೊ ಹಿಂಗ ಅವೇನು ಪೂರ ಹೆಣ್ಣಾಗ ಬಾಲೆ ಕೊಂಚ 5 years ಆನೈಟ ಹಿಂಗೆ ಮಸ್ತ್ ಬಂಗವಾಯ್ದ ಬಾಂಡ ಡಾಕ್ಟರ್ ನಡೆ ಪೋಯರೆಲ್ಲ ಪಾಡಿದ ಕುಂಟುಗ್ಲ ತುತ್ತಿ ಕುಂಟುಗ್ಲ ಹಿಂಗೆ ಮಸ್ತ್ ಬಾರ ಇರ್ತಂದು ಬಟ್ ಗಾಡ್ ಪ್ರೇಸ್ ದೇವರನ್ನ ದಯಟ್ಟು ಇತ್ತೆ ಪೂರ ಉಂಟಾಗ ಎಮ್ಮಿನ ಮನದ ನೀವು ಕೊರ್ರೆಗೆ ಕೆಪಬಿಲಿಟಿ ಉಂಟು ಸೊ ಒಂದು ಪೂರ ಹಾಕಿನ ಸ್ಟ್ರಾಂಗ್ ಇಲ್ಲ ಇದೆ ಆ ದೇವರ ಫೈನಾನ್ಷಿಯಲಿ ಬಿಟ್ಟ ಅವನಿಲ್ಲ ಆ ದೇವರ ಕಂಪ್ಲೀಟ್ಲಿ ಪರ್ಪಸ್ ಎನಿವೇಸ್ ಎನ್ನ ದಾದ ಬಂಡ ಯಾನು ಎಂಗ್ ಈತ ಬೋಡುನು ಕೇನುಚಿ ಬಟ್ ಯಾನ್ ದಾದ ಪಂಪೆ ಬಂಡ ಇಂಕ ಆಯನ ಜೀವನನ ರೂಪನೆ ಮಲ್ಪುನಾದ ದೇವರ ಕೊರಿಯಿಂದ ಯಾವ ದೇವಿ ನಟನ ಒಂಚೇ ಸ್ಲೋಗನ್ ಎನ್ನ ಮಗೆ ಎಲ್ಲೇ ಬೇರೆ ಕೋಪೆ ಬಂದಾನಾಗ ಏನ ನೀ ಸೈಂಡಲ ಮಲ್ಲ ಆತನೇ ಟೊಪ್ಪಾಲ ದೇವರ ಒಂಜೆ ಆಸೆ ಏನೊಂಜಿ ಸ್ವಾರ್ಥ ಏನೊಂಜಿ ಮಲ್ಲ ಸ್ವಾರ್ಥ ಎನ್ನ ಮಗನ ಪ್ರತಿಯೊಂದಿನ ಏನಡ್ದಾವರು ಖಂಡಿತ ಈ ನಮ್ಮ 2025 ಇನ್ನ ಇನಿತ ಇತ್ತದ ಸಾಕ್ರಿಫೈಸ್ ಎಂಚಿನ ಉಂಡ ಇನ್ನ ಮಗ ಪಂಡ ಸೊ ಇನ್ನ ಮಗಕ್ಕೆ ಕೂಡ ಅದು ಮುಲ್ಪ ಬೆನ್ನಲ್ಲ ಸೊ ನನ್ನ ದುಂಬದ ದಿನಟ್ ಇನ್ನ ಮಗಕ್ಕೆ ಒಂಜೆಡ್ಡೆ ಜಾಬ್ ಆದ ಅಲ್ಲ ಇಲ್ಲ ಒಟ್ಟು ಇನ್ನ ಫ್ಯಾಮಿಲಿ ಗುಂಚಿ ಒಟ್ಟು ಇಪ್ಪುಲಕ ದೇವರಿಗೆ ಗುಂಚಿ ಬ್ಲೆಸ್ ಮಾಡ್ಕೊಳ್ಳಿ ದೇವರ ನಟು ಅದು ಏನ್ ಬಂದ ಏನ ಎರಡು ದಾತಿನ ಏನ್ ಬಿದೈಗೆ ಏನ ಕುರು ಎರಡು ಮಸ್ತ್ ಆಗಿಂದಾನೆ ಆಮೇಲೆ ಬಿದೈಗೆ ಸಮಾಜದಲ್ಲಿ ಕೊರಡು ಬಂದೆ ಏನ ಪಪ್ಪ ಮುಂತ ಅಂತ
ಸೊ ಎರಡಂಚ ಆನಾಗ ಏನ್ ಖಂಡಿತ ನಾಲ್ಕು ಜನಕ್ಕೆ ಸೇವ್ ಮಾಡ್ಬೇ ಅಟ್ಲೀಸ್ಟ್ ಏನೊಂದು ಡ್ರೀಮ್ ಉಂಡು ದಾದ ಪಡದು ಹೋಯ್ತು ಏನು ವರ್ಕ್ ಮಾಡ್ಕೊಂಡ್ರೆ ಆ ವರ್ಕ್ ಬಿಡ್ದು ಏನೊಂದು ಬಿಸ್ನೆಸ್ ಮಾಡ್ಕೊಂಡು ಬಂತಿನ ಏನೊಂಜಿ ಮಸ್ತ್ ಪ್ರಯತ್ನ ಬರೋಂಗಿಲ್ಲ ದಾದ ಮಲ್ಪೋಲ್ ಬಂತಿನ ಸೊ ಐಟೊಂಜಿ ಸೆಟ್ಲ್ ಆಗಿಂದ ಖಂಡಿತ ಏನು ಸಮಾಜಗಳು ಉಪ್ಪೆ ಏನ ಫ್ಯಾಮಿಲಿಗಳು ಉಪ್ಪೆ ಯಾನ ಅವೇನೊಂಜಿ ಎನ್ನ ಪಪ್ಪ ಮಕಲ್ಪ ಇನ್ನ ನಿಕ್ ತಿಂದದ ಊರಿ ಬಗ್ಗೆ ಏರೆಲ್ಲ ಕೊರಚಿ ಮಗ ನಿಕ್ಕಾಯಿನ ಸುರುಗು ಈ ಬೇತೆಗೆ ಕೋರು ಬೊಕ್ಕ ಐಟು ಒರಿನ ಈ ತಿನ್ನು ಮಗ ಈಗ ಪಪ್ಪ ಎಬ್ಬರ ಬಂದು ಕೊಡ್ತೀನ ಎಪ್ಪೋ ಹಿಂಗ ತೂತೀರ ಹಿಂಗ ಬಣ್ಣ ಕೆಲವೇ ನಿಂಚ ಬಂಡ ಕೆಲವೇ ಇಲ್ಲಲ್ಲ ಅದ್ರ ಮನಸ್ ಮಲ್ತು ದಾಯಿ ಬೊಕ್ಕ ಬೇತೆಗೆ ಬತ್ತೆ ಬೇತೆ ಬಿದೈಗೆ ಆಗ್ಲೇ ಒಂಚೂರು ಕಜ್ ಕೊಡ್ಕ ರುಪ್ಪು ಕೊಡ್ಕ ಅಂಚ ಹಿಂಗಲ್ಲೆಲ್ಲ ಕೊದಿಯಂದು ಪುನಗನೆ ಒಬ್ಬಡು ಪಾಡಿ ಇರ್ತಿದೆ ರೆಡ್ಡು ಜಿಲ್ಲದಲ್ಲಿ ಗೊರಿ ಆ ಬೊಕ್ಕದ ನಮ್ಮ ಅಂಚ ಸೊ ಆ ಒಂಜಿ ಇನ್ನೆಟ್ಟು ಬತ್ತಿನೆಟ್ಟು ಎನ್ನ ಮಮ್ಮಿ ಡ್ಯಾಡಿ ಕಲ್ಪನೆ ಆದೆ ಫಸ್ಟ್ ನೇಡಾಯಿನ ಪಿದೈಕೋರು ಒರಿನ ಇದ್ದಿ ಸೊ ಇತ್ತೆ ದೇವರ ಒಂಜಿ ಸ್ಟೇಜ್ ಉಳ್ಳೆ ಒಂಜಿ ಒಂಜಿ ನಾಲ್ಕು ಸ್ಟೇಜ್ ಬರ್ರವಿಲ್ಲೆ ಸೊ ಇಫ್ ಇನ್ ಕೇಸ್ ದುಬೈ ದಾದಾನ ಏನಂಚ ಸೆಟ್ಲ್ ಆಯ್ತು ಖಂಡಿತ ಎನ್ನ ಹಾಕ್ಲೆ ರಕ್ತ ಅಂದ್ರೆ ಏನು ಊರ್ಬೇಕು ಬರುತ್ತೆ ಅದೇ ಡ್ರೀಮ್ ಕ್ಯಾಚರ್ ಚೆನ್ನಾಗಿ ಡ್ರೀಮ್ ಶೇರ್ ಮಾಡ್ತಾರೆ ಎಸ್ ದೇವಣ್ಣ ಕೆಲವರು ಎಂಚಾಪನ್ ಪಂಡ ಆರು ಸೆಡ್ಲ ಮಾರ ಆರಂಚ ಆರು ತೀರೆ ಲಗೆ ನೋ ನೆವರ್ ಪ್ರತಿಯೊಂದು ಜನಲ್ಲ ಮೂಲ್ದಾದ ಪಂಡ ಕೆಲವರ ಪಾತ್ರೆಗೆ ನಂತ ಸಮಯ ಕೋಶ ದಿಕ್ಕುಜಿ ದೇವಣ್ಣ ಗೊತ್ತಿಲ್ಲ ಪೋಪಿನ ಬರ್ಪಿನ ಸಮಯ ಹಾಕೊಂಡು ಕಾಂಡೆಲಾಗ್ತದೆ ಸ್ವಲ್ಪ ಊರ್ದಲಾಕತ್ತು 1 ಗಂಟೆ 10 ಗಂಟೆಲ್ಲ ನಮ್ಮ ವರ್ಕ್ ಮಾಡ್ಕೊಡ ಹಾಕೊಂಡು ಐದು ಹೋಗಿ ಇಲ್ಲ ಪೋಪಿನ ಆತ ಜರ್ನಿ ಸುಪ್ಪುನು ನಮ್ಮ ಒಂದು ಕೂರಾದಕ್ಕೋದು ನಂಗೆ ಇಲ್ಲ ಕೆಲವಾದ ಬೇಳೆರು ಅವಾದ చెప్పారు. Thank you so much, ma'am. Yeah. ಇನ್ನಿಂತ ಪಾಡ್ಕಾಸ್ಟ್ ಲೆಕ್ಚನಕ್ಕೆ ಬರ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಇದೆ ಯಾರು ಲಾಸ್ಟ್ ಅದಕ್ಕೆ ಏನಿಲ್ಲ ಇದು ಗೊತ್ತು ನಮ್ಮ ಪಾತೆ ಸೊ ಇದಕ್ಕೆ ದಾದ ಎಂಚಾಂಡ್ ಎನ್ನ ಚೆನ್ನಾಗಿ ಬಂತು ಪಾತೆ ಇರುತ್ತೆ ಇಂಗುಂಜಿ ಮಸ್ತ್ ಎಟ್ಟಸ್ಟ್ ಜಿಯಾನ ಊರುಡಿ ಜನೆ ಮೂಲ ಮಲ್ಗಿನ ಎಟ್ ದ ಬೆಸ್ಟ್ ಪಾಡ್ಕಾಸ್ಟ್ I was go through in mast go through malgini nanda best podcast it is like it must push and environment adu pade paate always in people and for madhu mani gada paate okkonde ade so anja but undu nana view and full personality view and so I must push and actually ಏನ್ ಡ್ರೀಮ್ ಕ್ಯಾಚಸ್ ಪಂಪಿನಿ ಇತ್ತೆ ನನಾದ ಸಾಧಕೆ ಏನು ಕೆಲವೊಂದು ಸಲ ಪಾತ್ರ ಇರುತ್ತೆ ಸೊ ನನಾದ ಸಾಧಕೆ ಅಂತಂದ್ರೆ ಒಂದು ಪಾತ್ರ ಇರೋದು ಇದನ್ನ ಡ್ರೀಮ್ ಕ್ಯಾಚರ್ ಪಂಪಿನ ಯೂಟ್ಯೂಬ್ ಚಾನಲ್ ಮಸ್ತ್ ಮಲ್ಲ ಮಟ್ಟಕ್ಕೆ ಹೋಗೋದು ಇಂದ್ರೇಗಾದ್ರೂ ಒಂದು ಚಾರಿಟಿ ಕ್ರಿಯೇಟ್ ಆಗ್ಲಾಕ ಆವಡು and almost here ಬಂದೆ ಈಗ actually ಚಾರಿಟಿ ಕ್ರಿಯೇಟ್ ಮಾಡ್ಕೊಡ್ ಬಂದು ಸೊ ಇದನ್ನ ಬಟ್ ಏನೇ ಗೊತ್ತು ಚಾರಿಟಿ ಕ್ರಿಯೇಟ್ ಮಾಡ್ಕುನ ಅವು ಇರೋದು ಸಾಧ್ಯ ಉಂಡು ಗೊತ್ತು ಲಕ್ಷೆ ಆ ಚಾರಿಟಿ ಕ್ರಿಯೇಟ್ ಮಾಡ್ಕೊಳಕ ಆವಡು ಈ ಚಾನಲ್ ಮಸ್ತ್ ಐನ ಮಿತ್ತಿಡ್ಬೋಡು ಯಾರು ಏಪಲ ಇದನ್ನ ವಾ ಒಂದಿ ಸಹಾಯಲ್ಲ ಆಸ್ ಅ ಡ್ರೈವರ್ ಕುಳ್ಳುದತ್ತು ಒಂಜಿ ಇಂಚಿನ ಎತ್ತಿನಿಂದ ಅನ್ನಲ್ಲ ಯಾರಿಗೆ ಬರಲಿ ಟ್ಯೂಬ್ ಇರೇಪಲ ಅಂತ ಥ್ಯಾಂಕ್ಸ್ ಅವೇ ನಾನು ಇದಕ್ಕೆ ಬಂದೆ ಏನು ಅವೇ ಬರ್ತಾರೆ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ಇದೇ ಮಸ್ತ್ ಥ್ಯಾಂಕ್ಸ್ ಆಕ್ಚುಲಿ ಏನಂದ್ರೆ ಪೆಚ್ಚಿದಿಲ್ಲ ಆಕ್ಚುಲಿ ವಿಷಯ ಬಂದ ಹೆಂಗು 2024 ಮಸ್ತ್ ಶೋ ಮಾಡ್ತಿದೆ ಅಂಡ್ ಈ ಸರಿ ಒಂದು ಹೊಸತ್ತು ಡಿಫರೆಂಟ್ ಸಾಧಕರಿಗೆ ಕಲಾ ಪಂಪಿನ ಒಂದು ಟೈಟಲ್ ಇದು ಮಾಡ್ತಾ ಸೊ ಒಂದು ಆಕ್ಚುಲಿ ಒಂದು ಟೈಟಲ್ ಕೊಡ್ರಿ ನಮ್ಮ ಅಮರನ್ನೇ ಅಮರಣ್ಣ ಬಂದಿತ್ತು ಅಮರಣ್ಣ ಈ ಸರಿ ಒಂದು ಮಾತೊಂದಿಲ್ಲ ಸೊ ಇಂಚಿನ ಗೆಸ್ಟ್ ಬರೋದಿಲ್ಲ ಹೆಂಗ್ ಟೈಟಲ್ ಕೊಡ್ಲಿ ಅಂತ ಸೊ ಕಾನ್ಸೆಪ್ಟ್ ಪಂಡೆ ಟೈಟಲ್ ಕೊರಿಯರು ಸೊ ಪೋಸ್ಟರ್ ಇದೆ ಕೂಡ ಕಳಪುಡ್ದೆ ಆಲ್ರೆಡಿ ಆಕ್ಚುಲಿ ಉಂದುಲ ಒಂಚ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ನಮ್ಮ ಮೇಲೆ ಕೊಡ್ತೇನೆ ಕಾಪಿ ಗಟ್ಸ್ ತುದಿ ಬರೀದೆ ಅದನ್ನ ಒಂದು ಹೊಸತ್ ನಾಡದೆ ಅಲ್ಲಿ ಸುಮಾರು ಮೆಸೇಜ್ ಮಾಡ್ತಾರೆ ಒಂದು ಏರ್ ಮಾರ ರಿಯಲ್ ಕೊಡ್ತೇನೆ ಅತ್ತಣ್ಣ ಜೈ ಫಿಲ್ಮ್ ಟೀಸರ್ ಆಯ್ತು ಒಂದು ಜಸ್ಟ್ ಕಾಪಿ ಮಾಡಿ ಅನ್ಕೊಂಡ್ರೆ ಪಾಡ್ದು ನಾವು ಅಂಡೆ ಅಂಚ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಎಂಡ್ ಮಾಡ್ತಂದಿಲ್ಲ ಇದನ್ನ 2025 ಇದನ್ನ ಆದ ಡ್ರೀಮ್ಸ್ ಉಂಡ ಮಾತ ನಿಜ ಆವಡು ನನ್ನ ತುಂಬಗೆ ಗೆಲ್ಮೆನದ ಸಾಧ್ಯತೆ ಥ್ಯಾಂಕ್ ಯು ಇನ್ನಲ್ಲ ಚಾನಲ್ ಐನತ್ ಮಿತ್ತು ಬರಡು ಸೋಲು ಬತ್ತಂಡ ಅವೇನು ಸುಸೈಡೇ ಮಲ್ಪಿನಂಚಿನ ಒಂಜಿ ಸಾದಿ ಪತ್ತೋರ್ಚಿ ಧೈರ್ಯ ಇತ್ತರನ್ನ ಗೆಲ್ಮೆನದ ಸಾದಿ ಖಂಡಿತವಾದ ತಿಕ್ಕೊಂಡು ಬಂತ ಬೆಸ್ಟ್ ಎಕ್ಸಾಂಪಲ್ ನಮ್ಮ ಪಿಂಕಿ ರಾಣಿ ಉಳ್ಳೇರು ಯಾನ್ ಎಕಡೆ ಬಂತಾರೆ ವುಮೆನ್ ರೋಲ್ ಮಾಡೆಲ್ ಅಂತ ಟೈಟಲ್ ಕೊಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಈ ಪಾಡ್ಕಾಸ್ಟ್ ಶೇರ್ ಮಾಡ್ಕೊಳ್ಳಿ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಮದ ಕೊಡಿಸಿ
ಮಾತಿಲ್ಲ ಇನ್ನ ಶಾರ್ ಮಾಡ್ತೀವಿ ಎಸ್ ಶೇರ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚನೆ ಅಕ್ಷಯರ್ನ ಡ್ರೀಮ್ ಕ್ಯಾಚರ್ಸ್ ಟೀಮ್ ಮಸ್ತ್ ಮಿತ್ ಕನಲೆ ದಬಡಾರ್ನ ಮಸ್ತ್ ಫ್ಯೂಚರ್ ಪ್ಲಾನ್ಸ್ ಉಂಟು ಡ್ರೀಮ್ ಕ್ಯಾಚರ್ ಬಂದು ಆ ಪ್ಲಾನ್ಸ್ ಲ ಐನ ಲೀಡರ್ ಲ ಕಾವಡ್ ಪರ್ನ ನನಗೂ ಅದನ್ನ ಸಪೋರ್ಟ್ ಮಾಡ್ಕೊಂಡು ಬಂದಿಯೇ ದಬಣ ಪಿದೋಡು ಕೊಲ್ದು ಈದ್ ಮಲ ಪಾಡ್ಕಾಸ್ಟ್ ಮಲ್ಪುನ ಇಟ್ಸ್ ನಾಟ್ ಈಸಿ ವೇ ಎಲ್ಲ ವಿಷಯ ಆತ ದಬಣ ಮಸ್ತ್ ಯೂಟ್ಯೂಬ್ ಚಾನಲ್ ಯೂಟ್ಯೂಬ್ ಇನ್ಫ್ಲುಯೆನ್ಸರ್ ನಗಡ ಪಾತೆರ್ಗೆ ನಮ್ಮ ಕುಡ್ಲಾದ ಐ ಮೀನ್ ಮುಲುಕುನ ಸೊ ಅಕಲ್ ಬನೋದಿತ್ತೇರು ಮಸ್ತ್ ಕಷ್ಟ ತಿಂಕೆ ಕಮಲ್ನ ಇಟ್ಸ್ ನಾಟ್ ಈಸಿ ವೇ ಅಂಚ ಬನೋದಿತ್ತೇರು ಬಟ್ ಆ ಕಷ್ಟ ಎಲ್ಲ ಸಾಧನೆಗೆ ದೆತೊಂದಾರದ ಏರು ಐ ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಏನು ಅಂತಂದಿಲ್ಲ ಶೇರ್ ಮಾಡ್ಲೆ ಮಾತಿರಲ್ಲ ಹೊಸ ವರ್ಷದ ಎಂಡ್ ಥ್ಯಾಂಕ್ ಯು